ಸೊಲ್ಮೆಲು ಲಾಕ್ಡೌನ್ ಬದುಕು ಯಥೆ ಕಥೆ ಈ ಒಂಜಿ ವಿಶೇಷವಾಯಿನ ಸಂಚಿಲೆನ ಗೊಂಚಿಲು ನಿಕಲ ದುಂಬದಿಕ್ಕಡು ನಿಚ್ಚ ನಾಲೆರ್ದು ಐನೇ ಕಾಲ್ಮುಟ್ಟ ಬರೋಂದ್ರ ಮೊದಲೇ ಇನ್ನಿಲ್ಲ ಅಂಚಿತ್ತಿನ ಒಂಜಿ ವಿಶೇಷ ವಿಚಾರ ಪತ್ತೊಂದು ನಿಕಲ ದುಂಬದಿಕ್ಕಡು ಬರೋಂದಲ್ಲ ಕೊರೋನಾ ಪಂಪಿನ ಸೀಕರ್ದಾತ್ರ ಖಾಲಿ ನಮ್ಮ ತುಳುನಾಡು ಮಾತ್ರತ್ತು ಲೋಕಡು ಓಲೆ ತುಂಡಲ್ಲ ಮಾತೆಲ್ಲ ಎತೆದೆತ್ತೊಂದುಲ್ಲೇರು ಕಡೆ ಕಣ್ಣಡು ಕೊಡಿ ದುಃಖ ಬಿಡೊಂದುಲ್ಲೇರು ಮಲ್ಪರೆ ಕೆಲಸ ಇತ್ತಿನಲ್ಲ ಮಲ್ಪು ಲೆಕ್ಕ ಇಜ್ಜಿ ಬೆನೆರ ಒಂಜಾತಿ ವಿಚಾರలు ಇತ್ತಿನಲ್ಲ ಬೆನ್ಪಿ ಲೆಕ್ಕ ಇಜ್ಜಿ ಪಿದೈ ಕಾರು ದೀಪಿ ಲೆಕ್ಕ ಇಜ್ಜಿ ಪೋಣುಂದ ಅಂಡ ಸೀಕು ಪತ್ತುಂಡ ಸೈತು ಪೋಪುಣ ಪನ್ನ ಅಂಚಿತ್ತಿನ ಪೋಡಿಗೆ ಪ್ರತಿಯೊರಡು ಅಂಚಿತ್ತಿನ ಅಲ್ಪ ಕರಿನ ಒಂಜಿ 2 ತಿಂಗಳು ದಿಂಚಿ ನಮ್ಮ ದೇಶೊಡ್ಲ ಇಡೀ ದೇಶೊಡ್ಲ ಲಾಕ್ಡೌನ್ ಪೂರ ಪತ್ತದೀತಿ ಲೆಕ್ಕ ಆತಂಡು ಒಂಜಿ ರೀತಿ ದಿಂಡು ಪಾಡ್ದು ಇಲ್ಲದೊಲೆ ಕುಲ್ಲ ದಿಕ್ಕ ಲೆಕ್ಕ ಆತಂದು ಬಂದ್ರೆ ಇನ್ನು ಒಂದಂತೆ ಬುಡೊಂದುಲ್ಲೇರುಂದಾಂಡಲ ಸರಿ ಕಟ್ಟು ಪಿದೆಬೋದು ಕೆಲಸ ಮಲ್ಪರೆ ಮಾತ್ರೆಗಳ ಧೈರ್ಯ ಬರೊಂದುಜ್ಜಿ ದಯಪಂಡ ಆ ಸೀಕು ಒಲ್ಪ ಕುಲ್ತುಂಡ ಆ ಪಂಪಿನ ಚಿತ್ತಿನ ಪೋಡಿಗೆ ಅಂಚತ್ರ ಪ್ರತಿಯೊಂದು ಕ್ಷೇತ್ರದಲ್ಲಿ ಸಮಸ್ಯೆಗಳು ಬಂದಲೆ ಮಾತೆರ್ಲ ಬೆನ್ರೆ ಸಾಧ್ಯವಂದೆ ಇನ್ನು ಗಂಜಿಗೆ ಗತಿಜಾಂದಿನ ಅಂಚಿತನ ಎತ್ತೋ ಇಲ್ಲುಂಡು ಬಂದಲೆ ಬೇತೆ ಬೇತೆ ಕ್ಷೇತ್ರ ಅಂತುಂಡ ಅಕಲ್ನ ಸಮಸ್ಯೆ ಉಂಡು ಇನ್ನು ಅಂಚಿತನ ಕೂಡ ಕ್ಷೇತ್ರದ ವಿಚಾರ ಪತ್ತೊಂದು ಬರೋಂದಲ್ಲ ಒಂಜಿ ಕಡೆಟ್ ನಮ್ಮ ರಂಗಭೂಮಿ ಕಲಾವಿದರು ಸಿನಿಮಾ ಕಲಾವಿದರನ ಬಗ್ಗೆ ನಮ್ಮ ಪಾತ್ರ ಕತೆ ಮಲ್ತೆ ಇನ್ನಿ ಒಂದು ಹವ್ಯಾಸಿ ಕಲಾವಿದರನ್ನ ಬದುಕು ಎಂಚೊಂಡಿನಿ ಕರಿನ 2 ತಿಂಗಳು ಹಿಡಿದಿಂತಿ ಅಕಲ್ನ ದಾದ ಮತ ಕಥೆ ಎತ್ತೆ ಉಂಡು ಒಂದೇನು ಪುರ ತಿರುಪವರೊಂದಲ್ಲ ಆಯ್ತಾ ಒಟ್ಟಿಗೆ ಎಲ್ಲಿಯ ಬೇರೆ ಮಲ್ಪನ ಅಕಲ್ನ ಸಮಸ್ಯೆలు ಎಂಚಿನೊಂಡು ಈ ಬಗೆಟ್ ಪಾತ್ರ ಕಥೆ ಮಲ್ಪರ ಇನ್ನು 3 ಜನ ಭಿನ್ನಾದಿಗೆ ಕುಲ್ದರು ಒಂಜಿ ಕಲಾಕುಂಭ ಪಂಪಿನ ಚಿತ್ತಿನ ಸಾಂಸ್ಕೃತಿಕ ವೇದಿಕೆಯನ್ನು ಕಟ್ಟದು ಬೇತೆ ಬೇತೆ ಊರುಲೆಗು ಬೇತೆ ಬೇತೆ ರಾಜ್ಯಲೆಗು ಬೇತೆ ಬೇತೆ ದೇಶಲೆಗು ಪೋದು ಕಾರ್ಯಕ್ರಮ ಕೊಡ್ತಿನ ಚಿತ್ತಿನ ನಮ್ಮ ಒಂಜಿ ತುಳುನಾಡದ ಪೆರ್ಮದ ಕೂಟ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಐತ ಗುರುಕಾರ್ಲೈನ ನಾಗೇಶ್ ಕುಲಾರ್ ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅವ್ರಿಗೆ ಪದುಕೆರ್ಲ ಅಂದು ನಾಗೇಶ್ ಕುಲಾಲ್ರು ನಮ್ಮೊಟ್ಟಿಗೆ ಭಿನ್ನದಿಗಿಡಲ್ಲ ರಾರ್ನ ಒಟ್ಟಿಗೂ ವಿಶೇಷವಾದ ನಮ್ಮ ತುಳುತ ಒಂಜಿ ಪೆರ್ಮೆದ ಸಾಹಿತಿ ಯಕ್ಷಗಾನ ಕ್ಷೇತ್ರಗಳ ಮಲ್ಲ ಸಾಧನೆ ಮಂದಿನಾರು ಸರಿ ಸುಮಾರು 57 ಯಕ್ಷಗಾನ ಪ್ರಸಂಗಗಳನ್ನು ಬರೀತಿನಾರು ಅಂಚನೆ ಭಕ್ತಿಗೀತೆ ಪರ್ಯಾವ ಅಂಚನೆ ಕಾದಂಬರಿ ಈ ಕ್ಷೇತ್ರಡ್ಲ ಮಸ್ತ್ ಬರೋದ ಬುಲೆಚಿಲನ್ನು ಮಲ್ದಿನಾರು ಈಗಲಿಗೆ ಮಾತ್ರೆಗಳ ಪೊಲವಿತ್ತಿನ ಕುಳಾಯಿ ಮಾಧವ್ ಭಂಡಾರ್ಲು ನಮ್ಮೊಟ್ಟಿಗೆ ಮಾಧವ್ ಭಂಡಾರ್ನ ಒಟ್ಟಿಗೂ ಅಂಚಿಡು ಕುಲ್ದಿನಾರು ಅರ್ನ ಪೊಲ ಮಲ್ಪೊಂದು ಖಂಡಿತವಾದ ಈಗಿನ ಗೊತ್ತೇ ಉಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈತದ ಗುರುಕಾರ್ಲ ಅಂದ್ ಅಂಚನೆ ನಮ್ಮ ಟಿವಿದವರಿ ನಿರೂಪಕಿರ್ಲ ಅಂದ್ ಏನು ಸುರಾವಿನ ಪಟ್ಟರೆ ಬೈಕ ನಮ್ಮ ಟಿವಿದವರಿ ನಿರೂಪಕಿರು ಅಂಚನೆ ದೈವರದನ ಕಲೆಕ್ಟ್ ಕ್ಷೇತ್ರ ಆ ಕೆಲಸ ಮಾಡ್ತಂದು ಚಿತ್ತನ ದಯಾನಂದ ಜಿ ಕತ್ತಲ್ ಸರ್ 3 ಜನ ನಿಕಲ ಮಾತಿನ ಪರ್ವದ ಮೋಕೆ ಹಿಡಿದುಕೊಂಡ್ರೆ ಮೊದಲ ಒಂದು ಕಾರ್ಯಕ್ರಮ ನಮ್ಮ ಟಿವಿದ ವಾಹಿನಿ ಹೆಚ್ಚ ಹೋಗುಂಡು ಅಂಚನೆ ಫೇಸ್ಬುಕ್ ಅಂಚನೆ ವಾಟ್ಸಪ್ ನೆಟ್ಲ ಸೀತ ಪ್ರಸಾರ ಹೋಗುಂಡು ಮೂಲು ಕುಳಾಯ್ಡು ಕುಲೊಂದು ನಮ್ಮ ಪಾತ್ರನ ಸಂಗತಿಲು ಇಡೀ ಲೋಕದ ಉವೇ ಮೂಲ ಎಡ್ಲ ಕುಲ್ದು ತುಬಿನ ಚಿತ್ತಿನ ಅವಕಾಶಗಳು ನಚ್ಚದ್ರೆ ನಿಕಲ್ನ ವಿಚಾರ ಐಟ್ಲ ಪಟ್ಟಣದಲ್ಲಿ ಈ ಜಿಂದಾಂಡ ಲೆಪ್ಪು ಕೊರ್ಲೆ ನಿಕಲ್ನ ಸಂಗತಿಲಿ ಪಟ್ಟಣಲೆ ಬಂದು ಪನು ಸುರುಟು ಬಂಡಾರ್ಲೆಡಿಗೆ ಒಂದು ಒಂಜಿ ಕಡಿಟ್ಟು ಇನಿ ಮಲ್ಪರೆ ಕೆಲಸ ಇಜ್ಜಿ ಓಪಿ ಲೆಕ್ಕ ಇಜ್ಜಿ ಅಂಚಿತಿನಲ್ಪ ಈ ಹವ್ಯಾಸಿ ಕಲಾವಿದರನ ಪರಿಸ್ಥಿತಿ ಎಂಚೊಂಡು ಮುಲ್ಪ ಇಂಚಿನ ಬಂದಾಗ ಒಂಜಿ ಮೇಟಿ ಕೊರೋನಾ ನಲಂಜಿ ಮೇಟಿ ಬದುಕು ಈ ರದ್ದತೆ ನಲುಟ್ಟು ಈ ಹವ್ಯಾಸಿ ಕಲಾವಿದರಲ್ಲ ವೃತ್ತಿ ಕಲಾವಿದರಲ್ಲ ನೆಟ್ಟಿತೆ ಒದ್ದಾಡೋದು ಖಂಡಿತ ಅದೇ ಒಂಜಿ ಕಾಲೋಡು ಆತಂದು ಈ ಚಂದ್ರನ ಬರ್ಪಿನ ಕಾಲೋಡು ಅಪ್ಪ ಕಲಾವಿದರನ ಕಲೆ ಮಾತ್ರ ಒಂಜಿ ಫಿಟ್ಟಿತ್ತಿ ಅದೇ ಇತ್ತಿಜಿ ದಯಪಟ್ಟ ಭಾರತ ಮಜಾಲ್ದ ಕಲೆ ಫಿಟ್ಟಿತ್ತಿ ಇತ್ತ ಎಟ್ಟೆಂಚ ಆತನು ಬಂದಾಗ ಇಡೀ ಜಗತ್ತಿಗೆ ಕೊರೋನಾ ಬಂಪಿನ ಮಾರಿ ಮುತ್ತುದು ಗೋತು ಐಟು ಕಲಾವಿದರಿಗಳಂದತ್ತು ವೃತ್ತಿ ಕಲಾವಿದರ ಪಣಪಣಗಳಿತ್ತು ಪೂರ ಪ್ರತಿ ಒರಿಯಾಗಲ ಕಷ್ಟದ ಎಸಲು ಆಕಲಿನ ಪತ್ತೊಂದು ಈ ಸಮಸ್ಯೆಯನ್ನು ಮಾತ್ರ ನಿಟ್ಟೆಂಚಿನ ಬಂದಾಗ ಇತರ ಕಲಾರಂಗಡು ಕಿಂಚಿತ ಸೇವೆ ಮಾಡಿದ ಹಾಕಲು ಕಿಂಚಿತ ಬನ್ಪುಣ ಹಾಕಲು ಅಂಚಾದಿಪ್ಪುನಾಗ ಈ ವೃತ್ತಿ ಕಲಾವಿದರನ ಒಟ್ಟಿಗೂ ಈ ಹವ್ಯಾಸಿ ಕಲಾವಿದರನ ಕುಲ್ಲ ಈ ರಂಗದ ಚಾವಡಿ ರಂಗದ ಕಲಟು ಬೇರೊಂದು ಅದೇ ನಿಟ್ಟೆಂಚ ಆತನ ಬಂದಾಗ ಮುಲ್ಪ ವೃತ್ತಿ ಕಲಾವಿದರ ಬಗ್ಗೆ ಭಾರಿ ಒಂಜಿ ಸಂಕಷ್ಟ ಎಂಚಿನ ಆತನ ಬಂದಾಗೈತೆ ಕೆಲವು ಜನಗೆ ಬಹುಶಃ ಮುನ್ನ ಕತ್ತಾಲ್ ಸಾವಿರ ಪಾತ್ರ ಬಂದಿರು ಈಗಿನ ಬಂದಾಗ ಕಲಾವಿದರಾದೇ ಒರಿದು ಐತ ಒಟ್ಟಿಗೂ ಕಸಬುಣ್ಣ ಮಲ್ಬೋದು ಈ ಕಸಬುಣ್ಣ ಒತ್ತಟ್ಟಿಗೆ ಜಟನುಂಡ ಇಂಚಿ ನಾವು ಪೊರ್ತುಕು ಲಾಭ ಆಪುಂಡು ಕಲಾವಿದ ರಡ್ಡು ಮಲ್ಪುಲ ಇಂಚಿ ಹವ್ಯಾಸಿ ಕಲಾವಿದೆಗೆ ರಂಗ ತೊಡೆತ್ತದು ತನ್ನ ಪ್ರತಿಭೆರು ತುಜಾಪವನಂಚಿನ ರಂಗ ವೇದಿಕೆ ಇಂಚಿ ಈ ಮೇಟ್ ಐಟೇ ಬದುಕೊಂಜಿತ್ತಿನಿಗೆ ಬಂಜಿಗೆ ನುಪ್ಪುಚ್ಚಿ ಅದೇ ಒಂದು ಇನಿ ಎಲ್ಲೆಡ ಆಪಿನಂಚಿನ ವಿಷಯ ಅತ್ತು ಉಂದಕ್ಕೆ ದಾಯ ಪನ್ಪಿನ ಬಂದಾಗ ನೆಟ್ಲು ಪಟ್ಲಾದಾರನ ಬಗ್ಗೆ ಮಸ್ತ್ ಬುಗರ್ವ ಪಟ್ಲ ಫೌಂಡೇಶನ್ ದಾಯ ಪನ್ನಗ ಈ ಕಾರ್ಯಕ್ರಮದ ಸುರುತ್ತ ಸಂಚಿ ದಾಯ ಪನ್ನಗ ಇಡೀ ಸರಕಾರ ಮಲ್ಪಂದಿನಂಚಿನ ಬೇಲೆನು ಇನ್ನು ಪಟ್ಲ ಫೌಂಡೇಶನ್ ಮಲ್ತೊಂದು ಅದೇ ಪಾಪದ ಕಡೆ ಇಲ್ಲಿ ಶಿಲ್ಪಿ ಸಂಘಟದ ಕಡೆಗೆ ಪನವು ಅಥವಾ ಬರವು ಕಲ್ತಿನ ಕಡೆಗೆ ಪನವು ಬರವುಡು ಹೆಚ್ಚ ಇನಾಮು ದೆತ್ತಿನ ಕಡೆಗೆ ಪನವು ಇಲ್ಲಿ ಗಡ್ಡದೇರಿ ಅಂಚನೆ ಇಂಚಪ್ಪದ ಮುಲಂಡ ಮಾತ ಪ್ರತಿ ಇಲ್ಲಿ ಇಲ್ಲಾಗಲ್ಲ ಸಾಧಾರಣ ಒಂಜಿ ತಿಂಗಳು ಬದುಕು ನಂಚಿನ ಸಖಾಯಿನ ಮತ ಮಲ್ದೇರು ಅಲ್ಲಿ ಇತ್ತ ದಾದಾ ತರುಪಂಡ ಅವು ಕೆಲವು ದಿನಕ್ಕೆ ಮಾತ್ರ ಸೀಮಿತ ಅಣ್ಣ ನನ್ನದು ಮುಗು ದಾದ ಇಂಚಿನ ಉಪ್ಪುಂಡು
ಈ ದಾದ ಮಲ್ಪೋಡು ಪಂಡಗ ಮುರ ಬೇರೆ ಪಂಡ್ಲಕನೆ ಒಂಜು ಕೂಟ ಕಟ್ಟು ನಿಕ್ಕೆ ವೇತನೇ ಒಂಜು ಕೂಟ ತಯಾರಾತು ಇಂಚಿನ ಈ ಮಾರಿನಿಂದ ಒಟ್ಟುಗು ಬದುಕೊಡು ಅಂದ್ರೆ ಇಂಚ ಬದುಕೊಲಿ ಅಕಲೆ ಇಂಚ ಸಹಾಯ ಮಲ್ಪೋಲಿ ಪನ್ಪಿನ ಈ ವಿಷಯನು ಒಂಜು ಕೂಟನು ತಯಾರ ಮಲ್ತದು ಮಲ್ಪೋಡು ಪನ್ಪುಣಂಚಿನ ಎನ್ನ ಒಂಜಿ ಇರಾದೆ ಖಂಡಿತ ಆಯ್ತ ಬಗ್ಗೆ ಬರ್ಪೆ ಕತ್ತಲ್ ಸರ್ ಈರ ಅಕಾಡೆಮಿದ ಅಧ್ಯಕ್ಷರನ್ನ ನೆಲೆಟ್ಟು ಇರಡ ಸುರ ಅಂತ ಪಾತಾರಪ್ಪ ಒಂದೊಳ್ಳೆ ವೃತ್ತಿಪರ ಕಲಾವಿದರನ್ನ ಒಂಜಿ ಬದುಕಿ ಬೇತಂದಂಡ ಹವ್ಯಾಸಿ ಕಲಾವಿದರು ಇನ್ನಿ ಆ ಕುಲ್ಲಾವರಿ ಸಂಕಷ್ಟಡುಲ್ಲೇರು ಈರ್ಲವರಿ ನಿರೂಪಕ್ಕೆಲ್ಲ ಅಂದು ನೆತ್ತ ಬಗ್ಗೆ ತೀರ್ನ ವಿಚಾರ ಈ ವೃತ್ತಿಪರ ಕಲಾವಿದರು ಈ ಹವ್ಯಾಸಿ ಕಲಾವಿದರನ ಸಮಸ್ಯೆ ಒಂದು ಬೇತೆನೇ ರೀತಿ ಅವು ಎಂಚೆಗೆಂಡ ಮೊರನೆ ಎನ್ನ ಒಟ್ಟಿಗೆ ಕೆಲಸ ಮನ್ಪನೆ ಹವ್ಯಾಸ ಅದು ಬರ್ಪನೆ ಆ ಹುಡುಗಿ ಬಂದ್ಪೆ ಈ ಸರ್ತಿ ಪೂರ ಕಸಬು ಪೂರ ಉಂತುಂಡ ದಯಾನದಂಡ ಎನ್ನ ಜೋಕ್ಲೆನೆ ಆಂಗ್ಲ ಮಾಧ್ಯಮ ಶಿಕ್ಷಣಕ್ಕೆ ಪಾಡದೆ ಈ ಸರ್ತಿ ಅರೆಗಳದ ಏನ್ ಅಲ್ಪ ಅಲ್ಪ ರಂಗಗಲೆಟ್ಟು ಬತ್ತಿನ ಚಿತ್ತನ ಪನವರು ಎನ್ನ ಬಾಲ್ಯದ ಪುಸ್ತಕದ ಎನ್ನ ಬಾಲ್ಯದ ಫೀಸಿಗೆಂಗಳ ಜೋಕಲ್ನ ಹೆಂಗ ಐಟ್ ಆ ಒಂದಿತ್ತಂಡೆ ಈ ಸರ್ತಿ ದಾದನ ದೇವೇರೆ ಗತಿ ಇಂಚ ಬನ್ನಾಗ ಅಕುಲ್ ಅಲಚನೆ ಬಂದ ಅಕುಲ್ ಎಲ್ಲೇ ಬೇಲೆ ಡಿಪ್ಪು ಅಕುಲ್ ಮಾತ್ರ ನೆಕ್ಕ ಬರ ಹೆಚ್ಚಾದ್ ಬರ್ಪೆ ಅಕ್ಕಲಿಗೆ ದಾದ ಗೆಂಡ ಅಕ್ಕಲಿಗೆ ಅಭಯ ಭದ್ರತೆ ಆದಿತ್ತನ ಶಿಕ್ಷಣ ಆ ಧೈರ್ಯಡು ಅಕ್ಲೊಂಜಿ ಮಾತೆರ್ ಕಲ್ತಿಲಗೆ ಅನ್ನ ಜೋಕುಲೊಂಜಿ ಎಡ್ಡೆ ಕಲ್ಪನೆ ಆಶೆ ಸಹಜ ನರಮನೆ ಆ ಪರಿಸ್ಥಿತಿ ಆನಾಗ ಪನ್ನಗ ನಂಕ ಕಣ್ಣ ನಿರ್ಬಂಧ ಗೆಂಡ ಕೊರಲಿ ಬಂದಾಗ ನಮಗೆ ಸೇಟದಾಲಚ್ಚಿ ಅರ್ಥ ಅಂಡೆ ಈ ಪರಿಸ್ಥಿತಿ ಈ ಶಿಕ್ಷಣ ಪದ್ಧತಿದ ಇತ್ಯದ ಐಕ್ ಜೋಕ್ಲಿನ ಕೊಡೋದು ಅವರ ಅರ್ಧೋಡ್ ಬಿಡುಪಿನ ದೆಪ್ಪುನ ಈ ಪರಿಸ್ಥಿತಿ ಅವರ ಸೇರ್ಸೈನ ಅರ್ಧೋಡ್ ದೆಪ್ಪುನ ಇಂಚಿನ ಪರಿಸ್ಥಿತಿ ಬೊಕ್ಕ ಈ ವೃತ್ತಿಪರ ಕಲಾವಿದರನ್ನ ಕುಡೊಂಜಿ ಸಮಸ್ಯೆದಾದ ಇನಿ ಅಕ್ಕಳೊಂಜಿ ಸಂಘಟಿತ ಒಂಜಿ ತಂಡ ಅದು ವೃತ್ತಿಪರ ಒಂದು ನಮ್ಮ ಹವ್ಯಾಸಿ ಕಲಾವಿದ ಒಂಜಿ ತಂಡ ಅದು ಒಬ್ರು ಉದಾಹರಣೆಗೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆನೆ ಬಂದ್ಪನೆ ಐಟ್ ಈ ಮಸ್ತ್ ಯಾನ ಬಂಡ್ಪನೆ ಒಂಜಿ ಸುಮಿತ್ರಕ್ಕ ಅಂದೊಂಜಿ ಪೊಂಜೋಲೆ ಊಟೆ ಮುಟ್ಟ ಸ್ವಾಭಿಮಾನಿಂದ ಪೊಂಜೋಗೆಂಡ ತಾನು ತನ್ನ ಕಂಡನೆ ಮೂಲವ್ಯಾಧಿ ನೆಟ್ಟು ತೀರ್ಕೋತೇವೆ ಆ ಪೊಂಜು ಕೂಲಿನಾಲಿ ಮಲ್ತದು ರಟ್ಟು ಕೆಲಸ ಮಲ್ತದು ಕಲಾಕುಂಬಡು ರಾತ್ರಿ ಬರ್ತದು ತನ್ನ ಜೋಕುಲ್ನೊಟ್ಟಿಗೆ ತಾನು ಬೆಂದದು ಐತು ತನ್ನ ಬದುಕು ಕಟ್ಟು ಮುಕ್ಕೋರಿಗೆ ಕೈ ನೀಟವನ ಅಂಚಿತ್ತಿನ ಬುದ್ಧಿಚ್ಚಿ ಈ ಪರಿಸ್ಥಿತಿ ಆ ಪೊಂಜನ ಅಂಚಿನ ಕೆಲವು ಜನ ಒಳ್ಳೆ ಕೆಲವು ವಿದ್ಯಾರ್ಥಿಗಳು ಅಪ್ಪೆಮ್ಮೆ ಬಾರಿ ಬಡತನ ಆ ಕಲಾಕುಂಬತ್ತ ಟ್ರೂಪದ ಅಂಚಿನ ಒಂದೇನ ಉದಾಹರಣೆ ಮಾತ್ರ ಅಂಚಿತ್ತೆ ಕಾಪಿಗಾರನ ಟ್ರೂಪದ ಇಪ್ಪರು ಅತ್ತ ಮೇರ್ನ ಕಿಶೋರನ ಟ್ರೂಪದ ಇಪ್ಪತ್ತಂಡ ನಮ್ಮ ಮೇರ್ನ ಟ್ರೂಪದ ಟ್ರೂಪದ ಮಾತ ಟ್ರೂಪದ ಅದನ್ನ ಬೇತೆ ಬೇತೆ ನೃತ್ಯ ಕಲಾವಿದರನ ಟ್ರೂಪದ ಮೊಕ್ಕುಲ್ ದಾದ ಮಲ್ತೊಂದು ಬೇರೆ ನೆಟ್ಟೆ ಬದು ಕಟ್ಟದ ಮೊನ್ನೆ ಚೆಂಡದ ಇವಂಡೆ ಚೆಂಡದ ಹುಡುಗಿ ಅನ್ನ ಬಾರಿ ಮೆಗವ ಚೆಂಡ ಬಂದ್ಬಿಟ್ಟು ಬಾರಿ ಆತ್ಮೀಯ ಅಂಕಲ್ಲ ಹುಡುಗಿ ಅದು ಬಂದ್ಬೇಕು ದಯಾನಂದಣ್ಣ ಎಂಕುಲೊಂಜಿ ಆಜಿನೂದು ಜನ ಅಲ್ಲ ಪೂರ ಜೋಕ್ಲಿನ ಸ್ವಾಭಿಮಾನೋಡು ಕಟ್ಟದೆ ಬೇತೆ ರೂಟ್ಗೆ ಬೋಪಂಡಕಲ್ಲ ಮಂಡೆ ಪಂಡ ಜೋಕ್ಲಿಗೆ ಲತ್ ನೆತ್ತೇರು ಬುಳೆಂದು ಬಾನಾಗ ಬೆಚ್ಚ ನೆತ್ತೇರು ಬುಳೆಂದು ಬಾನಾಗ ಅಕ್ಲು ಬೇತೆ ಬೇತೆ ಅಂಗ್ಲು ಬಂದ ಅಕ್ಲಿನ ಪೂರ ದೈವ ದೇವರನ್ನ ಕೊಡಿಯಟೊಂಜಿ ಶೆಂಡೆವಾದನ ಕೊಂಜಿ ಕನತೆಂಗುಲು ಕುಲ್ಲದ ಇತ್ತ ಅಕಲ್ನ ಶಿಕ್ಷಣಗೂ ಐಕೊಂಜಿ ಹೆಜ್ಜೆ ದೀತೇರು ಪ್ರಸ್ತುತ ಈ ಸರ್ತಿ ದಾಲಜ್ಜಿ ಆ ಫ್ಯಾಮಿಲಿದ ಬದುಕಲ ತಂತ್ರ ಆಗ್ತದೆ ದಾದ ಮಲ್ಪುನ ಅಂತ ಪಂಡ್ತೇವೆ ಐತ ಬಗೆಟ್ ಕೂಡ ಬರ್ಪೆ ನಾಗೇಶ್ ಕುಲಾಲ್ರನ್ನ ಬಗೆಟ್ ಬಂದ್ಬಿಡು ಇನ್ನಿತ ವಿಷಯ ರಡ್ಡೆಟ್ಲಾರು ಒಲ್ಲೇರು ಒಂಜಿ ಗಡ್ಡೆಟ್ಟು ಎಲ್ಲ ಮಟ್ಟದ ಬೇರೆಲ್ಲ ಮಲ್ತೊಂದುಲ್ಲೇರು ಹವ್ಯಾಸಿ ಕಲಾವಿದರು ಒಟ್ಟು ಸೇರ ಒಂದು ಸಂಘಟಕ್ಕೆ ಅದು ಬೇತೆ ಬೇತೆ ದೇಶಲ್ಲೇ ಕೊಂತಿನ ಚಿತ್ರನಂಜಿ ಹೆಚ್ಚಲ್ಮೆ ಪೆರುಮೆರಡಂಡು ಸಾಂಸ್ಕೃತಿಕ ಕಲಾಕುಂಭದ ಗುರ್ಕಾರ್ಲು ಆ ನಿಲೆಟ್ಲ ತೀರ್ನ ಮಾತಾಡೋದು ನಾನು ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆಯನ್ನು ಕಟ್ಟನಾಗ ಒಂದು ಬಾರಿ ಮಲ್ಲ ಆಸೆ ಇತ್ತು ನಮ್ಮ ತುಳುನಾಡದ ಒಂದು 2023 ಶುರು ಆತಂದು 16 ವರ್ಷ ನಮ್ಮ ಆಸೆ ಏನೈತಿ ಮಂಡ ನಮ್ಮ ತುಳುನಾಡದ ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಬುಲಿಯೋಡು ತುಳುವೇರು ಮೆರೆಯೋಡು ಬಂದು ಬಾರಿ ಮಲ್ಲ ಆಸೆದಿ ಒಂದು ಕಟ್ಟಿನಂಚಿನ ಒಂಜಿ ಕನ ಆಯ್ತೊಟ್ಟಿಗೆ ತುಳು ಭಾಷೆ ಎಡಮನೆ ಪರಿಚಯ ಸೇರೋಡು ಬಂದು ಮಲ್ಲ ಆಸೆ ನೀವು ಸುಮಾರು 340 ಪ್ರಯೋಗ ಇನ್ನು ಮುಟ್ಟಿಗಳು ಜಿಲ್ಲೆ ರಾಜ್ಯ ಅಂಚ ದೇಶ ಕಡೆ ಕೊಡ್ತಾ ಈ ಸಂಘಟನದೊಟ್ಟಿಗೆ ಎನ್ನೊಂಜಿ ವೈಯಕ್ತಿಕ ಒಂಜಿ ಎಲ್ಲ ಬೇರದ ಅಂಗಡಿ ಉಂಟು ಇನ್ನು ಫ್ಯಾನ್ಸಿ ಅಂಗಡಿ ಬಹುಶಃ ಇಂಗಲ ಕಲಾವಿದರ್ನಕಲು ವೃತ್ತಿಪರ ಕಲಾವಿದರ ಹವ್ಯಾಸ ಕಲಾವಿದರು ಜಿಂಜ ಕಷ್ಟದ ಇತ್ತನಲ್ಲ ಅಕಲು ಐತೆ ಬದುಕು ಜೋಡಿಸಿ ನಕಲು ಹತ್ತು ಅಕಲೆ ಬೇತೆ ಬೇತೆ ಅಕಲ ಇಲ್ಲದ ಉದ್ಯೋಗ ಅನುಕೂಲ ಉಂಡು ಇದನ್ನ ಬೇತೆ ಬೇತೆ ಸಂಪಾದನೆ ಇಲ್ಲಿಯ ಮಟ್ಟದ ಉಂಡು ಆ ನಿಟ್ಟಕಲು ಜೀವನ ಮಲ್ಪೇರು आणि अन्न वैयक्तिक जीवन बल्पना
ಎನ್ನ ಫ್ಯಾನ್ಸಿ ಅಂಗಡಿ ಬಹುಶಃ ಇತ್ತೆ ಇಂಜಿ ಮಾರ್ಚ್ದು ಮೇ ಮುಟ್ಟ ದಿನನಿತ್ಯ ಮದ್ಮೆ ಆಪಿ ನಂಚಿನ ಸಂದರ್ಭ ಎಂಗುಲ್ ಕಾಂಡೆ 7 ಗಂಟೆ ಬತ್ತ ರಾತ್ರಿ 16 ಗಂಟೆ ಒಳಗೆ ಕೆಲಸ ಮಾಡ್ಕೊಂಡು ನಂಚಿನ ಪೊರ್ತು ಮಾತ್ರ ಮದ್ಮೆದ ಸಡಗರ ಗೌಜಿ ರುಪ್ನಾಗ ಕಾಜಿಯ ಕಲೆ ಬೋಡ್ತಿನ ಮೇಕಪ್ ದ ಮಾತಾ ಸೊತ್ತುಲು ಗಲಸು ನಂಚಿನ ಪೊರ್ತು ಎಂಗ್ಲಿಗೆ ಆತು ಒಂಜಿ ಬೇರದ ಪೊರ್ತು ಈ ಒಂಜಿ ಕೊರೋನಾದ ಮಹಾಮಾರಿ ಬತ್ತದು ಅವನು ಪೂರ ನಿರ್ಸಂತಾನ ಮಲ್ತದು ಇನ್ನಿದ್ದ ದಿನ ಅಂಗ್ಲು ಬೇರೆ 45 ದಿನ ಬಂದ್ ಮಲ್ಪುನ ಪರಿಸ್ಥಿತಿ ಬೈತು ಇಂಚದುನಾಗ ಕೆಲವರಿಗೆ ಬಂಡ ಸ್ವಂತ ಕಟ್ಟೋನ ಇತ್ತಂದ ಸ್ವಂತ ಅಂಗಡಿ ಇತ್ತಂದ ಹೆಚ್ಚದಲ್ಲ ಪೆಟ್ಟು ಬರಂದು ಒಂದು ಬಾಡಿಗೆಲ್ಲ ಕಟ್ಟುವಂದು ಬ್ಯಾಂಕ್ದ ಆ ಬಡ್ಡಿಲ ಕಟ್ಟುವಂದು ಬೇರೆ ಮಲ್ಪುನ ಕಲೆಗೆ ಅಕಲ್ಲ ಬಗ್ಗೆ ಯೋಚನೆ ಒಂಜಿ ಮೇಟ್ ಸಾಲ ಒಂಜಿ ಮೇಟ್ ಕಟ್ಟಡ ಮಾಲೀಕರನ್ನ ಬಾಡಿಗೆ ಕಟ್ಟೋಡು ಇದೊಟ್ಟಿಗೆ ನಮ್ಮ ಕೆಲಸಗಳನ್ನ ಅಕಲ್ಲ ಜೀವನ ತೂದ ಅಕಲ ಕೆಲಸ ಬೈಜರ್ ಬಂಡಲ್ಲ ನಮ್ಮಕಲ್ಲ ಬುಡ್ದು ಬಾಡ್ರ ಅಬ್ಜೆ ಅಕಲಿಗೆ ತಿಂಗಳು ಸಂಬಳ ನಮ್ಮ ಕೊರುಡ ಅಕಲ ಇಲ್ಲರ ಕುಲ್ಲಿಯರ್ ಬಂಡದು ಅನ್ನಲ್ಲ ನಮ್ಮ ಒಂಜಿ ಒಟ್ಟಿಗೆ ವರ್ಷಡಿ ನಮ್ಮೊಟ್ಟಿ ಬೆನ್ಪಿನ ನಮ್ಮ ಏನು ಅಭಿವೃದ್ಧಿ ಆವಡನ್ನ ಅಕಲಕ್ಕೆ ಪೂರ ಕಾದುಪುನ ಅಕಲು ಅಕಲ್ನ ಜೀವನದ ಬಗ್ಗೆ ಅಂಶ ಕೊರಡಾಪುನು ಅಕಲು ಇಲ್ಲರ ಕುಲ್ದಿಯರ್ ಸಂಬಳ ಕೊರ್ಪು ಜಂಚ ಪಂಡ್ರೇಜಿ ಖಂಡಿತ ಅಕಲ ತೂಣಡಪುನ ಒಂದು ಜುನ್ನ ಜಿಂಜ ದುನ್ನ ಮದ್ಮೆದ ಹೊರತು ಅಂಚಾತ್ರ ಅಂಗಡಿಗೆ ತೊಂದರೆ ನಂಚಿ ನೀರಿನ ಸಾಂಸ್ಕೃತಿಕ ಕಲಾಕುಂಭ ಒಂದು ನಿಜದ ಪ್ರದರ್ಶನ ಕೊರಪಿನ ಚಿತ್ರನ ಪೂರ್ತಿ ಸಾಧಾರಣ ಮಾರ್ಚ್ ತಿಂಗಳಿಗೆ ಸಾಧಾರಣ ಮಾರ್ಚ್ ಒಂಜಿ ಆಜಿ ಕಾರ್ಯಕ್ರಮ ಇತ್ತು ಏಪ್ರಿಲ್ ಒಂಜಿ 16 ಇತ್ತು ಮೇಟ್ ಸಾಧಾರಣ ಆಜಿ ಕಾರ್ಯಕ್ರಮ ಬುಕ್ಕಾದಿತ್ತಿನ ನೈಡು ಬುಕ್ಕ ನಂಚಿನ ಬೇತೆ ಅಂತ ಒಂಜಿ 22 ಕಾರ್ಯಕ್ರಮ ಇತ್ತಿನ ಕಲೆ ಒಂದ ಬೊಕ್ಕ ಹೆಚ್ಚು ಬರ್ಪುಣ ಅಂತ ಆ ಎಂಗಲ ಉದ್ದೇಶ ಏನು ಬಂಡ ಎಂಗಲ ಹೆಚ್ಚಿನ ವಿದ್ಯಾರ್ಥಿ ಜೀವಗಳು ಅಕಲ್ನ ಇಂಗ್ಲ ಮಾರ್ಚ್ ಏಪ್ರಿಲ್ ಮೇಟ್ ಬೈದ ನಂಚಿನ ಕಾಸು ಪನೋಡು ಅಕಲ ಫೀಸ್ ಕಟ್ಟುವೇರು ಪ್ರತಿ ಅಕಲ ಜೂನ್ ಕಾನಗ ಇಲ್ಲದ ದುನ್ನ ಬುರ್ಜಿ ಇಂಗ್ಲು ಕೊಡ್ತಿನ ಕಾಸು ಸದರ 2-3 10 ಸಾವಿರ ಮುಟ ಜೋಕಲಿಗೆ ಹಾಪುನು ಅಕಲ್ನ ಆ ವರ್ಷದ ಫೀಸ್ ಏನು ಕಟ್ಟಂಡ ಒಂಜಿ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ನಂಚಿನ ವ್ಯವಸ್ಥೆ ಈ ವರ್ಷ ಒಂಜಿ ಅಕಲ ವಂಚಿತರ ದುನ್ನ ಬೂರು ನಂಚಿನ ವ್ಯವಸ್ಥೆ ಉಂಟು ಅಣ್ಣ ಪಲ್ಲೆ ಬೊಕ್ಕ ಇಂಚಿನ ಬಣ್ಣಗ ಇತ್ತೆ ಒಂಜಿ ರಂಗದಗಲೊಟ್ಟು ಯಕ್ಷಗಾನ ರಂಗುಡು ಕೆಲವು ಇತ್ಯದ ಯುವ ಪ್ರತಿಭೆಗಳು ಯಕ್ಷಗಾನ ಹವ್ಯಾಸಿ ವೇಷ ಬರ್ತದು ಪಿದೈ ಬಿಂಪುನಗಳು ಒಂಜಿನ ಕುಡಂಜಿ ವರ್ಗ ಐಟೇ ಜೀವನ ಮಾಡ್ಕೊಂಡು ಇತ್ತ ಅಕ್ಕನ ಪರಿಸ್ಥಿತಿ ತಿರ್ತಮಟ್ಟು ಭಾರಿ ಬೇಜಾರು ಅದೇ ದಯಪ ಒಂಜಿ ಉದಾಹರಣೆ ಪನ್ಪಡುಂದಂಡ ಒಂಜಿ ಪಾಪದೆ ಈ ರಂಗಂ ಪಣ ಕಲಾವಿದೆ ವೃತ್ತಿ ಕಲಾವಿದೆ ಇನ್ನೇನು ನಂಬುದು ಒಂಜಿ ಮಗಳೇ ಮದ್ವೆ ಮಲ್ಪಿ ಅಥವಾ ಒಂಜಿ ಬಾಡಿಗೆ ದೆಲ್ಲಡಲ್ಲಿ ಇನಿ ಆಯ ಸಾಲ ಮಲ್ತಿನ ಕಾಸು ಅಲ್ಪನೇ ಒರಿದಿನ ಬ್ಯಾಂಕ್ ಒಂಜಿ ಮೀಟರ್ ಅವು ಕಟ್ಟುನ ಪರಿಸ್ಥಿತಿ ಇಜ್ಜಿ ನರಂಜಿ ಮೀಟರ್ಗೆ ಬಂಜಿಗೆ ತಿನ್ಪ ಪರಿಸ್ಥಿತಿ ಇಜ್ಜಿ ಕುಡಂಜಿ ಮೀಟರ್ ಆಯ ಬಾಡಿಗೆದ ಇಲ್ಲಡ ಇತ್ತೆಂದಾಂಡ ಒಂಜಿ ಬೇಡ ಬಾಡಿಗೆ ಕೇಂದ್ರ ಬಲ್ಲಿ ಚಂದ ಬೈದಿರು ಅಂಡ ಒಂಜಿ ಪನ್ಪಿನ್ ಮಾತ್ರ ದಾಯ ಗೊತ್ತು ನೀವು ರಡ್ಡು ಸಮಸ್ಯೆ ದಯಪಂಡಗ ಒಂಜಿ ಕಲಾವಿದ ಬಾಡಿಗೆ ಉಳ್ಳಿ ಅಂಡ ಕೊರಚನ್ನ ಕೊರಚು ಪನ್ಪಿನಿ ಆಯಲ ಅವೇ ಬಾಡಿಗೆ ದಿನದ ಪುಣೆ ಅಂದಂಡ ಅವೇ ಪ್ರಶ್ನೆ ಬರ್ತದೆ ಆಯಲ ದಿನದೇ ಪುಣೆ ಬಾಡಿಗೆ ಅಂದ ಬರ್ಪಿನ ಬಾಡಿಗೆ ನಂಬುದು ಅದೇ ಒಂಜಿ ಅಂದ್ ಒಂಜಿ ಅಂಚಾಯ್ಬೇಕು ಒಂಜಿ ಏಕಲ ಗುರುಕುಲ ಬಲ್ಲಾಗ ದಲ್ಸಾರ್ ಬಲ್ಲಾಗ ಇತ್ತ ಎಂಜಿನ ಬಂದಾಗ ಇತ್ತ ಕುಟುಂಬ ಸಮಸ್ಯೆ ಅಂತ ಜೋಕಲಿಗೆ ಶಾಲೆ ಶುರುವಾಯ್ನ ಈ ಪೊಟ್ಟುಡು ಈ ಜೋಕಲಿ ಈ ಸವಲತ್ತನ್ನು ಒತ್ತು ನಾಡು ಕೊರ್ಪಿ ನಮ್ಮ ಪುನಃ ಎಲ್ಲ ಕೈಲ ಕಂಕನೆ ಅದು ಗೊತ್ತು ಇತ ಮಾತೆಲ್ಲ ಹೋಗಲ್ಲ ಕಾತು ಇತ ಮಾತೆಲ್ಲ ಬಂದ್ಮೇಲೆ ಸರಕಾರ ಕೊರೋಡು ಸರಕಾರ ಎರಿಗೊಂದು ಇತ ಸರಕಾರ ರೋಡ್ಲಿ ಜುಮ್ನೆ ಬಡ್ಡೆ ಸರಕಾರ ಪಂಡೆ ಎಜ್ಜಿ ಪಂಡಿರ್ವಿ ಅದು ಒಯ್ಕಂದು ಕೊರ್ಪಿನಿ ಪ್ರಶ್ನೆ ಪುನಃ ಏಪಲ ಏತ್ ಸರಿ ತೊಂದರೆ ಅಂಡಲ್ಲ ಒಂಜಿ ವರ್ಗಗ ರಡ್ಡು ವರ್ಗಗ ಕೆಲವು ಕ್ಷೇತ್ರ ಮಾತ್ರ ತೊಂದರೆ ಈ ಸರಿ ಅಂಚತ್ತು ಮಾತೆರೆಗ್ಲ ಇಟುಬೂರ್ ನೆಡ ಹತ್ರ ಎರೆಲ್ಲ ಬುಡ್ಪಿಲ್ಲ ಕಜ್ಜಿ ನನ್ನ ಎಂಗಲೆ ಮುಡಿಯರ ಅಪವಾದ ಬರ್ಕೊಂಡು ಇತ್ತ ಕೆಂಜನಾಥನ ಬಂದಾಗ ಒಂತೆ ದುಂಪ ತುಂಬು ನಮ್ಮ ಬತ್ತಿನ ಕಷ್ಟನು ಒಂತೆ ತಾಂಗಿದ್ದು ಒಂತೆ ಆ ಬತ್ತಿನ ಕಷ್ಟ ಎದುರಿಸಿ ಅಂದ್ರೆ ಒಂದೇ ಇಂಚ ಮಲ್ಪೊಲಿ ಅಂಚ ಮತ ಅದೇ ಕತ್ತಲ್ ಸರ್ಡೆಗೆ ಬೊಕದಾದಗೆಂಡ ಎಂಕ್ ಇತ್ತ ಮುರಾ ನಿರ್ದಿಂಚ ಯಾನ್ ಮೂಜಿನ ಸರ್ತಿ ಬರ್ತದೆ ಈ ಕತೆ ಎತ್ತೆಟ್ಟು ಬತ್ತು ಕುಲ್ಲರು ದಾಗಂಡನ ಮಾತ ರಂಗೋಗಳು ಒಂಜಿ ಸಂಬಂಧ ಬೆಟ್ಟ ಯಕ್ಷಗಾನೋಡು ನಾಟಕಡು ಅತ್ತಂಡ ರಂಗಕಲೆ ಮಾತೆಕ್ಕಲ ಪೋತೆ ದೈವಾರಾಧನೆ ನಕ್ಷತ್ರ ಇತ್ತನೆ ನೆತ್ತ ನಿರೂಪಕರ್ಲ ಅಂತ ನಿರೂಪಕೆಲ್ಲ ಕಲಾಕುಂಭದ ನಿರೂಪಕೆಲ್ಲ ಉಂದಿಯನ್ನ ರಡ್ಡನೆ ದಯಗಂಡ ಎನ್ನ ಬುಳೆಚ್ಚಿಲ್ದ ಒಂಜಿ ಮಲ್ಲ ಲೆಂಚಿ ಏನನ್ನು ಬೆರ್ತುಕೊನತನ ಲೆಂಚಿ ಪರಿಸ್ಥಿತಿ ಕಲಾಕುಂಭದ ಬೊಕ್ಕೊಂಜಿ ಸಂಗತಿದಾದ ಗಂಡ ಯಾನ ಮೊಕುಲ್ಡ ವಿನಂತಿ ಮಲ್ಪುನ ನವೀನಣ್ಣ ಈ ಪೊರ್ತಡು ಜನಕ್ಕಲು ಆತ್ಮಸ್ಥೈರ್ಯ ಹೆಚ್ಚಿಗೆ ಮಂತು ಪ್ರತಿ ನೆಟ್ಲ ಬಂದ್ಪನ ದಾದಕೆಂಡ ಕಾಲಗು ತಕ್ಕ ನಮ್ಮ ಒಂದೊಂದು ಬೇರೆ ಕಲ್ಪು ಎಂಚ ಎರ್ತೆ ಬನ್ನಾಗ ಎರ್ತೆಡಿಪ್ಪನ ಸಿರ್ಗಿ ಜಪ್ಪೆಲ್ ಬನ್ನಾಗ ಜಪ್ಪೆಲ್ಗು ಹೊಂದೋದು ಬದುಕು ನಂಚುತ್ತನ ಪಾಠ ನಮ್ಮ ಕಲ್ಪೋಡು ಅವೇನು ಆ ಪಾಠ ನಂಗೆ ಬೋಡು
ಇಂಥ ದಿನ ಪರಿಸ್ಥಿತಿಗೆ ಒಂದೊಂದು ಬೋಪನಂಚಿತ್ತನ ಗುಣ ನಮ್ಮಡ ಇತ್ತಂಡ ನಂಗೆ ಬದುಕೇರ ಸಾಧ್ಯತೆ ಇತ್ತ ಪಂಡ ಜಗತ್ತಿಗೆ ಕಬ್ಬಿನ ಮಹಾಮಾರಿ ಆಯ್ತು ಈ ಸರ್ಕಾರ ತುಲೆ ಏನು ಇನ್ನೇನ್ ಬಂದ್ಬೇನಂತ ಸರ್ಕಾರ ಪ್ರತಿಯೊರೆಗಳ ಮೂಲಭೂತ ಸೌಕರ್ಯ ಒದಗಿಸವನು ಪ್ರತಿಯೊರೆಗಳ ರೇಷನ್ ಕೊರೊಂದುಂಡು ಅತ್ತಂಡ ಉಚಿತವಾಯಿನಂಚೆತ್ತಿನ ಕನ್ನಡ ಮಾಧ್ಯಮ ಶಿಕ್ಷಣ ಇಂಗ್ಲಿಷ್ ಮಾಧ್ಯಮ ಉಚಿತವಾಯಿನಂಚೆತ್ತಿನ ಶಿಕ್ಷಣ ಕೊರೊಂದುಂಡು ಅರ್ಥ ಆಯ್ತೆ ಶಿಕ್ಷಣ ಕೊರೊಂದುಂಡು ಅತ್ತನ ವೈದ್ಯಕೀಯ ವ್ಯವಸ್ಥೆ ಇತ್ತೆ ಅವು ವ್ಯವಸ್ಥೆ ಎಲ್ಲ ಉಚಿತ ವೈದ್ಯಕೀಯ ಮಾತ್ರೆಗಳು ಉಚಿತ ಉಂಟು ಕೆಲವರು ವ್ಯವಸ್ಥೆ ಉಂಟು ಇತ್ತವೇನು ಮೊರಣಿ ಘೋಷಣೆ ಮಂತಿರತ್ತೆ ನನ್ನ ಮಾತ್ರೆಗಳ ಕೊರಪನೆ ಮಂಟ ಬಹುಶಃ ದುಂಬ ಮಲ್ಪರ ಬರುವಂಡದು ಆಯುಷ್ಮಾನ್ ಯೋಜನೆ ಏನು ಮಾತ್ರೆಗಳೊಂಜಿ ಮಲ್ಪನ ನಮ್ಮ ದಾದ ಮಲ್ಪೊಡುಗೆಂಡ ನಮ್ಮ ಇತ್ತಿನೆಟ್ಟು ಮಾತ ಒಂದೊಂದು ಬದುಕು ಐರ್ದು ಬೊಕ್ಕ ನಮಗೂ ಅಸಾಧ್ಯ ಆದುಂಡು ಅವೇನು ಸರ್ಕಾರ ಅದು ಬಹುಶಃ ಕುಡುಂಜಿ ಒಂದು ಈ ಪಾಠ ಮಲ್ಲ ಪಾಠ ಕಲ್ಪದಂದು ಈ ಕೊರೋನಾ ದೇಪಂಡ ಎಂಚಲ ಬದುಕರೆ ಸಾಧ್ಯ ಉಂಡು ಒಂದು ತೋಜದು ಕೊಡ್ತನು ಈ ಬೆತೆ ಬೆತೆ ಕ್ಷೇತ್ರ ಹೊಡ್ತು ನಿಜಿಂದ ಎಷ್ಟೋ ಜನ ಆಸ್ಪತ್ರೆ ರಾಸಿ ಬುಲ್ ನಕುಲೇರು ಕಾತು ಸಾಲ್ ಕಟ್ಟದ ಕಾತು ಕುಲ್ ನಕುಲೇರು ನೀವು ಆಸ್ಪತ್ರೆ ಉಂಡ ಸಾಲ್ ಕಟ್ಟದ ಜನನೇ ತೋಜಿ ಅಯ್ಯೋ ಬ್ಲಡ್ ಟೆಸ್ಟ್ ಮಲ್ಪನ ಆದಿಪ್ಪು ಅತ್ತಂಡೆ ಬೇತೆ ಬೇತೆ ರೀತಿಯ ಸ್ಕ್ಯಾನಿಂಗ್ ಮಲ್ಪನ ಆದಿಪ್ಪು MRI ಸ್ಕ್ಯಾನಿಂಗ್ ಆದಿತ್ತು ಅಲಕ್ಕ ಉಂತದುಂಡು ಬಿಪಿಯ ಶುಗರ್ ನನ್ನ ಈತ ಪನ್ಪುನೆ ಅಂಚಿತ್ತಿನ ಕಂಪ್ಲೇಂಟ್ಸ್ ಈತ ಮಸ್ತ್ ಕಮ್ಮಿ ಆತಂಡೆ ಪನ್ಪುನೆ ಈತ ಜೋಕುಲೆ ಈತ ಆ ಮಾರ್ಗದ ಬಿಡ್ತ ಚೈನೀಸ್ ಫುಡ್ ತಿಂಜಿದ ದಿನನೇ ದಿನ ಬೋಪುಂಡ ಆಯ್ತು ಆರೋಗ್ಯ ಎಡ್ಡೆ ಒಂದುಂಡು ಇತ ಕುಡಂತುಲೆ ಅನ್ನ ಬೇತೆದಾರತ್ತೆ ಏಪಲ ಎನ್ನ ಭಾಷಣ ಪನ್ಪುನುಂಡು ನಾವೇನ ನಾಗೇಶ್ ಅಣ್ಣಕ್ಲೆ ಕೇನ್ಗೇಣದ ಬೆಕ್ಕಸದಿಪ್ಪು ಪಂಡ ಬೆದ ಬೇತೆ ಕಡೆ ಪೋಯಿನಲ್ ಪನ್ಪ ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರ್ನಾಗ ಪಂಡ ಪೊಣ್ಣ ಆಯ್ನಾಲು ಪ್ರಾಕೃತಿಕವಾದ ಪೆದ್ದ ಅಂತ ಸಿಸೇರಿನ ಪೆದ್ದಂಡ ಇತ್ತ ಈ ಸರ್ತಿ ಅತಿ ಹೆಚ್ಚ ನಾರ್ಮಲ್ ಡೆಲಿವರಿ ಅತಿ ಹೆಚ್ಚ ಬಂಜಿ ತಿಗುತ್ತದ ಬೆದ್ದು ನಂಚಿತ್ತ ವ್ಯವಸ್ಥೆ ಬಂಜಿ ತಿಗುತ್ತ ಎದ್ದ ನಾವು ಅವು ನಿಷೇಧ ಅಂದ ಎಂಕಲ್ನ ದೈವದ ಕಟ್ಟುಡು ಯಾಪದ ಸಹಸ್ರಮಾನ ಕಾಲದ ಬಿರವದ ನುಡಿಗಟ್ಟುಡು ಉಂಡು ಹೆಂಗನ್ಪುನೆ ಪ್ರಸ್ತುತ ಅವೇನು ಎತೋ ಪೊಣ್ಣಜೋಕಲು ಪ್ರಾಕೃತಿಕವಾದ ಬೆದ್ದು ನಾವೇನು ನಮ್ಮ ತೋಂತುಳ್ಳ ಉದಾಹರಣೆ ಕೆಲವೊಂದು ಸರ್ತಿ ಒಂದು ಪೂರ ನಂಗೆ ಅನುಕೂಲತೆಯನ್ನು ಕೊರೊಂದುಂಡು ಬದುಕದ ಕಷ್ಟದ ದಿನಕುಲದಾದ ಬಣ್ಣ ಇತ್ತು ಯಾನೆ ಬಣ್ಪನೆ ನನ್ನ ಮಗಕ್ಕೆ ಆಯ್ತು ನಡುಟು ಒಂಜನ ಮೆಸೇಜ್ ಕಡಪುಡ್ದೇರು ಯೋಗೇಶ್ ಕುಮಾರ್ ಬಂದ ಸ್ಪೀಕ್ ಕನ್ನಡ ಅಂತ ಕನ್ನಡದಲ್ಲಿ ಮಾತಾಡಿ ಖಂಡಿತ ಕನ್ನಡದಲ್ಲಿ ಕೂಡ ಮಾತಾಡುವ ಖಂಡಿತ ನಿಮ್ಮದು ಏನಾದರೂ ವಿಚಾರ ಇದ್ರೆ ನಮ್ಮೊಂದಿಗೆ ಹಂಚಿಕೊಳ್ಬೋದು ಕನ್ನಡ ಅದೇ ರೀತಿ ತುಳು ಎರಡೂ ಭಾಷೆಗಳನ್ನ ಬಳಸಿಕೊಂಡು ಒಂದು ಕಾರ್ಯಕ್ರಮವನ್ನು ಮಾಡ್ತಿದ್ದೇವೆ ವಿಚಾರ ತಾವು ಟಿವಿ ಪರದೆ ಮೇಲೆ ನೋಡ್ತಾ ಇರಬಹುದು ಕೊರೋನಾ ಅನ್ನುವಂತಹ ಒಂದು ರೋಗದಿಂದಾಗಿ ಬಹುತೇಕ ಎಲ್ಲ ಕ್ಷೇತ್ರಗಳಲ್ಲಿ ಬದುಕಿನ ಬವಣೆಯನ್ನು ಕಾಣ್ತಿದ್ದೇವೆ ಪ್ರತಿಯೊಂದು ಕ್ಷೇತ್ರದ ಬವಣೆಯನ್ನು ನಿಮ್ಮ ಮುಂದೆ ಇಡುವಂತಹ ಒಂದು ಪುಟ್ಟ ಪ್ರಾಮಾಣಿಕ ಯತ್ನ ಇದು ಇವತ್ತು ನಾವು ಹವ್ಯಾಸಿ ಕಲಾವಿದರು ಅದೇ ರೀತಿ ಸಣ್ಣ ವ್ಯಾಪಾರಸ್ಥರ ಏನು ಸಮಸ್ಯೆಗಳಿದೆ ಅದರ ಬಗ್ಗೆ ನಾವು ಒಂದಷ್ಟು ಬೆಳಕು ಬೀರುವಂತಹ ಒಂದು ಪ್ರಯತ್ನ ಮಾಡ್ತಾ ಇದ್ದೇವೆ ನಿಮ್ಮ ಅನಿಸಿಕೆ ಅಭಿಪ್ರಾಯಗಳಿಗೆ ಮುಕ್ತ ಸ್ವಾಗತ ಅಲ್ಲ ಪ್ರಸ್ತುತ ಅವರಿಗೋಸ್ಕರ ಹೇಳುವಂತ ನೋಡಿ ನನ್ನ ಮಗನೇ ಹೇಳುವಂತ ಪ್ರತಿಯೊಂದಕ್ಕೂ ನಮ್ಮ ಕಣ್ತಪ್ಪಿಸಿ ಹೋಗಿ ಈ ಅಂಗಡಿಯಲ್ಲಿ ಸಿಗುವಂತ ಏನು ಕ್ರ್ಯಾಕ್ ಅದೇ ಏನು ಹೇಳ್ತಾರಲ್ಲ ಅದನ್ನೆಲ್ಲ ತಂದು ತಿನ್ನುವುದಿದೆ ಆದ್ರೆ ಇವತ್ತು ಇಂಡಿಯನ್ ನೂಡಲ್ಸ್ ನಮ್ಮ ಸೇಮೆ ದಟ್ಟೆ ಬೆಳಗ್ಗೆ ಅಜ್ಜಿ ಮಾಡಿದ್ದಾರೆ ಇದು ಗಟ್ಟಿ ಮೂಡೆ ಅದೆಲ್ಲ ಮನೆಯಲ್ಲಿ ಮಾಡ್ತಾ ಇದ್ದಾರೆ ದೋಸೆ ಅದನ್ನು ತಿಂತಾ ಇದ್ದಾರೆ ನಾನು ಹೇಳೋದು ತುಂಬಾ ಇವಾಗ ಅದು ಪ್ರಯೋಜನ ಆಗ್ತಾ ಇದೆ ಇತ ಪ್ರಶ್ನೆ ಪುನು ಒಂದೊಂದು ಬದುಕರ ಸಾಧ್ಯ ನಿಂಚಲ ಆಂಡ ದಿನಕ್ಕೂ ದಿನ ಬೆಂದದ ಕನ್ಪಿನ ಕಲೆಗೆ ಬದುಕುನ ಕಲೆಗೆ ಒಂದು ಮಲ್ಲ ಇಟ್ಟುಕೊರೋದು ಖಂಡಿತ ನೆತ್ತ ಬಗ್ಗೆ ನಿಕಲ್ನ ವಿಚಾರಕ್ಕೆ ಅನ್ನೊಂದಲ್ಲ ಆಯ್ತು ನೋಡಿ ಲೆಪ್ಪಲ್ಪ ಕಾತೊಂದು ಉಂಟು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ನಾನು ಬಜವಲಿ ಹೇಳಿದೆ ವಜ್ರೇಶ್ ಅಂತ ಪಾತಿರ್ಲೇಣ ಹಲೋ ಕೇನ್ ನೋಡ್ರ ಪಲ್ಲೆ ನಮ್ಮನ್ನ ಕತ್ತಲ್ ಸಾರ್ ಅಂದಿರ ದಯಾನಂದ್ ಕತ್ತಲ್ ಸರ್ ಪಾತಿರ್ಲೆ ನಮಸ್ಕಾರ ಅಣ್ಣ ನಮಸ್ಕಾರ ಇರಂಜಿ ಎಡ್ಡೆ ಒಂಜಿ ವ್ಯಕ್ತಿ ಮಾರೆ ನಮ್ಮನ ಒಂಜಿ ತುಳುನಾಡು ಬಿತ್ತಿನನಿ ಒಂಜಿ ಹಲೋ ಬನ್ಲೆ ಹಲೋ ಮೊದಲ ನಿಕುಲ ಲೆಪ್ಪು ಕೊರಲಿ 4 ಒಂಜಿ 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 7 ರಡ್ಡಿ 7 ದಿನಕ್ಕೂ ದಿನ ಬೆಂತಿನಕುಲ್ ಎರಡು ಸುರು ಮಲ್ಪ ಅದು ಪ್ರತಿಯೊರೇನಲ್ಲ ಬದುಕುಡು ಆಣೆ ಬೆನ್ಪುಣ ಕಷ್ಟ ಬಾರಿ ಜೀವನ ಬಾರಿ ಕಷ್ಟ ಆತನು ಕಾಂಡೆ ಬೆನ್ನದ ಬಯ್ಯ ಕೊನುಪುಣಂಚಿನ ವ್ಯವಸ್ಥೆಗೆ ಇಂಥದ್ದು ನೋಡು ಓಲ್ಲ ಬೇಲೆಜ್ಜಿ ಆಯ್ನ ಬದುಕು ಭವನೆ ಪಂದು ತೀರಂದು ಸರ್ಕಾರ ಏನನ್ನ ಒಂಜಿ ನಮ್ಮ ರೇಷನ್ ಕೊರ್ನಲ್ಲ ಬೊಕ್ಕದ ದಿನಸ ಅಂದು ಕೊರ್ರ ತೆಂಗುಲ್ಲ ಎಂಗಲ್ನ ಕಲಾವಿದೆಗೆಲ್ಲ ಕೊಡ್ತಾ ಬೇತೆ ಬೇತೆ ನೇರ ಮೂಲಗಳ ಎಂಗಲ್ ಎತ್ತು ಕೊರ್ಪನ ಕೊಡ್ತಾ ಆನಲ್ಲ ಅವು ಮಾತಾಡಿ ಎತ್ತುನ ಬಂದ್ರೆ ಆಪಜಿ ಕೆಲವರಿಗೆ ಎತ್ತುನ ಕೆಲವರಿಗೆ ಎತ್ತುಜಿ ಲೆಪ್ಪುಂಡು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏನೇನಂದು
ನಾನು ಜತ್ತ ಪೂಜಾರಿ ರಾರ ಬೆಟ್ಟಂದ ವಿಟ್ಲ ಪಲ್ಲೆಣ ಪಲ್ಲೆ ಪಲ್ಲೆಣ ನವೀನ್ ತಿಳ್ರ ಒಂಜಿ ಈ ಕರೋನಾದ ನೆಟ್ ಒಂಜಿ ನಂಕೊಂಜಿ ಮಾಹಿತಿ ದಿಕ್ಕು ಇಡೀ ಭೂಮಿ ದಾನ ಪಂಡ ನಮ್ಮ ಫುಡ್ ಆರೋಗ್ಯವಂತ ಆಯರ ಆಪುಂಡು ಒಂಡದು ಇಡೀ ನಮ್ಮ ಫುಡ್ ಆಸ್ಪತ್ರೆಗೆ ಜನ ಇಜ್ಜಿ ಡಾಕ್ಟರ್ ಜನ ಇಜ್ಜಿ ವಾ ಗ್ಯಾಸ್ಟ್ರಿಕ್ ಲೆಜ್ಜಿ ಬೋವುಲೆಜ್ಜಿ ನನದ ಜೋಕ್ ಲೆಗೊಂದು ಒಂಜಿ ಪಾಠ ಕೊರೋಲಿ ಮನ್ಪುನ ಬಾರಿ ಮಲ್ಲ ಪಾಠನ್ ಕಲ್ಪಾದನ್ ಕೊರೋನಾ ಅಂದೆ ಎನ್ನೊಂಜಿ ಅವೊಂಜಿ ಪಾಠ ಕೊರೋಲಿ ಜೋಕ್ ಲೆಗ್ ಒಂಜಿ ಎನ್ನ ಪದಾರ್ಥ ಅದಣ್ಣ ಜತ್ತಪ್ಪ ಪೂಜಾರಿ ರಾರ ಬಿಟ್ಟು ವಿಟ್ಲ ಜತ್ತಪ್ಪಣ್ಣ ನಮಕೊಂಜಿ ಮಂಡ ವೆಚ್ಚ ನಮ್ಮ ಜೋಕ್ಲೆ ಎಂಚ ಕಲ್ಪವನು ನಮ್ಮ ಏಪಲ ಬಂಡ್ರ ಇತ್ತಂಡು ಎಂಕಲ್ ಅವು ತಿಂತ ಒಂದು ತಿಂತ ನಿಗ್ಲೆಗ್ ಅವು ಜಪ್ಪುಜಿ ಒಂದು ಜಪ್ಪುಜಿ ಇತ್ತ ಕೊರೋನಾ ಪಾಠ ಕಲ್ಪಂಡತೆ ಅಂದದ್ ಬಾರಿ ಎಡ್ಡೆ ಅಂದು ಬೆಂಚಿನ ಪಂಡ ಇದು ಎನ್ನ ಜೋಕುಲ್ಲ ಪೂರ ಇಂಜಿನಿಯರಿಂಗ್ ಆದುಲ್ಲ ರೆಡ್ ಜೋಕುಲ್ಲ ಆಂಡ ಇತ್ತೆ ಈ ಮಾರ್ಗ ಮಾಡ್ತಾ ಫುಡ್ ಗಿಡ್ ತಿಂದದು ಈ ದಿನೋಲ ಗ್ಯಾಸ್ಟ್ರಿಕ್ ಸೊಂಟ ಬೆನ್ನ ಕೆಲವು ಜನಕ್ಕೆ ಗೋಪನದು ಖಾಲಿ 50 ರೂಪಾಯಿ ಮರ್ದಿಗೆ ಲೋಕಲ್ ಇತ್ತೆ ಈ ನಮ್ಮ ಇಲ್ಲದ ಫುಡ್ ಗಂಜಿ ಊಟ ಚಟ್ನಿ ಸಿಮರ ಚಟ್ನಿ ಲೋಕಲ್ ಏರೆಗ್ಲ ಗ್ಯಾಸ್ಟ್ರಿಕ್ ಲೆಜ್ಜಿ ಸೊಂಟ ಬೆನ್ನ ಲೆಜ್ಜಿದ ಅಲಜ್ಜಿ ನಮ್ಮ ಯಾನು ಎನ್ನೊಂಜಿ ಮನಸ್ಸಂದು ಎಂಜಿನ ಬಂಡ ನಮ್ಮ ಫುಡ್ ಒಂಜಿ ನಮ್ಮ ಮೋದಿಲ ಒಂಜಿ ಸಲಹೆ ಪ್ರೈಮ್ ಮಿನಿಸ್ಟರ್ಲ ಸಲಹೆ ನಿಜವಾದ ಆಯುರ್ವೇದ ನಮ್ಮ ಭಾರತ ದೇಶ ಆಯುರ್ವೇದ ಐಕೊಂಜಿ ನಿಜವಾದ ಎನ್ನಲ ಒಂಜಿ ಮನಸ್ಸು ಐಕ ಒಂಜಿ ಪಾಠ ಮನ್ಪೊಡು ಜೋಕ್ಲೆಗ್ ಅವು ಒಂಜಿ ಫುಡ್ ಮಟ್ಟಿಗೆ ಖಂಡಿತ ಖಂಡಿತ ಆಯುರ್ವೇದನ ಇಡೀ ವಿಶ್ವನೇ ಒತ್ತೊಂದುಂಡು ಐತ ಬಗೆಟ್ ಬೇಗಡೆ ಅಂಜಿ ತೀರ್ಮಾನ ಬರ್ರೆ ಉಪ್ಪೋಡು ಬಹುಶಃ ಸರ್ಕಾರ ಹೆಜ್ಜೆ ದಿವೊಂದುಂಡು ಅಂಚೆ ಅದು ಈ ಸರ್ತಿ ಒಂಜಿ ಕೊರೋನಾನು ಈ ನನದ ಜೋಕ್ಲೆ ಒಂಜಿ ಉದಾಹರಣೆ ಕೊಡಿ ಎತ್ತು ಜನಕ್ಕಳಿಗೆ ಆರೋಗ್ಯ ಎಡ್ಡ ಸುಧಾರಿಸಿನ ಬಂಡದು ಈ ಕೊರೋನಾ ಒಂಜಿ ಉದಾಹರಣೆ ಕೊರೋಳಿ ಖಂಡಿತ ಐನತ್ ಬೇಗ ಆಯುರ್ವೇದ ಬಕ್ಕ ಕೊರೋನಾದ ಬಗ್ಗೆ ನನ್ನ ಮಂಜಿ ಕಾರ್ಯಕ್ರಮ ಮಲ್ಪರೆಲ್ಲ ಡಾಕ್ಟರ್ ಬಯನ್ ಶೆಟ್ರು ಬರ್ರೆಲ್ಲೇರು ದುಂಬೆ ಇಂಚಿತ್ತಿನ ಸೀಕದ ಬಗೆಟ್ ಮಾಹಿತಿಲೇನು ಕೊಡ್ತೇರು ದಾದ ಮಲ್ಪೊಡು ಇಂಚಿದ ಮತ್ತಂಡ ವಾರೀತಿ ಮರ್ದು ಮಲ್ಪೊಡು ಪೂರ ಪಂಡ್ರೆವಲ್ಲೇರು ಆ ಕಾರ್ಯಕ್ರಮದ ಇರ್ ಪಾತ್ರ ಕತೆ ಮಲ್ಪೊಲಿ ಬಂದು ಸೋಲ್ಮೇಲಣ್ಣ ಬಂದ್ರೆ ನಿಕಲೆಗ್ಲ ಪಾತ್ರ ಉಂಡು ಲೆಪ್ಪ ಕೊರ್ಲೆ 4 ಒಂಜಿ 7 ರಡ್ಡಿ ಕೇವಲ ಫುಡ್ ವಿಷಯ ಇಲ್ಲತ್ತು ಜೋಕುಲ ಸಂಬಂಧ ಅಪ್ಪಮ್ಮನಕಲ ಸಂಬಂಧ ತಮ್ಮಲಡತನ ಸಂಬಂಧ ಮಾಮಿ ಮರ್ಮಲ ಸಂಬಂಧ ಬಾರಿ ಸೋಕು ಬೆಸದನ್ ದುಂಬ ಕಾಣ್ಲಕ್ಕೊಂದು ಅಕಲ್ನ ಮೇಕಪ್ ಮಲ್ತ ಕೆಲಸ ಹೋಪಿನ ಬುಡ್ನ ಬಯ್ಯ ಬತ್ತು ಟೆನ್ಷನ್ ಇಪ್ಪುನಿ ಯಾಪದ ಇಲ್ಲ ರಡೆ ಯಾಪುನಿ ಇನ್ನು ಅಂಚದಲ್ಲಜ್ಜಿ ಕೆಲಸ ಕಮ್ಮಿ ಇತ್ತನಲ್ಲ ಅನ್ಯೋನ್ಯ ಸಂಬಂಧ ಅದು ಜಿಂಜ ಬುಳ್ಳಿದಂಡು ಜೋಕುಲ್ ನೊಟ್ಟಿಗೆ ಲಂಚೇನಿ ಅಕಲ್ ಮಾತ್ರ ಬಾರಿ ಎಡ್ಡೆ ಜೋಕುಲ್ ಗೊಬ್ಬನ ಇತ್ತೆ ಲೂಡ ಒಂದು ಕೇರೆ ಗೊಬ್ಬನ ಇದಕ್ಕೆ ಹಾಲುಡು ಈ ಜುಬ್ಲಿ ಆಟ ಗೊಬ್ಬನ ದಪ್ಪು ಇದು ನಮ್ಮ ತೂಪ ಗಾಳಿಪಟ ವಿಶೇಷವಾದ ಬೀಚಿಗೆ ನಮ್ಮ ಖಾಲಿ ವರ್ಷವರ ಗಾಳಿಪಟ ತೂ ಅಂತ ಇಂಥ ದಿನ ಪ್ರತಿ ಇಲ್ಲದ ಮಾಡಿದ ತೂಪಂಡಾಗ ಜೋಕುಲ್ ಗಾಳಿಪಟ ಉಟ್ಪಣ ದಿನ ಒಂದು ಪುರ್ಲದ ಹಳ್ಳಿ ಬದುಕು ಕುಡರವಿದ್ರೆ ಬಾರ್ನ ಅಕ್ಷರದ ಹೊರಟು ಬರೆ ಕೊಡ್ತಿನಾರ ಸಾಹಿತ್ಯದ ಹೊರಟು ಬರೆ ಕೊಡ್ತಿನಾರ ಈರ್ನ ವಿಚಾರ ಇಂಚಿನ ಬಂದಾಗ ಈ ಜೋಕಲಿಗೆ ಆರೋಗ್ಯದ ಬಗ್ಗೆ ಬಕ್ಕ ಕೆಲಸದ ಬಗ್ಗೆ ಒಂದು ಇಂಚಪ್ಪಗ ಆವಂದಿತ್ತ ಆಟಿಡ ಒಂಜಿ ದಿನ ಆಟಿದ ಲೇಸ್ ಅವು ಮುತ್ತೆ ಎಂಚಿನ ಆತನು ಬಂದಾಗ ಅವೊಂಜಿ ನಾಟಕದಲಾಗ ಆತನು ಆಟಿದ ಒಂಜಿ ದಿನ ಒಂದು ಪಗ್ಗು ಬೇಸದ ರಡ್ಡಿ ತಿಂಗಳ ಅದೇ ಅಪ್ಪಗಂದ ನಮ್ಮ ಆಟಿದ ಆ ಕಾರ್ಯಕ್ರಮ ಮೇರ್ ಮಸ್ತ್ ಸತ್ಯ ಪಂಜಿನ ಬಂದ ಬಂದಾಗ ಒಂಜಿ ಆಟಿಡು ಒಂಜಿ ತಿಮರದ ಚಟ್ನಿ ಮಲ್ಪುವ ಮತ್ತೆ ತೋಜಂಗ ತಿನ್ಪ ಒಂದು ಧರ್ಮ ದಾಯ ತಿನ್ಪ ಒಂದು ಆರೋಗ್ಯಗತ್ರ ಮಾತ್ರ ಅಪ್ಪಂಡ ಅವೇನ ಬುಳಿಯ ಒಂದು ಬೈತೀನಿ ಅವು ಎಂಜಿನ ಆತನು ಬಂದ ಆಟಿಡು ಒಂಜೇ ದಿನ ಅದು ಊರಿದ್ ನಾವು ಆನಿಗೆ ಮಾತ್ರ ಇವತ್ತು ಒಂದು ಕೊರೋನಾ ಪಾಠ ಕಲ್ಪಾಣಿತ್ತೆ ದಾರ ಜತ್ತ ಬಂಡೆ ಬಂಡೆ ಇತ್ತ ಮಾತ್ರ ತಿಂಡ್ರೆ ನಂಗೆ ದೇವದಾಪುಂಡು ತ್ವಜಂಕ ತಪ್ಪು ಲಾಪುಂಡು ತ್ವಜಂಕ ಲಾಪುಂಡು ಮಾತ ಲಾಪುಂಡು ಒಂದೊಂದು ಪಾಠ ಕಲ್ಪಾಣ ಐಕೆ ಬನ್ನಿ ಪ್ರಕೃತಿರ್ದು ಮಲ್ಲ ಗುರು ಇಜ್ಜಿ ಆತನ ಶಕ್ತಿ ಇಜ್ಜಿ ಕುಡರೈಕ ಕಣ್ಣ ಎದುರು ತೋಜ ಅದೇ ಈತ ಬೀಜುನ ಗಾಳಿ ನಮ್ಮ ತೂತಾನೆ ಅವು ಒಲ್ತಿರ್ದು ಬರ್ತದೆ ಒಲ್ಲು ಸೇರುಂಡು ಈತ ಕಡಲ ಸೇರಿಟ್ಟು ಸುರುತ್ತ ಸೇರಿ ಹೋಗುದು ನಂಗೆ ಗೊತ್ತುಂಡು ಗಾಡಿ ಬಂತು ಗಾಡಿ ಹೋದು ಉಂತುನ ಕಡಸೀಮೆ ನಂಗೆ ಒಂದು ತೆರಿಯಂತ ನಮ್ಮ ಇಂಚಿನ ಮಟ್ಟ ಈ ಬದುಕಿಡು ಒತ್ತಟ್ಟ ಅದು ಬದುಕೊಡು ಅವಳ ಕೊರೋನಾ ಕಲ್ಪ ನಾಗ ಚಂದೆ ಬಣ್ಣಕ್ಕೆ ಆಯ್ತಾ ಒಟ್ಟು ನಾವು ಕೊಡಂಜಿಗೆ ಏನೋ ಕೊರಡು ಒಂಜಿ ಪಾಠ ಕಲ್ಪಾದ ನನ್ನಂಡಲ ಜಾಗ್ರತೆ ಮಲ್ಪೆ ಎಚ್ಚರಿಕೆಲ್ಲ ಅಂದ ಬಕೊಂಜಿ ಪ್ರೀತಿ ತುಲೆ ಈತ ಮಾತಾಡ ಬಂದ್ವಿ ಆಯ್ಬಲ್ಲಿ ಎಂಬೆ ಒಲ್ಲಿದ್ದು ಬೇರೆ ಇಂಗ್ಳು ಮಾತಾಡಲು ಒತ್ತಟ್ಟ ಅದು ಉಲ್ಲತ್ತ ಈ ಬಾಂಧವ್ಯನು ಈ ಕೊರೋನಾ ಬುಟ್ಟಾನು ಒಂಜಿನೆ ಬಕ್ ಇತ್ತೆ ಮಾತಾಡ ಜನಕ್ಕೆಲ್ಲ ಬಾಡಿ ಬಂಡಲ್ಲ ಕೊರೋನಾ ವಾ ದೇವೇಲ್ಲ ಬೋಡಿಜೆ ಕೊರೋನಾ ಗೊಂಜಿ ಬೋಡಿ ಅದೇ ಪಲ್ಲೆ ಕಥಲ್ ಸರ್ ನಾವು ಐತೊಟ್ಟು ಮಕ್ಕಳ ವೃತ್ತಿಪರ ಮೇರಡಲ್ಲ ಪಂಪನೆ ಇನಿಕಾಂಡ ಎಂಕ್ ಕಜಿ ಪೆಂಚಿನ ಕೆಂಡ 10 ಕಿಲೋ ಬಂಬೆಲ ಹಾಜರಿ ದುಮ್ಮು ಒತ್ತ ಎಡುಗರ್ಪನ ನಮ್ಮೆದ ಕಜಿ ಬೆಡ್ಡೆ ಕರ್ಲದ ಕಜ ಪುಂಡು ತರೆಗು ಜಲ್ ತರೆ ಪುಂಡು ಇಂಚ ಬರ ಬಾಟ ಇತ್ತು ಇತ್ತ ಅವಿನ 6 ಬಣ್ಣಕ್ಕೆ ಕರೆಕ್ಟ್ ಆಟಿ ಒಂಜಿ ತಿಂಗಳು ವ್ಯವಸ್ಥೆ ನಮ್ಮಂತೆ 3 ದಾಳದ ಚಿಂತನೆ ಅನ್ಪೊಟ್ಟಿಗೆಂಟ ಮಾತಾಡ
ಯಾನ ಪಂಡಪನೈತೆ ಅಪಂಡ ಇಟ್ಟೆ ಒಂತೆ ಸಡಿಲಿಕ್ಕೆ ಬಿಡ್ತೇವೆ ಸರ್ಕಾರ ನಿಗಲೆಗೆ ಎಲ್ಲಿ ಅಂಗಡಿ ಗೂಡಂಗಡಿ ಓಪನ್ ಮಲ್ಪರೆ ಬಿಡ್ತೇವೆ ಅತ್ತಂಡ ಸಾಮಾಜಿಕ ಅಂತರ ದೀತ್ ಇತ್ತೆ ಆನ್ಲೈನ್ ಕಾರ್ಯಕ್ರಮ ತೆಮರಣ್ಣ ಯಕ್ಷಗಾನ ತಾಳಮದ್ದಳೆ ಮಲ್ತ ನಾರಾಯಣಾಸ್ತ್ರ ಕೊರೋನಾಸ್ತ್ರ ಅಂತ ತಾಳಮದ್ದಳೆ ಅಂತ ಇಂಚಿತ್ತಿನ ಬರೋ ಮನ್ಪೆರಡು ಒಂದೇನ ನಮ್ಮ ವಾರೀತಿ ಬುಳೆಪವಲಿ ರಂಗಕಲೆಗೆ ಅವಕಾಶ ಕೊರಲಿ ನೆಕ್ ನಿಗುಲು ಚಿಂತನೆ ಮಲ್ತೊಂದು ಪೋಂಡ ದುಂಬುದ ದಿನಕ್ಲೆಡು ಕಲೆ ಸಂಸ್ಕೃತಿ ನಮಕವು ಮಲ್ತೊಂದು ಮಲ್ತು ಉಗುಳಿ ಉಗುಳಿ ರೋಗ ಬೊಗಳೆ ರಾಗ ಬಂಡ್ಪನಲ್ಕ ಅವಡಿಗೆ ಜಿಡ್ಡು ಕಟ್ಟುಂಡಿತ್ತೆ ಮತ್ತೆ ಅವು ಜಿಡ್ಡು ಕಟ್ಟುಂಡು ಇತ್ತ ಒಂಜಿ ವರ್ಷ ಕಲಾಕುಂಭದ ಪ್ರದರ್ಶನ ಉಂಟು ಅಪ್ಪಗ ಕಲಾವಿದರೆ ಅವಡೆ ಜಿಡ್ಡು ಕಟ್ಟುಂಡು ಯಕ್ಷಗಾನಲ ತಂಡ ಅವಳಕ್ಕ ಜಿಡ್ಡು ಕಟ್ಟಣ ಹವ್ಯಾಸಿದಾಗ್ಲೆ ಅಪ್ಪಗ ಜಿಡ್ಡು ಕಟ್ಟಣ ಸಾನೆ ಕೊರಪಿನ ಎಂಚ ಅಂದು ಪ್ರಶ್ನೆ ಸಾನೆ ಕೊರಪಿ ಭಾರಿ ಸುಲಭ ಅವಿನಿಯನ್ ಪಂಡ್ಪನೆ ದಾಯಕೆಂಡ ಒಂಜಿ ಲೆಕ್ಕೊಡು ಆ ವ್ಯಾಯಾಮಲಾವು ಒಂಜಿ ಲೆಕ್ಕೊಡು ಜ್ಞಾನ ವೃತ್ತಿಲಾವು ಆಯ ಕಾಂಡಲಕ್ಕದೆ ಯಕ್ಷಗಾನದ ಒಂಜಿ 4 ತಾಳಿನ ನಾಟ್ಯ ಅತ್ತಂಡ ಭರತನಾಟ್ಯದ ಒಂಜಿ ನೃತ್ಯ ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ಇಲ್ಲಲ್ಲಿ ಮಲ್ಪುಡ ಶರೀರಗ ವ್ಯಾಯಾಮ ಆಯ್ತೊಟ್ಟಿಗೆ ಐತೊಟ್ಟಿಗೆ ಒಂದಿನ ಕೋಡೆ ಸತ್ಯ ಅನ್ಬೇನ್ ಪಗೆಲ್ಡ್ ಮಧ್ಯಾಹ್ನ ಒಂಚೂರು ತತ್ತದ ಜಿತ್ತನೆ ನಿದ್ರೆ ಬತ್ತಜಿ ಕೋಡೆ ರಾತ್ರಿ ಯಾನ ಪುರಾಣ ನಾಮ ಚೂಡಾಮನೆ ಬುಡ್ಪದೆ ಹೆಂಗ್ ನಿದ್ರೆ ಬತ್ತಿನಟ್ ಅವೇನ್ ತುದು ಓದದು ಕುಲ್ಲಿಯೇ ಪನ್ಪನೆ ದುಂಬ ಆತ ಪುರ್ಸೊತ್ತಿಕೊಂದಿದ್ದಾನೆ ಪನ್ಪನೆ ಆ ಪುರ್ತುಡು ನಮ್ಮೊಂದೇನ್ ಪುರ ಓದೋಡು ಓದುನಗ ಜೋಕುಲ್ಡ ನಮ್ಮ ಜೋರು ಓದೋಡು ಜೋರು ಓದವು ಏನ ಮಗಟ ಕೊಡೆ ಬುದ್ಧನ ಕಥೆನ ಎದುರು ಜೋರು ಓದ ದಾಯಂಡ ಮಹಾವೀರನ ವರ್ಧಮಾನ ಮಹಾವೀರನ ಕಥೆಗಳು ಜೋಕ್ಲೆಗಳು ಪ್ರೇರಣೆ ದಿಕ್ಕುನಿ ಸಂಕಷ್ಟದ ಕಾಲ ಕಷ್ಟ ನೆಂಚೆ ಎದುರಿಸವಳು ಅಂಚಿತ್ತಿನ ಏನು ಬರೋ ಜೋಕುಲೆಗೆ ಪಾಠ ರೂಪ ಆದೆ ನಮ್ಮೊಂದೇನು ಮನ್ಪೋಡು ಯಕ್ಷಗಾನದ ನೃತ್ಯಾಭ್ಯಾಸ ದಿಪ್ಪು ಅತ್ತಂಡ ಮುರಣಂಜಿ ಟಿವಿ ಇಡುತ್ತುಯೆ ಅಕಲ್ನ ಒಳಲೂರಿ ಪುನಃ ವಾದ್ಯ ಸಂಗೀತದ ಡೈಜಿ ಒಳ್ಳೆ ಅತ್ತಂಡ ಬೆತ್ತೆ ಬೆತ್ತೆ ಚಾನಲ್ ಇಡುತ್ತುಯೆ ಎಟ್ಟೆ ಒಂಜಿ ಪ್ರಕ್ರಿಯೆ. ಹಲೋ ಹಲೋ ನಮಸ್ಕಾರ. ನಮಸ್ತೆ, ರೋಷನ್ ಬಂಡ್ ಬೋಳೂರು ಕುಡ್ಲ ಮಾತ ತುಳುದ ದಿಗ್ಗಜರ್ನಕ್ಲು ಕುಲೊಂದೇರು ಅಂಚನೆ ಎಂಕಲಂಜಿ ಗುರುಕುಲ್ಲೊಲ್ಲೇರು ದಯಾನಂದ್ ಕತ್ಲಲ್ ಸರ್ ಸಲ್ಮೇಲ್ ಸರ್ ತುಳು ಭಾಷೆಗೆ ತುಳು ಲಿಪಿನ ದೆರ್ತ್ ಬತ್ತೆರೆ ಮುನಪನ ಲತ್ತ ಜವನೆ ಖಂಡಿತ ಅಂಚಿನ ಮಸ್ತ್ ಬೋರ್ಡು ಒಂಜಿ ಬಾರಿ ಪೊರ್ಲ ಕಂಟದ ಯುವ ತುಳುನಾಡು ಬಣದ ಕೂಟ ಜೈ ತುಳುನಾಡು ಇತ್ತಂಡು ಕುಡತ್ತ ಮಕ್ಕಳು ಯುವ ತುಳುನಾಡು ಅಂತಾರೆ ಪಲ್ಲೆ ಇರ್ನ ವಿಚಾರ ಪಲ್ಲೆ ಇರ್ನ ಟಿವಿದ ವ್ಯಾಲ್ಯೂಮ್ ಇಲ್ಲಿ ಅಲ್ವೇ ರೋಷನ್ ರೇ ಟಿವಿ ದೀತುಜಿ ಟಿವಿ ಇತ್ತು ದೂರಡುಂಡು ನಿಂಚಿ ಬೈತೆ ಸರ್ ಎಂಚೆಲ್ಲ ಕೊರೋನಾಡು ಮಸ್ತ್ ಜನ ಬಂಗಡಿತ್ತೇರು ಎಂಚೆಲ್ಲ ಇರ್ಲ ಕಲಾವಿದರ್ನಕ್ಲೆ ಕಾವಡು ನಮ್ಮ ದೈವದ ಸೇವೆ ಮನ್ಪನಕ್ಲೆ ಕಾವಡು ಅಂಚದ ಸುಮಾರು ಜನಕ್ಕೆ ಹೆಲ್ಪ್ ಮಂದಾರು ನನ್ನಲ್ಲ ಇಂಚಿನ ತುಳು ಪರಲ್ಲ ಬೇಲೆಲ್ಲ ಮನ್ಪುಡು ಒಂದು 2 ಕೇಳೊಂದಿಲ್ಲ ಸರ್ ರೋಷನ್ ಎಂಕುಲು ಇರನ ಮದಪರಿಜ ಮುರಣರೆ ಬಂಡ ನವೀನಣ್ಣ ಯಾಂ ಬಂಡತೆ ಕಲಾವಿದರನ ಪಟ್ಟಿ ಮಲಪನ ಹಿಂಗ ಪರಿಪೂರ್ಣ ಬೆಂಬಲ ಕೊಡ್ತೀನಿ ರೋಷನ್ ನಮ್ಮ ಸೋಷಿಯಲ್ ಮೀಡಿಯಾಡುಂದೇನ ಮಾತೆರೆಗ್ಲಿ ಎತ್ತು ಲೆಕ್ಕ ರೋಷನ್ ಯುವ ತುಳುನಾಡು ಸಂಘಟನೆ ಜವನೇ ಅವನ ಹೈಯೆಸ್ಟ್ ಪ್ರಚಾರ ಮಾಡಿದೆ ಅಂಚಾನಿಟ್ಟು ಪೂರ ಕಲಾವಿದರನ್ನ ಪಟ್ಟಿ ಆಯ್ತಾ ನಡುಟು ಒಂಜಿ ಪ್ರಶ್ನೆ ಪಟ್ಟುವೆರು ಅಂದು ಪೂರ ಅಂದು ಕಿಟ್ಟು ಬೋತು ನನ್ನ ನಿಜವಾದ ಮಾತೆರೆಲ್ಲ ಮುಟ್ಟುದನ ಅನ್ನೋ ಪ್ರಶ್ನೆ ಇತ್ತೆ ಕಿಟ್ಟು ಸರಕಾರದ ಕಿಟ್ಟು ಪರೆ ಬೇತೆಗಳು ಕಿಟ್ಟು ಕೊರಿತಿನ ಪರೆ ಮಾತೆರೆ ಅಗತ್ಯ ಎತ್ತಿನ ಕಲೆಗೆ ಮುಟ್ಟುದು ನಾನು ಪ್ರಶ್ನೆ ಅದೇ ಹೌದು ಅದಕ್ಕೆಂಡ ಇದು ಅಗತ್ಯ ಎತ್ತಿನ ಕಲೆ ಮುಟ್ಟುದುಂಡ ಅಂತ ಈ ಮುಟ್ಟಂತಿನಕಲು ಬರೋ ಪ್ರಶ್ನೆ ಐತೊಟ್ಟು ಕುಡೊಂಜಿ ಪ್ರಶ್ನೆ ಉಂಡು ಹೆಚ್ಚಿನ ಕಲ ಬೈಡ್ ಬರ್ನಂಜಿನ ಮಸ್ತ್ ಪಾಪದ ಕಲೀತಿದ್ದು ಬೇತೆ ಬೇತೆ ಜನಕ್ಕೂ ಕೊಡ್ತೇರು ಮಸ್ತ್ ಮಲ್ಲ ಕಲೆಗೆ ಮಲ್ತೀತಿನ ಕಟ್ಟದೀತಿನ ಕಾಸುನು ಮಧ್ಯಮ ಅಕುಲ್ ನಿಜವಾದ ಬಂಗೋಡಿ ನಂಜಿ ಸತ್ಯ ಅಣ್ಬೆ ನಮ್ಮ ಟಿವಿಡೆ ಒಂಜಿ ಕೆಲಸ ಮಲ್ತೇನೆ ಅಂಚಿತ್ತನ ಪೊಣ್ಣ ಬಾಲ ಆಕ್ಸಿಡೆಂಟ್ ಆತನ ಅಂಜು ಮರ ನಾನು ಎಕ್ಕೂರ್ಗೆ ಪೋಯೆ ಪೋನಗ ಅಕಲಿಲ್ಲದ ಪರಿಸ್ಥಿತಿ ನಂಗೆ ಬೇಜಾರಂಡ ಬೊಕ್ಕೂರಿಡ ಕೇನ್ ನಲ್ಕೆಚ್ಚಿ ಬೊಕ್ಕೂರಿ ಕೊರ್ಪಿನಕಲು ಹೆಚ್ಚಿ ಈ ಪರಿಸ್ಥಿತಿ ಮಧ್ಯಮ ವರ್ಗದಗಳು ತುಯ್ಯರ ಒಂಜಿ ಮಾಲಿಗೆ ಇಲ್ಲುಂಡಕ್ಲಿ ಅರ್ಥ ಅಂಡೆ ಅಂಚಿತ್ತನಗಳು ಭಾರಿ ಕಷ್ಟ ಉಂಟು ಅಕಲಿನ ಸಮಸ್ಯೆಗೆ ಯಾಂಪಣಪನೆ ಈ ಸಂದರ್ಭಡು ನಮ್ಮ ಎಂಕ್ ಸತ್ಯ ಫಸ್ಟ್ ಕೊರ್ನ ಕೊಂಚ 2-3 ಗಡೆ ಫೋಟೋದ ಇದೆ ಅಪ್ಪಗನೆ ಡಿಲೀಟ್ ಮಲ್ಪದೆ ಐದಕ್ಕೆ ಏರೆಗ್ ಕೊರ್ನಗಲ ಓಲ್ಲ ಫೋಟೋದೆಪ್ಪದೆ ಜನ ದೀತಿನವಲೆ ಫೋಟೋದಿತ್ತನೆ ರಾಜಪಾರ್ದನ ದಯಗಂಡ ಅಕ್ಕಲಿಗೆ ಸ್ವಾಭಿಮಾನಕ್ಕೆ ಬೆಟ್ಟಾಪು ನೆಂಗುಲು ಖಂಡಿತ ಸ್ವಾಭಿಮಾನ ಬೆಟ್ಟಾಪು ಸರಿ ಎದುರು ಬರ್ಪುಜೇರೆ ಪಾಪ ಅಂಚಿನಗಳು ಕಷ್ಟಡುಲ್ಲರೆ ಈ ಹವ್ಯಾಸಿ ಕಲಾವಿದರೆಲ್ಲ ಹೆಚ್ಚಿನಕಲು ಮಧ್ಯಮ ವರ್ಗದ
ಅಕ್ಕಲಿಗೆ ಕೇಂದ್ರ ಗೊತ್ತುಚ್ಚಿ ಕೇಂದ್ರ ತಿಕ್ಕೋಡು ತಿಕ್ಕದಿಂಜಂಡಗಳ ಸಮಸ್ಯೆ ಟೈಮ್ ಎರಡು ಜೋಕುಲು లేదు ಅಪ್ಪೆ ಅಮ್ಮಿ ದಿನನಿತ್ಯ ಒಂಜಿ ಕಾಡಿದ ಬಯ್ಯ ಮುಟ್ಟ ಬೆಂದದ್ದು ಅಕ್ಕಲ ಬಂಜುಂಜ ಒಂದು ತಾಳ್ನಾ ಬಂಜುಂಜ ಒಂದು ಬದುಕು ನಂಚೆ ವ್ಯವಸ್ಥೆ ಮುಲ್ಪ ಎಂಜಿನಾಪುನು ಬಂದಾಗ ಮಾತ ಇಡೀ ಲೋಕಂಟು ಆ ಜೋಕುಲು ಅಮ್ಮಾಯಿಗೆ ಬಡಾಪುಂಡು ಅಮ್ಮಾಯಿಗೆ ಮಾಜಲಾಪುಂಡು ಅಮ್ಮಿಗೆ ಬೇರೆ ಕೊರ್ಲಿ ತಿನ್ನಲ ಕೊರ್ಲೆ ಪಣ್ಪುನ ಆ ಪೊಟ್ಟುದು ಆ ಬಾಲ್ಯದ ಆ ಬಡವುದ ಕರ್ಲದ ವೇದನೆ ಈ ಅಪ್ಪೆ ಅಮ್ಮಗ ಮುಟ್ಟು ನಾಪು ಖಂಡಿತ ಅದೇ ಅಪ್ಪಗ ಅಕ್ಕಳು ಕೂಡ ನಟನ ತಿಕ್ಕಂಜಂಚಿನ ಪರಿಸ್ಥಿತಿ ಈ ಆತ್ಮಹತ್ಯೆ ಮಾತು ಇಂಚಿನ ಮಾತು ಇತ್ತುಲಿಗೆ ಇದು ಹೋಗೋಡಿ ಪಟ ಪಣಿಯರ್ಲತ್ತು ಪಣತೆ ಗುಲ್ಲೆಲ್ಲ ಇಂಚಿನ ಮಾತ ಪರಿಸ್ಥಿತಿ ಬತ್ತು ಒದಗದು ಐಕೆ ಇರ್ಬಲ್ಲಕ್ಕೆ ಕೆಲವು ಕೂಡ ತಿಕ್ಕದಿಚ್ಚಿ ತನ್ನ ವ್ಯವಸ್ಥೆ ಸರಿ ಇಚ್ಚಿ ಐಕೆ ಈ ಸರ್ತಿ ಸರ್ಕಾರಕ್ಕೆ ಮಲ್ಲ ನಮಸ್ಕಾರ ಅಂತ ದಾಕೆಡ್ಡ ಈ ರೇಷನ್ ಪನ್ಪುನ ಮಧ್ಯಮ ವರ್ಗದಕ್ಲೆಗಲ ಸಮಾನ ಅದು ಕೊರೋನಾ ಐಕೆ ಪಡದೆ ಮಲ್ಲ ನಮಸ್ಕಾರ ದಯಗೆಂಡ ಇಜ್ಜಿಂಡ ನಮ್ಮ APL BPL ಪನ್ಪುನ ಚಿತ್ತನ ವ್ಯತ್ಯಾಸಗಳು ಇರ್ನ BPL ಲಕುಲು ಮಾತ್ರ APL ಲಕುಲು ಸೋತೇರಿ ಪಾಪ ಅಕ್ಕಲೆಗಲ ಒಂಜಿ ವ್ಯವಸ್ಥೆ ನಂಗೆ ಸರ್ಕಾರ ಕೊರೊಂದು ಬೊಕ್ಕೊಂಜಿ ನಾಗೇಶ್ ಅಣ್ಣ ಈ ಸರ್ತಿ ನಮ್ಮ ಕೇಂದ್ರ ಸರ್ಕಾರ ಮಧ್ಯಮ ವರ್ಗದಕ್ಲಿಗೆ ಅತ್ತಂಡೆಗೆ ಸಣ್ಣ ಕೈಗಾರಿಕೆ ದಕ್ಲಿಗೆ ಒಂಜಿ ಸಪೋರ್ಟ್ ಮಾಡ್ತದೆ ಮಲ್ಲ ಒಂಜಿ ಯೋಜನೆ ದೂರದೃಷ್ಟಿತ್ವದ ಯೋಜನೆ ಮುಂದಿನ ಪೂರ ನಮ್ಮ ಸದುಪಯೋಗ ಮನ್ಪೆರೆ ಒಂಚೂರು ಪ್ರಯತ್ನ ಬಹುಶಃ ಎಲ್ಲೇ ಬೇರೆ ದಕ್ಕಲಿಗೆ ಆ ಒಂದು ಯೋಜನೆ ಹಿಡಿದು ಮಸ್ತ್ ಲಾಭ ಆಪುಂಡು ಎನ್ನೋನು ನೆತ್ತ ಬಗ್ಗೆ ತೀರ್ನ ವಿಚಾರಗೆ ಖಂಡಿತ ಅದಿತ್ತೆ ಉದಾಹರಣೆ ಎನ್ನ ವೈಯಕ್ತಿಕ ವರ್ಣ ಎಂಗ್ಲೆ ಬ್ಯಾಂಕ್ ಉಪ್ನಾಗ ಇತ್ತನೆ ಮರಣ ಎಂಗ್ಲೆ ಮೆಸೇಜ್ ಬರ್ತೀನಿ ಕೇಂದ್ರ ಸರ್ಕಾರ ಪನಿಪೇಟಿಗೆ ಆಯ್ತಾ ಒಂದು 2 ದಿನ ಬಕ್ಕನ ಎಂಗ್ಲೆ ಮೆಸೇಜ್ ಬರ್ತೀನಿ ಇರ್ನ ದುಮ್ಮದಿ ಇತ್ತಿನಾಗ ಸಾಲದ ಆತೆ ಸಾಲ ಕೂಡ ಎಂಗ್ಲು ಕೂಡ ಹೆಚ್ಚುವರಿ ಅದು ದಾಲ ಗ್ಯಾರಂಟಿ ದಾಂತ ಕೊರ್ಪುನಂಚಿನ ಮೆಸೇಜ್ ಎಂಗ್ಲಿಗೆ ಮೊಬೈಲ್ ಬತ್ತಾ ಕೇಂದ್ರ ಸರ್ಕಾರನೇ ಭದ್ರತೆ ಕೇಂದ್ರ ಸರ್ಕಾರ ದುಮ್ಮದ ಇತ್ತಿನ ಅತೆ ಪಾಲ್ ಕೂಡ ಪಾಲ್ ರಡ್ಡಂಶ ಹೆಚ್ಚು ಕೊರ್ಪಿನ ಪಾಲ್ ಮೆಸೇಜ್ ಬರ್ತಾರೆ ತೊಂದರೆ ಎಂಗಲೇ ಬಿಡ್ತೀವಿ ನಾವು ಅದ ಸರ್ಕಾರ ಗೊತ್ತಿರದ ಯೋಜನೆ ಆತನ ಒಂಜಿ ಎಡ್ಡೆ ವಿಷಯ ಈರೆಕಡೆ ಬಂದ್ಲೇಕನೆ ಇದು ಕೆಲವರಿಗೆ ಕಿಟ್ಟು ದಿಕ್ಕಿಜ್ಬಿಡ ಎಂಕುಲು ಈ ಸರಿ ಒಂಜಿ ರೆಡ್ ಕ್ರಾಸ್ ಸಂಸ್ಥೆಗಳ ವಿಶೇಷವಾದ ಯತೀಶ್ ಬೈಕಂಬಡಿಗೆ ಧನ್ಯವಾದ ಸಮರ್ಪಣೆ ಅಲ್ಪ ರೆಡ್ ಕ್ರಾಸ್ ಸಂಸ್ಥೆ ಎಂಗಲೇ ಕಲ್ಪ ಒಂಜಿ 300 ಕಿಟ್ ಅದು ಕೊರಿಯರ್ ಎಂಗಳಿಗೆ ಏನು ಯೋಜನೆ ಪಂಡ ಮಾತಾಡಿದ APL ದಕ್ಲೆಗೆ ನಮ್ಮ ಕಾರ್ಡ್ ಉಂಡು BPL ದಕ್ಲೆ ಕಾರ್ಡ್ ಏನುಂಡು ಅನ್ನ ಉತ್ತರ ಭಾಗಗಳು ಬೈದ ನಕಲು ಕೆಲಸ ಹೋಗಿದೆ ವಿಶೇಷವಾದ ಮಾರ್ಬಲ್ ದಂಚಿನಕಲು ನನಗೆ ಕೆಲಸ ಹೋಗಿದೆ ಅಕಲಿಗೆ ಮುಳು ರೇಷನ್ ಕಾರ್ಡ್ ಉಪ್ಪುಜಿ ಐಕೆ ಎಂಗಳ ವಿಶೇಷ ಅಕಲೆ ಇಲ್ಲಿ ಬೋದು ಏರೇ ರೇಷನ್ ಕಾರ್ಡ್ ಇಜ್ಜ ಅಕಲೆ ಮಾತ್ರ ಕಿಟ್ಟು ಕೊರ್ಪುಣ ಅದಕ್ಕೆ ಹಿಂದಿ ಸಮಾಜಗಳು ಇಂಜಿ ಮುಳು ಬೈದ ನಕಲು ಹೊರ ರಾಜ್ಯರು ಬೈದ ನಕಲಿಗೆ ನಮ್ಮ ಒಂದು ಎಡ್ಡೆ ಇಲ್ಲಿ ಹೋದು 300 ಕಿಟ್ಟು ಬಹುಶಃ ಕುಳಾಯಿ ಭಾಗಡು ಇಲ್ಲಿ ಯೋಜನೆ ಮಲ್ದಿರು ಈ ಸರ್ತಿ ದಾದ ಒನ್ ರೇಷನ್ ಇಡೀ ದೇಶ ಓಲ್ಕೊಂಡಲ್ಲ ಅವೊಂಜಿ ಬಾರಿ ಎಡ್ಡೆ ಯೋಜನೆ ಐಟ್ ನಮಕ್ಕೆ ನಮ್ಮಡೆ ಕೆಲವು ಜನ ಬೇಡಿಕೆ ದೀಪೇರಿ ಅಕ್ಲಿ ಪೂರ ಎಂಗ್ಲೆ ದೆಪ್ಪದ ಗೊರ್ರೆ ಅವಕಾಶ ಯಾನೇ ಕೆಲವು ಜನಕ್ಲಿಗೆ ದೆಪ್ಪದ ಗೊರ್ರೆ ಅವಕಾಶ ಒಕ್ಕೊಂಜಿ ಒಂಜಿ ಕಡೆ ಉಪಕಾರ ಅಂಡ್ ಕುಡೊಂಜಿ ಐಟ್ ಒಂಜಿ ತಮಾಷೆ ಆತಂಡಿತ್ತೆ ರೆಡ್ ಕ್ರಾಸ್ ಸಂಸ್ಥೆ ಮುಕ್ಲೆ ಪೂರ ಕೊರಿಯರ್ ಮುರನಿ ಅಕಲ್ ಪೂರ ಅಕಲ ಮುರುಗು ಬೈರುತ್ತೆ ಯಾನಾರ್ಡಕ್ಕೆ ಯತೀಶ್ ಬೈಕಂಬಡಿ ಬಂದ್ಬಿಟ್ಟಿದೆ ಏನಂದಣ್ಣ ಮೂಲ ಪೂರ ಉದ್ಯಮ ಕ್ಷೇತ್ರ ನನ್ನ ಜಿಡ್ಡು ಬತ್ತಣ ಒಂದು ನನ್ನ ಉದ್ಯೋಗ ಕೆಲಸದಕ್ಕೂ ದಾಂತಿಲೆ ಕಾಪುಂಡು ಐಕ ಬಡದಾಗ್ಲಿ ಒರಿಪವನ ವ್ಯವಸ್ಥೆ ಮಾಡ್ತಂದಲ್ಲ ವಾ ಬಂಗ ಅಲ್ಲ ಇನಿ ಕೊರ್ದು ಒಂತ ಸಮಯದ ಕುಡಲ ಕೊರ್ಪಿನ ಪ್ಲಾನ್ ಇಲ್ಲ ಅನ್ಬಂಡದ ಬಂಡೇರಿ ಇತ್ತದಾದ ಅಕಲ್ ಪೂರ ಪೋತೇರಿ ಮೇರು ಕೊರ್ತೀನಿ ಅಂತ ಎತ್ತೊಂದೇರಿ ರೆಡ್ ಕ್ರಾಸ್ ಸಂಸ್ಥೆ ಅಕಲ್ ಪೂರ ಇತ್ತೆ ಊರಿಗೆ ಬರ್ತೀರಿ ನನ್ನ ಇತ್ತೆ ಬೇಲೆಗೇರಿ ಐಕ ಬಂಡ ಬನ್ನಿ ಇತ್ತೆ ಈ ನಮ್ಮ ಕಲಾವಿದರು ಮುಲ್ತಾಕಲು ಬೇನಿಯರ ತಯಾರ ನಮ್ಮ ಮಕ್ಕಳು ಖಂಡಿತ ಬೋರ್ಡ್ ಊರಿಗೆ ಬೋರ್ಡ್ ಒಂಜಿ ದೂರುಂಡು ಯಾನೆತ್ತೇನು ಮಸ್ತ್ ಇತ್ತು ಸತ್ಯ ಅನ್ಪನೆ ಒಂಜಿ ದೂರುಂಡು ನಮ್ಮಡ ನವೀನಣ್ಣ ಊರ್ದಕ್ಲು ಬೆನ್ ಪೂಜಿರಿ ದಯನಂದರೆ ಎನ್ನ ಇಲ್ಲದ ವೇಲೆ ಅನ್ಪದೆ ಬಂದಾಗ ಹಿಂದಿದಕ್ಲು ಆಕಲ್ ಮಕ್ಳು ಅಂದ್ರೆ ನಾವ್ದು ಊರ್ದಕ್ಲು ಬೆನ್ ಪೂಜಿರಿ ದಯನಂದರೆ ವಾರ 3 ದಿನ ಬೆಂದೆರಡ 4 ದಿನ ರಜೆ ಪಂತೆ ನನ್ನ ಬುದ್ಧಿ ಬರೋಡು ನಂಗೆ ನನ್ನ ಬುದ್ಧಿ ಬರೋದು ಒಂದು ಆ ದೂರು ನಿಜವಾದ ಅಂದು ಊರ್ದಕಲು ಬೆಂಡ್ರೆ ಕೆಸರ್ ಎಂಕರ್ ಅಂತ ಏರ್ಲ ತಯಾರಿದ್ದೆ ಆಂಡ ಎಂಕೊಂಜಿ ಹೆಮ್ಮೆ ಆಪುಂಡು ನಾವೇರಣ್ಣ ಮೊರನೆನ್ನ ರಡ್ಡು ನಮ್ಮ ಟಿವಿದ ಕಾರ್ಯಕ್ರಮ ಎಂಕೊಂಜಿ ಬಾರಿ ಪ್ರಯೋಜನಕರು ಎಂಕ್ ಎತ್ತು ಜವಣರು ನಮ್ಮ ದೈವಾರಾಧನ ಜವಣರು ಫೋನ್ ಮಲ್ತ ಬಂದಂದ್ರೆ ದಯಾನಂದಣ್ಣ ಎಂಕ್ಲಿಗೆ ವಾ ಬೇಲ ತಿಕ್ಕಲ್ ನಿಂಗ್ ಮಲ್ಪ ಅಂತ ಮೊರನಮ್ಮ ಬಂಡತೆ ನಿಗುಲು ಬೇನೋಡು ಆನಂದಂಡ ಬಾರಿ ಕುಸಿತ ಬೇಲೆ ತಿಕ್ಕಂಡ್ಲ ಎಂಕುಲು ಮಲ್ಪೆರೆ ತಯಾರಿಲ್ಲ ಎಂಕ್ಲ ಬೇಲೆ ಒದಗಿಸಿನ ವ್ಯವಸ್ಥೆ ಆವಡೆ ಎಂಕ್ಲು ಬೇಲೆ ಮಲ್ಪೆರೆ ತಯಾರಿಲ್ಲ ಕೆಲವು ಜನ ವಾಟ್ಸಪ್ ಮೆಸೇಜ್ ಇಡು ಎಂಗ ನೆರ್ದ್ವಾರ್ದು ಎಂಚೆಗೆಂಡ ಅಕ್ಕನ ಸಹಜ ಎಂಚಿನ ಬೇನೆ ಸರ್ಕಾರದ ಏಪ ತಿಕ್ಕೊಂಡದನ್ನ ಕತ್ತಲ್ದಾರ ವಿಡಿಯೋ ಮಲ್ತಂಗ ಲೈದ್ದೀರಿ ಕಡಪುಡ್ದಿರಿ ಆಧಾರದೇ ತಂದಿರಿ ಅವದೇ ತಂದ ನಲ್ಲ ಬೈಜಿ ನಾವೇನು ಪೂರ ನಂಬುದು ಗುಲ್ಲಾವಂದ ನಮ್ಮ ಕೂಲಿ ಬೇಲೆ ಬೊಕ್ಕ ನಮ್ಮ ಬೆನ್ಕ ನಂಗೆ ತಿಕ್ಕುನು ಅವಳ ಖುಷಿಯೇ ನೆರಿಯಡ ಮಲ್ಲಜ್ಜಿ ಆ ಗುಣವತ್ತಂಡತ್ತೆ
ಕುಡಂಜಿ ಕುಡಂಜಿ ಸಂಗತಿ ಬರ್ಪುಜೆ ರಂದ್ ಬತ್ತೆರಡು ಮಾತ್ರ ಊರ್ ದಕಲ್ನಾಥ ಪೊರ್ಲು ಬೇತೆಲ್ಲ ಮಲ್ಪುಜೆ ನಮ್ಮ ಘಟ್ಟದ ಮಿತ್ತಕಲ ಏರ್ ಬರ್ಪೇರ ಅಕುಲು ಪರಕೆ ಸಂದ ಲೆಕ್ಕ ಸಂದವ ನಾತೆ ಅಕಲಿಗೆ ಊರ್ದ ಒಂದುಲ ಗೊತ್ತುಜಿ ಕುಡಂಜಿ ಸಮಸ್ಯೆ ದಾದಾತನ ಗೊತ್ತಿಲ್ಲ ನಾಗೇಶಣ್ಣ ನವೀನ ಯಾನು ಪ್ರಸ್ತುತ ತೂತನೆ ಒಂದಿತ್ತ ನಮ್ಮ ವಿಸ್ತೃತ ಚರ್ಚೆ ಅನ್ಬೋಣ ಕೆಲವು ವರ್ಷಗೂ ಐವನೂದು ಹೆಚ್ಚಾಪಿನತ್ತ ಸಂಬಳ ಅಲಕ್ಕ ಸಂಬಳ ಏರ್ದುಂಡು ಬೇಲೆ ಮಲ್ಪವನಾಗಿ ಬೆನ್ಪೇರೆ ಬಂಗಾಪನಾತ ಸಂಬಳ ಖಂಡಿತ ಖಂಡಿತ ಬೆನ್ಪೇರೆ ಕೂಲಿ ಕೊರಿಯರೆ ಬೆನ್ಪೇರೆ ಸಾಧ್ಯತೆ ದಾಂತಿನಾತ ಸಂಬಳ ಇರ್ತದೆ ಕೆಲವು ಕಡೆ ಬೆನ್ಪುನಾಗಿತ್ತನ್ನ ತಾರಣಸನ್ನ ಹಿಂಗ್ ಸಾಂತ್ವನ ಆರ್ ಇನಿಕ್ಕಲ ದಿನಕ್ಕೆ 150 ರೂಪಾಯಿ ಕಠಿಣ ಬೇಲೆ ಮಲ್ಪೇರಿ ಒಂದು ಗ್ಯಾಸ್ ತನೆಟ್ಟು ಅವೇ ಬೊಕ್ಕೂರಾಗ ಅವೇ ಆತೇ ಬೆನ್ಪುನಾಗಿ 1,000 ರೂಪಾಯಿ ಸಂಬಳ ಬಂದಿಟ್ಟು ಮುಂದಿನ ಬೇಲೆ ಮಲ್ಪೇರೆ ಪರಿಸ್ಥಿತಿ ಸಾಧ್ಯತೆ ಇಂಚಿನ ಬಂದಾಗ ಒಂತೆ ಸಮಯದ ಪಿರ ಹೋಯ್ನಮ್ಮ ಇತ್ತೆ ನಟ್ಟಿದ ಕಂಡು ಒಂಜಿ ಕಾಣೆದ್ದು ಒಂಜಿ ಬಯ್ಯ ಕಾಣೆದ್ದು ಈನ ಕಿದಕ್ಕೆ ಕೈ ಕಂಜಿಲು ಪೊಗ್ಗುನ ಮುಟ್ಟ ಬೇರೊಂದು ಇತ್ತೀರಿ ಅಪ್ಪ ಇದು ಒಂಜಿ ಸೇರಾರಿ ಒಂಜಾರು ಸೇರಾರಿ ಇತ್ತೆ ಅವೇ ಪರಿಸ್ಥಿತಿ ಚಾ ಪರಿಯರೆ ಏತ ಅಡ್ಡಾನ ಏತ ಕೊರೊಂದಿತ್ತೀರಿ ಅವು ಆ ಕಾಲವು ನಡ್ತೊಂದಿತ್ತೀನಿ ಇತ್ತ ಪುಟ ಮಾತೆಕ್ಲ ಪಿರಿಯಾತಂದು ಆ 2 ಸೇರು 3 ಸೇರ್ಕೊಂಡಿದ್ದ ದಾನಲ್ ನವಲ ಪ್ರಶ್ನೆ ಅದೇ ಇತ್ತ ಮಾತೆಕ್ಲ ಪಿರಿಯಾತಂದು ಯಾನು ಒಂಜಿ ಸೇರಾರಿಕೆ ಬಲ್ತಗಮ್ಮತ್ತರ್ನ ಕಂಡುಡು ಗೊಬ್ಬರದ ಮುಂದಿತ್ತೆ ಒಂಜಿ ಸೇರಾರಿಕೆ ಎಂಕಲ ಊರು ಯಾನು ಶಾಲೆ ಬುಡ್ನೆ ಕೂಡ ಇತ್ತಲ ಮಂಜುನಾಥ ಭವನ ಬಂದು ಹೋಟೆಲ್ ಉಂಟು ಎಂಕಪ್ಪ ತಿಂಗೊಂದು 10 ರೂಪಾಯಿ ಸಂಬಳ ಅಪಘಾತ ಕತೆ ಎಂಕ ಆ 10 ರೂಪಾಯಿ ಇಲ್ಲ ಅಂತ ಹಂಗದೆ 10 ರೂಪಾಯಿ ಐಟ ಗ್ಲಾಸ್ ದರ್ಪಣ ಕೂಡ ಈಗ ಕಟ್ ನೋಡ್ಪಿ ಆ 10 ರೂಪಾಯಿ ಇಲ್ಲ ಅಂತ ಹಂಗದೆ ಅಂಚಿನ ವ್ಯವಸ್ಥೆ 10,000 ಖರ್ಚು ಮುಂಜೆ ಶಾಲೆ ಹೋಗ್ಬಿಡು ದಂಡ ಮುಂಜೆ ಪರಿದಿನ ಚಡ್ಡಿ ಪರಿದಿನ ಹಂಗೆ ಒಂಜೆಲ್ಲ ಚೀರವು ಈತು ಪುಂಡ ಪಕ್ಕದ ಆಲಂಚಿ ಐಟ್ಲಾ ಜೋಕುಲು ಕಲ್ತಿನ ಪುಟ್ಟು ಖಂಡಿತ ನಾಗೇಶ್ವರ ಎಲ್ಲಿ ಬೇರೆ ಬಂಡ ಖಾಲಿ ಒರಿಯೇ ಬೇರೆ ಮಲ್ಪನ ಒಂದತ್ತು 2 ಜನ ದೀವೊಂದು ಮಲ್ಪನಲ್ಲ ಎಲ್ಲೇ ಬೇರೆ ಜನ ದೀದು ಕೆಲಸ ಮಲ್ಪನ ಬೇರೆ ಮಲ್ಪನ ನನ್ನ ಮಿತ್ತಿಗೆ ಎಂಚ ಅತ್ತ ನಮ್ಮ ಕೊರೋನಾ ಆಂಡ ಕಾಲೋತಕ್ಕ ನಮ್ಮ ಕಾಲದೊಟ್ಟಿಗೆ ನಾವು ಹೊಂದಾಣಿಕೆ ಮಲ್ಪೋಡಪ್ಪ ಜನ ಗಿರಾಕಿ ಕಮ್ಮಿ ಅಂದ್ರೆ ನಮಗೆ ಕೆಲಸ ಜನ ಕಮ್ಮಿ ದೀವಡಪ್ಪ ನನ್ನ ಅಕ್ಲೆ ಸಂಬಳ ಕೊರ್ರೆ ದಿನ ತಿಂತ ಖರ್ಚಿಗೆ ತೊಂದರೆ ಹಾಪನು ಹಿಂಗೆಲ್ಲ ಆಸೆ ಬಂಡ ಗಿರಾಕಿಲು ಜಿಂಜ ಬತ್ತನ ಕೆಲಸ ಕೋರುಳಿ ಇಜಿಂದ ಎಂಚ ಸುಧಾರ್ಪುನು ಸಂಬಳ ಇಲ್ಲದೆ ಜನ ಬಿದ್ದಾಡಿ ಒಡಿ ಬರ್ಪುನು ಇದು ತುಂಬ ಸಂಬಳ ನಿಕಾಂಡ್ ಮಲ್ತೇನೆ ಕಡಿಮೆ ಮಲ್ತು ಕೊರ್ರೆ ಹಾಪುಚ್ಚಿ ನಕಲ ಜೀವನ ಪೋಡಾಪುನು ಖಂಡಿತ ಖಂಡಿತ ಅಂಚದು ಎಂಗೆಲ್ಲ ಈ ಕೊರೋನಾ ಐನ ಈ ಕೊರೋನಾ ಮಹಾಮಾರಿ ದೂರ ಪೋಡು ಜನ ದುಮ್ಮದ ಲೆಕ್ಕ ಕೆಲಸ ಮಲ್ಪೋಡು ಅದೊಟ್ಟಿಗೆ ನಾವು ಬದುಕೋಡು ಯಾಕಂದ್ರೆ ಎಂಗ್ಲು ಮಾಡಿಂಜೆ ಎಂಗೆಲ್ಲ ಕಲಾಕುಮ ಟೀಮ್ ದಕ್ಕಲಿ ಒಂಜಿ ಪಡೀಲ್ ಕಟಿಬಲ್ಲ ಮಲ್ಪನೆ ಮಾತ ಜವನ ಸೇರ್ದು ಒಂಜಿ ಗುಯಲ್ ಮಲ್ತೇವೆ ಜನಕ್ಕೆ 1 ಲಕ್ಷ ರೂಪಾಯಿ ಖರ್ಚಾಪಿನ ಖಾಲಿ 2,000 ರೂಪಾಯಿ ಖಾಲಿ ಒಣಸ್ ತಿನ್ನಿಸ್ತ ಖರ್ಚಿಗೆ ಒಂಜಿ ಗುಯಲ್ ತೋಡಿನ ಸಾಧನೆ ಮಲ್ದಿರ ಒಂಜಿ ದೈವ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಗುಯಲ್ ಮಲ್ 37 ಮುಂಡು ಗುಯಲ್ ತೋರ್ದಿರ ಬಹುಶಃ ಅದು ಜನಕ್ಕೂ ಜವನರ ಮನಸ್ಸು ಮಲ್ತನೆ ಏನಾದ್ರು ಮಲ್ಪಲ್ಲಿ ಉಂಟು ಸಾಧನೆ ಕೊರೋನಾ ತೋಜಾದನು ಬಹುಶಃ ಕೊರೋನಾದ ಬರ್ತೀರಿ ಇಂಚಿನ ಪ್ರಯತ್ನ ಮಲ್ಪನೆ ಎಡ್ಡೆ ಅಂದಂಗೆ ತೋಜನು ಅತ್ತೆ ತುಂಬ ಪಾಠ ಆಗ್ಬಿಡು ಜನಕ್ಕೆ ಕತ್ತಲ್ ಸರ್ ಬರ್ಲಕ್ಕನೆ ಬಿನೋಡು ಐಟ್ ಆ ಬೇಲೆ ಈ ಬೇಲೆ ಅಂದಲ್ಲ ನಮ್ಮ ಮಾತೆಲ್ಲ ಬಿಂಪಿ ಖಾಲಿ ಉಂಜಿಗೆ ಏನ ಬಂಜಿಗೆ ಹತ್ರ ಅದೇ ಈ ಬಂಜಿಗೆ ಬಡ ಬುಜ್ಜಿನ ನಡಿಯಲ್ಲಿ ಬಿಣಿಯಲ್ಲ ತಯಾರಿಲ್ಲ ಬಲ್ಲಿ ಈ ಪೊರ್ತುಡು ಆ ಬೇಲೆ ಈ ಬೇಲೆ ಅತ್ತು ತಾಕತ್ತಿನೇ ಇತ್ತು ಪೊರ್ತು ಕಾಲಗೂ ತಕ್ಕ ಅದೇ ನಡಪೋಡು ಪ್ರತಿಯೊಂದು ಬೇಲೆಲ್ಲ ಖರ್ಚೆಲ್ಲ ಕಮ್ಮಿ ಆದ್ ಜೀವನ ಇತ್ತ ಬಣ್ಣ ಬಸ್ತ ಖರ್ಚಿಜ್ಜಿ ಪೆಟ್ರೋಲ್ ಖರ್ಚು ಬೈಕ್ದ ಖರ್ಚಿಜ್ಜಿ ಮದಿಮೆದ ಖರ್ಚು ಕಡಿಮೆ ಹೋಟೆಲ್ ಇಜ್ಜಿ ಇದು ನಾನು ಪ್ರತಿ 5 ಮಾತ್ರ 5 ಇಲ್ಲ ಅಡಿಗೆ ಮಲ್ಪುಣಂಚಿನ ಪರಿಸ್ಥಿತಿ ಇತ್ತಿಜಿ ಇತ್ತ ದಿಟ್ಟಿ ದಿನೋಲ್ಲ ಇತ್ತಿನೆಟ್ಟು ಸುಧಾರ್ಪುಣಂಚಿನ ಪರಿಸ್ಥಿತಿ ಜಿಂಜ ಖರ್ಚು ಕಮ್ಮಿ ಅದ ಅಂಚ ಬಾಳಿಕೆದಲ್ಲ ಸಿನಿಮಾ ಪೋಪಿಲಕ ಮಾಲ್ಗೆ ಪೋಪಿಲಕ ಅಂಚದ ಜಿಂಜ ಬದುಕನ ಎಂಚಲ್ ಮದುಪೊಲು ಕತ್ತಲ ಸರ್ ಬನ್ಲೆಕ್ಕ 2 ವರ್ಷ ತುಂಬು ಆಡಂಬರದ ಅದ್ದೂರಿ ಮದುವೆ ಕೊಂಚ ಬ್ರೇಕ್ ಐಕ್ ಟ್ಯಾಕ್ಸ್ ಮಲ್ಪನ ಅಂಡ್ ಪ್ರಸ್ತುತದಲ್ಲಿ ಸರ್ಕಾರ ಮನ್ಪೊಡದು ಕೊರೋನಾ ಎನ್ನ ಮೈತಿ ದಿನ ಮದಿಮೆ ಎನ್ನ ಮೈತಿ ದಿನ 5 ಜನರ ಸೇರ್ಲಗಜ್ಜಿ ಸಾಧಾರಣ ಅಕ್ಲೆಗ್ ಎನ್ನ ಲೆಕ್ಕೊಡಿ ಏತ್ ಕಮ್ಮಿಡ್ಲ 10 ಲಕ್ಷ ಕಮ್ಮಿಡಿಗಳು 10 ಲಕ್ಷ 50 ಜನ ಇರ್ತದೆ ಎಂಚಿನ ಶಾಸ್ತ್ರೋಕ್ತವಾದ ಆವಡು ಅವ ಒಂದು ಮಾತಂದರ್ಲಜ್ಜಿ ಅದೇ ಮುಂದೇನು ಊರ್ಜಿತ ದೀವಡು ಪ್ರಶ್ನೆ ಊರ್ಜಿತ ನೀರು ಬಂದ್ಬಾರ ಜನಗಳು ಕೇನಾರ ಜನಕುಲು ನಮ ಆತ್ಮರ್ದು ಮಿತ್ತು ಓವುಲಚ್ಚಿ ಮನುಷ್ಯ ಗುಂಡಕ್ಕೆ ಏತೀರು ಬೋಧನೆ ಮನ್ಪಲೆ
ಅವಾಯಿ ಪಾಲನೆ ಮಲ್ಪೆಂದ ಆಯನ ಮನಸ್ಸಿಗೆ ಬರೋಡ ಯಾನಿಂಚ ನಡಪುಡು ಯಾನಿಂಚನೆ ಬದುಕುಡು ಪಂಪಿನ ಆಯನ ಮನಸ್ಸಿಗೆ ಗಟ್ಟಿತನ ಬತ್ತಂಡ ಏಪನೊಂದ ನಿತ್ಯ ನರಮಾನ ಮನಸ್ಸಿಗೆ ಆ ಗಟ್ಟಿತನ ಒಗ್ಗು ಐತೊಟ್ಟಿಗೆ ಸರ್ಕಾರದಲ್ಲ ವಿನಂತಿ ಮಲ್ಪೋಟದ ಆಯ್ಗಂಡ ಕೇರಳ ಗವರ್ಮೆಂಟ್ ಇರ್ತೇವೆ ಈ ಕೃಷಿ ಭೂಮಿ ಉಂಡತ್ತೆ ಅವೇನು ಇರಿಗೆ ಕಮರ್ಷಿಯಲ್ ಮಲ್ಪೆರಿಚ್ಚೆ ಅಂತ ಅವು ನಿಜಾದ ಉಂಡು ಕಾನೂನೇ ಉಂಡು ಮಲ್ತೊಂದು ಜನ ಅವೇನು ಕಡಾಖಂಡಿತವಾದ ನನ್ನ ದುಂಬಗೆ ಕೃಷಿ ಭೂಮಿ ಒರಿಯುನಲ್ಕ ಸಾವಯವ ಕೃಷಿ ಆಪನಲ್ಕ ಇಂದಕ್ಕೆ ಒತ್ತು ಕೊರದು ನಮ್ಮ ಜನಕುಲು ಕೂಡ ಪಿರ ದುಂಬುದ ಎಂಚಿನ ಹೇಗೆ ಬರೆದಿತ್ತು ಪ್ರಾಚೀನದಲ್ಲಿ ಹಾಗೆ ಇರಬೇಕು ಜೀವನದಲ್ಲಿ ಬಂದ್ಬಂದ್ಲಕ ಆ ಡೆಪೋಡ್ ಇತ್ತೆ ಬಂದ್ಲಕ ಮಾತ ಆರೋಗ್ಯ ಉಂಡು ನಮಗ ಪೋಡಿಗೆ ಉಂಜಿ ದಾದ ಕೊರೋನಾ ಆ ಕೊರೋನಾ ಬಾರಿ ದುನ್ನಾಗೆ ಪಂಡ ಒಟ್ಟು ಲಾಗೇಜ್ಗೆ ಒಟ್ಟು ಲಾಗೇಜ್ ఆయన ಉಬ್ಬಿ ನೀರು ಅತ್ತಂಡ ತಿಂಬಿಲ್ಲ ಅತ್ತಂಡ ಅವು ಪೋದು ಖಾಲಿ ಮಂಡೇಡ್ದು ಮಾತ್ರ ಈ ಅಂಟಿಡ್ ಮಾತ್ರ ಉಳೈವರ್ಪನಾಗ ಅರ್ಥ ಅಂಡೆ ಬಾಕಿ ಸರ್ರದ ಬಾಕಿ ಹಂಗಡ್ದು ಹೋಗುಜಿ ಕಣ್ಣಿಗೆ ಮೂಕು ಬಾಯಿ ಮುಟ್ಟುನಾಗ ಜಾಗ್ರತೆ ಕೈನು ಮುಟ್ಟುದು ಬಾಯಿ ಮುಟ್ಟುಂಡ ಅವೇ ಕೈ ಬಾಯಿಗೆ ಬಂಡ ಮಾತ್ರ ಓಪನೆ ಅಪ್ಪಾಗ ನಮದಾದ ಐತ ಅರ್ಥ ಎಂಚಿನ ಕೈ ಬಾಯಿ ಸುತ್ತದಿ ಒಡೊಂದತ್ತ ಇತ್ತೆ ಅದೇ ಐತ ಮೂಲ ತಿರ್ಲದಾದಿಗೆಂಡ ನಮ್ಮ ಕೈ ಬಾಯಿ ಸುದ್ದೆತ್ತಂಡ ಮಗ್ಗೆ ಓಲ್ಲ ಬದುಕಿ ಅದೇ ನಮ್ಮ ನುಡಿಗಟ್ಟು ಅಂತ ಯಾನ್ ಪಡ್ಪೊನೆ ಆ ಕೈ ಬಾಯಿನ ಸುದ್ದದಿದೆ ಆರೋಗ್ಯನು ಸುದ್ದದಿವು ಅರ್ಥ ಅಂಡೆ ಮುಂದಿನ ಪಾಲನೆ ಮಲ್ತು ದುಂಬದ ಶಿಸ್ತು ತಿಕಿನಗಳೊಟ್ಟಿಗೆ ಸೇರ್ನು ತಿಕಿನಗಳೊಟ್ಟಿಗೆ ಒಂಜಿ ಪೋಪನಿ ಬರ್ಪನೆ ತಿರುಗುನೆ ಹೆಜ್ಜೆ ಐತ ಬದಲಿ ನಮ್ಮ ಒಂತ ಬೆನೆರೆ ಒತ್ತು ಕೊರ್ಕ ಸಾಮಾಜಿಕ ಅಂತರದಿಟ್ಟು ಬೇಲೆ ಮಲ್ಪುಗ ಇತ್ತೆ ಅಂಬಡ್ ಮನೆ ಸರ್ಕಾರ ಇತ್ತೆ ಸಡಿಲಿಕೆ ಕೊಡ್ತುಂಡು ಆ ಸಡಿಲಿಕೆ ಕೊಡ್ತೀನವೇ ನಮ್ಮ ವಾರೀತಿಲ್ಲ ಉದ್ದಟತನ ಅನ್ಬಂಡ್ಬೇರು ಒಂದು ಗೋಸ್ಮಾರಿ ಅತ್ತೆ ಗೋಸ್ಮಾರಿ ಮನ್ಪಂದೆ ಸರಿ ಅಹಂಕಾರ ತೋಜ ಒಂದೆ ತೋಜ ಒಂದೆ ನಮ್ಮದಾದ ನಮ್ಮ ಬೇಲೆ ಮಲ್ಪುಡು ಒಂಜಿ ಮೇಸ್ತ್ರಿ ಬೇಲೆಗೆ ಬಪ್ಪ ಪೇಂಟಿಂಗ್ ದ ಬೇಲೆಗೆ ಬಪ್ಪ ಅಪ್ಪಗ ಏತ್ ಸಾಮಾಜಿಕ ಅಂತರ ದಿಡ್ಡೊಂಡ್ರೆ ಆಪುಂಡು ಏತ್ ತಿಕ್ಕಿನಲ್ಪ ಕಾಂಕರ ಉಬ್ಬಿಯಂದಿಪ್ಪೆರೆ ಆಪುಂಡು ಕಾಂಕರದ ಸಾದಿ ಉಬ್ಬಿಯಂದಿಪ್ಪೆರೆ ಆಪುಂಡು ಅತ್ತಂಡ ನಮ್ಮ ಓಯನ ತಿಕ್ಕಿನ ಮುಟ್ಟೊಂದು ಬಾಂದಿಪ್ಪೆರೆ ಆಪುಂಡು ಮುಂದಿನ ಜಾಗೃತೆ ಆಯಿನಾತ ಜಾಗೃತೆ ಮಾಡ್ತದೆ ಬೊಕ್ಕ ತನ್ನಾತಿಗೆ ಅಭ್ಯಾಸ ಬರ್ಪುಂಡು ತನ್ನಾತಿಗೆ ನನ್ನತ್ತೆ ಕೂಡ ನಮ್ಮ ವಿಷಯ ಬರ್ಪುಂಡು ನನ್ನ ಎಲ್ಲಿ ಬೇರೆದಕ್ಕಲು ಅಕಲು ನಾನು ದುಂಬುದ ಕಥೆದಾದ ಇಂಚೆ ಒಂದೇ ಪೂರ ಮಲ್ತನಂದನೆ ಬೇರೆ ಒಬ್ಬರ ಎರಡಲ್ಲಿ ಹೋರ ಅಂಗಡಿ ಇತ್ತೆ ನಾಗೇಶನ್ನ ನೆಟ್ಟಿ ಎಲ್ಲಿ ಬೇರೆ ಪುನು ಪೂರ ನಮ್ಮ ಶತ್ರು ದೇಶದ ಸೊತ್ತೆ ಶತ್ರು ದೇಶ ಬಂಡ ಇನ್ನು ಜಗತ್ತಿಗೆ ಮಹಾಮಾರಿ ಜಾಗೃತಿ ಯಾವಡ ಸೊತ್ತುಲೆ ನಾಗೇಶನ್ನ ಅಂಗಡಿಪ್ಪನು ಹೆಚ್ಚಿನ ಅಂಗಡಿ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಪಲ್ಲಣ್ಣ ಏರಂದು ಸಚಿನ್ ಬಂದು ಪಾತಿರ್ಲಣ್ಣ ಓ ಸಚಿನ್ ಬಂದು ಪಲ್ಲೆ ಪಾತಿರ್ಲ ದಾಲಜ್ಜಿ ದಾನಂದ ಒಂದು ವಿಷಯ ಗೊತ್ತು ಯಾರು ಮೇಸ್ತ್ರಿ ಬೇಲೆ ದರ್ಶನ ಬರುವ ವಿಷಯ ಪಾತಿರಿಯರು ಇದು ದಾದ ಮನ್ನಾಗ ಇತ್ತ ಈ ಕರ್ನಾಟಕ ಸರ್ಕಾರ ಒಂಜಿ ಪೊಯ್ಯ ಪುರ ಸಿಕ್ಕುನ ವ್ಯವಸ್ಥೆ ಒಂದತೆ ಐಕೆ ನಮಕ್ ಪೊಯ್ಯ ಪುರ ಒಂಜಿ ಯೂನಿಟ್ಗೆ 500 ಸಾವಿರ ಆಜಿ ಸಾವಿರ ಆಚಾರ ಸಾವಿರ ರೇಟ್ ತೆಪ್ಪೀರು ಕರೆಕ್ಟ್ ಅವಲ ಸತ್ಯ ಈ ಬೇಲೆ ಬೇಲೆಗೆ ಪೋಂದಿಲ್ಲ ಎಂಕ್ಲಗೆ ಈ ಪೊಯ್ಯದ ಸಮಸ್ಯೆ ಹತ್ರ ಬೇಲೆ ಮಸ್ತ್ ಕಮ್ಮಿ ಅವನೊಂದು ಖಂಡಿತ ಐಕ ಐತ ಪಿರೋಡ ಮಲ್ಲ ಗೊಬ್ಬು ನಡಪುಂಡು ಆ ಗೊಬ್ಬು ನುಂತ ಇರಂದ ನನ್ನ ಸರ್ಕಾರ ಸರಿ ಆಗ್ಬಿಡು ಪುರ ವಿಷಯ ಸತ್ಯ ಸಚಿನ್ ಒಂಜಿ ಮೇಸ್ತ್ರಿ ಬೊಕ್ಕ ಒಂಜಿ ದೈವಾರಾಧನ ಕಲಾವಿದೆ ದೈವ ಕ್ಷೇತ್ರ ಪಿರೋಡ ಕೆಲಸ ಅನ್ಕೊಂಡ ಕಲಾವಿದೆ ಅದಕ್ಕೆನ್ನ ಕರೆಕ್ಟ್ ಎಂಚಿನಗಿಂಡ ಪ್ರಸ್ತುತ ಉದ್ಯೋಗಸ್ಥರಿಗೆ ಮೇಸ್ತ್ರಿ ಬೆಲೆ ಎತ್ಲ ಮಲ್ಪೆರತಾ ಇರಲಿಲ್ಲ ಅಂಡ ಕಲ್ಲು ತಿಕ್ಕುಜಿ ಪೊಯ್ಯ ತಿಕ್ಕುಜಿ ಅಪಗ ಈ ಪೊಯ್ಯಗ 5,000 6,000 ಸರ್ಕಾರ ಮುಂದೆ ಕೊಂಚೂರು ಗಮನ ಖಂಡಿತ ಹರಿಸಿ ಮೂಕು ಬಲ್ ಬತ್ತೋಡ ಮೂಕದ ಬಲ್ಲ ಬತ್ತೋಡು ಐತೊಟ್ಟಿಗೆ ದಾದಾತನ ಕೇಳ ಅವು ಒಂಜಿ ರೀತಿ ಮಾಫಿಯಾದ ರೀತಿ ಅಂತ ನಿಯಂತ್ರಣ ಆನಂದಂಡ ಸರಿಯಾದ ಅಕ್ಲೆಗಳಿತ್ತ ಬೇಲೆ ಮಲ್ಪನ ಮಲ್ಲ ವಿಷಯ ಇತ್ತೆ ಬೇಲೆ ಮಲ್ಪೋಡಂದಗ್ಲ ಈಗ ತಕ್ಕ ಸೊತ್ತು ತಿಕ್ಕೋಡು ಇತ್ತದಾದ ಗೆಂಡ ಬೇಲೆ ಮಲ್ಪೋಡಾಯಿನಗ್ಲು ಸೊತ್ತು ಬಾರ್ದ ಮಲ್ಪೇರು ಪೊಯ್ಯ ಕನಪೇರು 4,000 ಮತ್ತು ಸೊತ್ತು ಬರಬಹುದು ಸೊತ್ತು ಪಾಡದ ಮಲ್ಪೇರು ಆ ಸೊತ್ತು ಅಕ್ಲಿಗಿತ್ತೆ ಮುರಣಿ ಒಂಜಿ ಪಂಚಾಯತ್ ಲೆವೆಲ್ ಹೂಳೆತ್ತುವಿಕೆ ಬಂಡ್ಬನಂಚಿತ್ತನ ರೀತಿಲಿ
ಒಂಜಿ ರೀತಿ ಪೊಯ್ಯದೆಪ್ಪುನಲ್ಲ ಕೆಲಸ ಇತ್ತೆ ಪ್ರಸ್ತುತ ಅಂತ ಸಡಿಲಿಕೆ ಮಾಡ್ತಾರೆ ಟಿಪ್ಪರ್ ಅತ್ತಿ ಪಿಕಪ್ ಕೊನಪನ ಆತೆಕ್ ಅಲ್ಲ ಸಮಸ್ಯೆ ಇಜ್ಜಿಯಿಂದ ಬಣ್ಪನವೇನು ಯಾನ ಮರಣ ಪಾತ್ರೆ ಕೇಂದ್ರ ಪಂಡ ಅಕ್ಕಲಿಗೆ ಏತ ಅನುಕೂಲತೆಗೆ ಕೊಯ್ಯ ಬೋಡ ಹಾಕೊಂಡು ಇಲ್ಲದ ಬೇಲೆ ಮಾಡ್ತಾರೆ ಅಂಚಿತ್ತನ ವ್ಯವಸ್ಥೆಲು ಉಂಡು ಬೊಕ್ಕ ಐತ ಬಗೆಟ್ಟು ರಡ್ಡು ಕಡತ ಜಿಲ್ಲಾಧಿಕಾರಿ ದಕ್ಷಿಣ ಕನ್ನಡ ಉಡುಪಿದ ಪ್ರಸ್ತುತ ಐತ ಬಗ್ಗೆ ಬಾರಿ ಮಾಧವಂಡರ್ಲಡಕೆಯನ್ನು ಈರ ವಲ್ಲ ಯಕ್ಷಗಾನ ಕಲಾವಿದೆಲ್ಲ ಅಂದು ತುಳು ಸಾಹಿತ್ಯಲ ಅಂದು ಇತ್ತ ಕಲಾವಿದರು ಇಂಚಿತನ ಮರ ಕೆಲಸ ಅಲ್ಪ ತಯಾರಾವಿರ ಅಂದ ಪ್ರಶ್ನೆ ಒರ್ಗುಂಡ ನನ್ನ ಅವು ಬಂಟಿನೈತಿ ಯಾನೊಂದು ಪೆರವೆಲ್ಲಿ ಮಾಧವ ಭಂಡಾರಿಂದು ಪೆರವೆಲ್ಲಿ ಯಾನ್ ಕೆಲಸ ಮಲ್ಪುಣ ಕಸಬು ಮಲ್ಪುಣ ಇತ್ತ ಕಲೆಯನ್ನು ಇಂಚ ಆರಾಧನೆ ಮಲ್ಪೇನ ಅತ್ತ ರಂಗ ತೊಡೆತು ರಂಗದ ಕಲಟಬಹುದು ಎನ್ನಕ ವಿಶೇಷವಾದ ಪಾತ್ರದ ಚಿತ್ರಣ ಇಂಚ ಕೊರ್ಪೇನ ಅವಳ ಬದುಕಿಲ್ಲ ಅವಳೊಂಜಿ ಕತೆ ದಯಮಂಡ ಯಕ್ಷಗಾನ ಆಡು ರಂಗಭೂಮಿ ನಾಟಕ ರಂಗ ಆಡು ಒಂಜಿ ಕೊಡ್ತು ಬಾರಿ ಬಂಗುಡಿತ್ತೀರಿ ಇನ್ನು ಬಾರಿ ಎತ್ತರ ಯಕ್ಷಗಾನ ಕಲಾವಿದರಾಡು ನಮ್ಮ ತುಳು ನಾಟಕ ಕಲಾವಿದರಾಡು ಒವ್ವೆ ಸಿನಿಮಾದ ಹೀರೋ ತೀರ್ಥಜ್ಜಿ ಅಂಚಿನಲ್ಪ ಅತ್ತ ಇಂಗೆ ಪಾತ್ರ ಬೇಂಡೆ ಭಗವಾನ್ ಬಂದು ಗೊತ್ತಿಪ್ಪರೇವು ನಾಟಕ ರಂಗೋಡ ನಾಟಕ ರಂಗೋಡ ಮತ್ತೊಲ್ಲಿ ಆರನೇ ಇಂಚಿನ ವಿಷಯ ಬಂದಾಗ ಮುರಣಿ ಯಾನು ತೂನಗ ಅಲ್ಪ ತೋಡು ಮಂತೊಂದು ಪೈಪಾಡಿಯಾರೆ ಎನ್ನ ಭಾರಿ ಬಲ ಆತ್ಮೀಯರು ಇನ್ನೊಟ್ಟು ಗೊತ್ತೇ ಭಗವನ ರೆಮ್ಯರು ಮಾತು ಮನ ಕಲಾವಿದ ರೆಮ್ಯರು ತೋಡ್ದೆ ಪುನಃ ಯಾನು ಬಂಡ ದಾನ ಮಾರ ತೋಡ್ದ ಬದುಕೆರೆ ಕಲ್ಪುನಿ ಬದುಕೆ ಕಲಾವಿದೆ ಒಂಜಿ ಕಲಾವಿದೆ ಐನಿ ಒಂಜಿ ರಂಗೋಡು ಶೀರ್ನ ಪಾತ್ರ ಕುಡನ್ ಸರ್ ಇಂಚುಗು ನಾದ ಬ್ರಹ್ಮ ಪನ್ನ ಪುದರ ಪುನಂಚಿತನ ಹಂಸಲೇಖ ಆರ್ನ ಇಲ್ಲದೆ ದುರ್ದ ಮಾರ್ಗ ಅಂಚೂರಿನ ಹಾಲಾದನೆ ನಾರ್ಯ ಸರಿ ಮಲ್ತೊಂದು ತೋಡ್ದೆ ಕಲಾವಿದೆ ಅಡಿ ಏರೆ ಆಡ ಈಗ ನಮ್ಮ ಕೆಲಸ ಕಲಾವಿದೆ ಪಂಪ ಎಂಚಿನ ಗೊತ್ತಿಲ್ಲ ಅಬ್ದುಲ್ ಕಲಾಂ ಒಂಜಿ ಸಾಕ್ಷಿ ಅತ್ತು ಸರ್ ಪುಡಿ ಎಂಚಿನ ಗೊತ್ತುಂಟೆ ಒಂಜಿ ಕಲಾವಿದೆ ರಂಗೋಡು ಒಂಜಿ ಆ ಪಾತ್ರಕ್ಕೂ ಜೀವ ಕೊರುಡು ಬಕ್ಕ ನನವರೀಗ ಮಾದರಿ ಅವರು ಆ ಪಾತ್ರ ಮಾದರಿ ಅವರು ಖಂಡಿತ ಖಂಡಿತ ಅದೇ ಅವು ಕಲಾವಿದನ ಬದುಕು ಬೊಕ್ಕು ನ್ಯಾಮನ್ ಪಿದೈ ಬೋಜಿಲ್ಲ ಇಲ್ಲಡಿ ಇತ್ತಿನ ಅಂಚಿತನ ಬೆನ್ನಿ ಇಪ್ಪರೆ ಅವೆಲ್ಲ ಮಾತಂದಂಡ ಪೆತ್ತ ತಾಂಗುನ ಅಪ್ಪರೆ ಅವು ಈಗ ಕೃಷಿ ಭೂಮಿ ಇತ್ತಿನ ಕೃಷಿ ತಕಲಿಗೆ ಅವೊಂದು ಅವಕಾಶ ಬಂದಾಗ ಅವು ತುಳಿ ಯಾರು ಕೊರಗ ಶೆಟ್ರು ಪುಳಿಂಚ ರಾಮಾಯಣಿ ಗುಂಪೆ ರಾಮಾಯಣಿ ಅಳಕೆ ಲಕ್ಷ್ಮಣ ಶೆಟ್ರು ಮಕ್ಕಳು ಮತ್ತ ಈ ಆಟ ದಾಂತಿರ ಪುಡ್ತದು ಇಂಜರನ್ನ ಪಣ್ಣಿ ಈ ಖಂಡದನ ಹುಟ್ಟುಪು ಖಂಡಿತ ಖಂಡಿತ ದುಂಬು ಅಂಚನೆ ಬಹುಶಃ ಇತ್ತೀಂಚಾದ್ರು ಬಂದಾಗ ಇತ್ತೆ ಈ ರಂಗ ವೃತ್ತಿ ಕಲಾವಿದರನ್ನ ಪೂರ ಕಲ್ಜಿನ ಕುಡಿ ವಿದ್ಯಾವಂತರೇ ಕುಳಿಚ್ಚ ಅಂಚ ಮಲ್ಪಿನ ಹಿಡ್ದಾತ್ರ ಕೊರೋನಾ ಹತ್ರ ಎಂಚಿನ ಬತ್ತಿನಲ್ಲಿ ಏನ್ ಪಡುಂದು ಒಂದು ಹತ್ರ ಕೊಡುವಂಜಿ ಇಜ್ಜಪ್ಪ ಇತ್ತೆ ಮಲ್ತಿಂದ ಬೇರೆ ಏತೋ ಉಂಟು ಇನ್ನಿತ ಹಳ್ಳಿದ ಪ್ರದೇಶಕ್ಕೆ ಕೊಂಡ ಕೊರೋನಾದಕ್ಕೆಲ್ಲ ಗೊತ್ತಿದ್ದ ದಿನನಿತ್ಯದ ತೋಟಗಾರಿಕೆ ಕೆಲಸ ಮಾಡ್ತೊಂದೆ ಸಂಗತಿ ಉಂಟು ನವೀನಣ್ಣ ಇತ್ತೆ ಕೆಲವುದಕ್ಕಲೆ ನಮ್ಮ ಪಾತ್ರ ಆವು ಹೋವು ಆ ಪ್ರಶ್ನೆ ಬೇತೆ ಬೇಲೆ ಅಂತೂ ಖಂಡಿತ ಉಂಟು ಬೇಲೆ ಖಂಡಿತ ಉಂಟು ಉದಾಹರಣೆಗೆ ಅಕಾಡೆಮಿ ನೆನಪನ ಮೂಜಿ ಪಾಯಿಂಟ್ ಆಚಿ ಕೊಟ್ಟು ಬಿಡುಗಡೆ ಆ ಕಟ್ಟಡಕ್ಕೆ ಬೈದನ ಕಾಸು ಡಿಸಿನ ಅಕೌಂಟ್ ಉಂಟು ಖಂಡಿತ ಕಟ್ಟಡ ಆಪುಂಡು ಅಪ್ಪ ಆತ ಬೇಲೆಗೆ ಆತ ಜನಕ್ಕೆ ಉದ್ಯೋಗ ಆಯ್ತ ಕೆಲಸ ಉಂಡು ಅತ್ತಂಡಿತ್ತ ಕೈಗಾರಿಕೆ ದೈತನಿತ್ತ ಸರ್ಕಾರ ಬಿಡುಗಡೆ ಬಂತಜ ಬೇಲೆ ಆಪುಂಡು ಬೆನಿಯರ ಮನಸ್ಸು ಬೋಡ ಎಂಕುಲು ಕಲಾವಿದರ ಬಂಡದಾದ ಗೆಂಡ ದುಂಬುದ ಕಲಾವಿದರ ಇರು ಕಲಾವಿನ ವೃತ್ತಿ ರಂಗ ಭೂಮಿ ಅವೇನದಾದ ಗೆಂಡ ಇಂಕುಲು ಆ ಬೇಲೆಗಳ ತಯಾರಿತ್ತೆ ತುಂಬ ಮೇರೆ ಬಂದ್ಲಕ್ಕ ಮೇರೆ ಅರಿವು ಬರಗ ಒಂಜಿ ಒಂಜಿ ಸಂಗತಿ ಮಾಡಿದ್ರೆ ರಾಜೇಶ್ ಕುಮಾರ್ ಬಂದು ಕತ್ತಲ್ ಸರ್ ಗಲ್ಫ್ ದಕಲ್ನ ಬಗ್ಗೆ ಒಂಚೂರು ಪಾತಿರ್ಲೆ ಅಲ್ಪ ಜಾಬ್ ಪೋಂದು ಕೆಲಸ ಪೋಂದು ಗಲ್ಫ್ ದಕಲ್ ವ್ಯತ್ಯತೆ ನಮ್ಮ ಮಕ್ಕಳೇ ಖಂಡಿತವಾದ್ಲ ಅತ್ತು ಗಲ್ಫ್ ದಕಲ್ನ ಬಗ್ಗೆ ನಮ್ಮ 7 ಕಡಲದ ಆಯರ ದಕಲ್ನ ಬಗ್ಗೆ ದಂಡದ ರಾಜ್ಯ ದಕಲ್ನ ಬಗ್ಗೆ ಅಕಲ್ನ ಬಗ್ಗೆ ನಂಗೆ ಮಸ್ತ್ ಬೇನೆ ದಾದಗೆಂಡ ಪಾಪ ಇನಿ ಕೋಡೆ ನಮ್ಮ ಇತ್ತು ಎಂಕುಲೆ ಬಂಡ್ಪನ ವಿಶ್ವಮಟ್ಟೊಡೊಂಜಲು ಬೆಳಗದಂಡ ಅಕುಲು ದುಬೈಗೆ ಅಕುಲು ಕುವೈಟ್ಗೆ ಅಕುಲು ಬೇರೆನಿಗೆ ಎತ್ತೊಂಬೋದು ಎಂಕ್ಲಿನ ಅಕುಲು ಮಿತ್ತುಗುಲ್ಲ ಅದು ತಿರ್ತುದು ತಾಟಿ ಬಿಟ್ಟಿನ ನಮ್ಮ ಪಾತ್ರ ಸಂಗತಿ ಬಂದ್ರೆ ಓಡೆ ಮುಟ್ಟ ಒಂಜಿ ತರಕ್ ನವೀನ ನಮ್ಮ ಒರಿಯೋರಿನ ಒಂಜೊಂಜಿ ತರಕ್ ಒಂಜಿ ಲಕ್ಷರದ ಮಿತ್ತ ಖರ್ಚು ಮಾಡ್ತದೆ ಅಕುಲು ಕೊನತೆ ಖರ್ಚು ಮಾಡ್ತದೆ ನಮ್ಮನ್ನು ಪೊರ್ಲುತ್ತೆ ಐದಿಲ್ಲ ನಮ್ಮ ತುಳು ಭಾಷೆಗೆ ಏನ್ ಕೆಬಿ ಕೊಂಡೆ ಮಲ್ಪೇರು ಈ ಬೇನೆದ ನಡುಟ್ಲ ಅವು ಗಲ್ಫ್ ದಕ್ಕುಲು ಪರ ಬೊಂಬೆ ಪಿದೆಯುರುಡೆ ಬಹುಶಃ ಎಲ್ಲ ನಮ್ಮ ಪಿದೆಯು ಉಂಡಲ್ಲ ಅಂಜಿ ನೇರೆ ಬೋಂಡಲ್ಲ ಆ ಬೇನೆದ ನಡುಟ್ಲ ಅಕ್ಲಿಗೆ ನವೀನನ್ನ ನುಡಿ ಕಟ್ಟಬೋಡು ಕತ್ತಲ್ದಾರ ನುಡಿ ಕಟ್ಟಬೋಡು ಪಟ್ಲದಾರನ ಪದ ಬೋಡು ಉಲ್ತು ಬನ್ಲಿ ಪದ ಬನ್ಲಿ ಇಂಗ್ಲ ಕೊಂಚ ಸಂತೋಷ ಆಗ್ತದೆ ಏನ ಮರ ಹಿಡಿದಿನ ಚೆತ್ತುಪ್ಪನೆ ಬೊಕ್ಕ ಬೊಂಬೈ ದಕ್ಕಲ್ಲ ಇತ್ತುಲೆ ಅಕುಲ್ ಅಂಚೆ ನಿನ್ನೆ ಸಂಕಷ್ಟಡುಲ್ಲೆ ಸರಕಾರದ ಮುರಲ್ಲ ನಮ್ಮ ಟಿವಿದ ನೆಟ್ಟು ಅಂತ ನಾನು ಪ್ರಾರ್ಥನೆ ಮಾಡ್ತೇನೆ ದಾಯಿಕೆಂಡ
ಈ ಪ್ರಸ್ತುತ ಪರಿಸ್ಥಿತಿಡು ಅಕ್ಕಲಿಗೊಂದು ಆತ್ಮಸ್ಥೈರ್ಯ ತಿಕ್ಕಡೆ ಐತೊಟ್ಟಿಗೆ ಸರ್ಕಾರ ಇತ್ತ ದೂತಾವಾಸದ ಮುಖೇನ ಅಕಲ್ನ ಉದ್ಯೋಗ ಅವಳು ಕದೆಲಂದೆ ನಾಲ್ಕ ಸರ್ಕಾರ ಐತ ಬಗ್ಗೆ ಒಂಜಿ ಅವು ಒಂಜಿ ವೇಳೆ ಅಲ್ಪ ಕದೇಳಿನಿಂದ ಮೂಲ ದಾದಂಡಲ ಈಗ ಬೋಡ ಪರ್ಯಾಯ ವ್ಯವಸ್ಥೆ ಅಂತ ಬಂದ್ಪ ದಾದಂಡಲ ವ್ಯವಸ್ಥೆ ಒಂಜೊಂಟಿಡೆ ಬತ್ತಡ ಉದ್ಯಮ ಕ್ಷೇತ್ರಕ್ಕೆ ಮೂಲು ನನ್ನ ಸರ್ಕಾರದ ಕೈ ಕೇಂದ್ರ ಸರ್ಕಾರ ಮಲ್ತಿನೆಟ್ಟು ಅಕ್ಕಲು ಮೂಲ ಉದ್ಯಮ ಕ್ಷೇತ್ರ ಕೈಪಾಡಕಲು ದಾದನ್ಲಾಗ್ಲೆ ಉದ್ಯೋಗ ಕೊರಪನಂಚಿತನ ವ್ಯವಸ್ಥೆ ಪರ್ಯಾಯ ವ್ಯವಸ್ಥೆ ಮಲ್ಪೋದು ಇಡೆ ಬತ್ತನಕ್ಲೆ ಸರಿ ಅತೆ ನಮ್ಮ ಏತೋ 1000 ಲಕ್ಷ ಕೋಟಿ ನಾವೈತೆ ಬಿಡುಗಡೆ ಅತೆ ಅವೇನು ಬಿಡುಗಡೆ ಹಾಕೊಂಡು ನನ್ನ ಅಕ್ಲಿಗಳ ಅವಕಾಶ ಉಂಟು ಬಲೆ ಯಾನು ಈತೆ ಪಣ್ಪೆ ದಾದಕ್ಕೆ 20 ಲಕ್ಷ ಕೋಟಿದ ಒಟ್ಟು ಯೋಜನೆ ದಾದ ಪಣ್ಪೆ ದೇಶ ವಿದೇಶದಕ್ಲೆ ಪಣ್ಪುನೈತೆ ನೇರ್ದುಂಬು ನಮ್ಮ ಪೊರ್ಲುದ ಮೃಷ್ಟಾನ್ನ ಭೋಜನ ತಿನ್ನಗಲ ನಮ್ಮ ಒಟ್ಟಿಗಿತ್ತ ಊರಿಗೆ ಬರ್ತಾರ ಬಲೆ ನಮ್ಮ ಗಂಜಿ ತೆಲಿಯಲ್ಲ ಪಟ್ಟು ತಿನ್ಕ ಅಪಗಲ ಒಟ್ಟಿಗೆ ನಮ್ಮ ಪಟ್ಟು ತಿನ್ಕ ಬಲೆ ಖಂಡಿತವಾದ ತುಳುನಾಡಿಡ್ದೆ ನಿಕಲು ಪೋತನಕಲು ತುಳುನಾಡದ ನಾಗಮಂಡಲ ದೈವಳಿಗೆ ಧರ್ಮನೇಮ ದೇವರಿಗೆ ರಂಗಪೂಜೆ ಒಂದೇನು ಪೂರ ಬ್ರಹ್ಮಕಲಶ ಪೂರ ಮಲ್ತಿನಕಲು ಬಲೆ ಆ ತುಳುನಾಡದ ದೈವ ದೇವರು ನಿಖಲನ ಏಪಲ ಕೈಬಿಡೇರು ಅಂಡ ಅವಳು ಉದ್ಯೋಗ ಆಯ್ಜಿಂದ ಊರುಡು ಇತ್ತಿನ ಗಂಜಿದಲ್ಲಿ ನಮ್ಮ ಪಟ್ಟು ತಿನ್ಕ ಸರಿ ಎಲ್ಲಿಯೇ ಬೇರೆ ಕುಡಿನ ಸಮಸ್ಯೆ ಏನು ಮಾಡ್ಕೊಂಡ ಇತ್ತೆ ಮಾತ ಕಥಲ್ಸರ ಬಂಡ್ಲೆಗೆ ಹಾಕಿರೋದು ಕಿಟ್ಟು ಕೊರಿಯರ್ ಕಿಟ್ಟು ಪತ್ತೊಂದು ಪೂರ ಊರಿಗೆ ಹೋಗಿರಂದು ಎಂಗ್ಲ ಎಲ್ಲಿಯೇ ಬರೋದು ಅವಲೊಂಜಿ ಮಲ್ಲ ಪೆಟ್ಟು ದುಂಬು ನಮ್ಮ ಊರ್ದಾಗ ನೋಟಿಗೆ ಅಕ್ಕಲೊಂಜಿ ಬೇರೆ ಅಕ್ಕಲ ಜಿಂಜ ಬೇರೆ ಅಕ್ಕಲ ಹೆಚ್ಚು ಕೆಲಸ ಹೋಗ್ನ ಅಕ್ಕಲಜ್ಜಿ ಇಲ್ಲಡ ಜೋಕಲ್ಲಿ ಬಲ್ಲದ ಅಕ್ಕಲೆ ಗೊಬ್ಬನ ಆಟಿಗೆ ಸಾಮಾನು ಅದಪ್ಪು ಅಕ್ಕಲ ಮೇಕಪ್ ಸೆಟ್ ಅದಪ್ಪು ಅಕ್ಕಲೆ ಬೋಡ್ತೀನಿ ಸ್ಟಿಕ್ಕರ್ ಅದು ಅಂಚಿನ ವ್ಯವಸ್ಥೆ ಜೊತೆ ಇತ್ತೆ ಅಕ್ಕಲು ಸೂ ಪೂರ ಸಾರ ಗಟ್ಟಲೆ ಜನಕಲು ಮುಲ್ಪೊಡ್ದು ಮುಟ್ಟ ಸಾಧಾರಣ ನಮ್ಮ ಕುಳಾಯ ಈ ಭಾಗ ಪ್ರದೇಶವನ್ನು 15,000 ಜನಕಲು ಬೋತೀರಿ ಅವು ಎಲ್ಲಿಯೇ ಬರೋದಕ್ಕೆ ಮಲ್ಲ ಬಿಟ್ಟು ಅಕ್ಕಲ್ನ ನಡೆದ ಅರ್ಧಾಂಶ ಅಕ್ಕಲ ಬರೋದಿತ್ತು ನಡತ್ರ ಇಂಥ ದಿನ ಅಕ್ಕಲು ಎಂಗ್ಲಿಗೆ ಹಂಚಿದ್ದೀರ ಆ ಕಸ್ಟಮರ್ ಇದ್ದ ನಡ್ತರ ಕೂಟ ಈರ್ನ ಎಂಚಂಡ ಕಲಾಕೊಂಬ ಅಂಚಿತಿನ ಕೂಟ ಕಟ್ಟಿನ ಅಂಚಿತಿನ ಕೊಡ್ತರು ಈ ಬೋರ್ಡ್ ಹತ್ತಿನ ಅಂಚಿತಿನ ವ್ಯವಸ್ಥೆ ಮಲ್ತುಪ್ಪಾರು ಈ ವರ್ಷ ಇಡೀ ದಾಲ ತಿಕ್ಕಜಿಂದ ಅಂಡ ಜಿಂಜ ಹಾಳಾಪಿನ ಸುತ್ತಲೇಪು ಕೂಡ ಅವು ಅಂಚೆ ದಿನ ಖಂಡಿತ ಕೆಲವು ನಾಗಮಂಡಲ ಇಂಚಿನ ಮಾತ ಮನವೂ ಆಯ್ಕೆ ಈ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಪ್ರತಿ ಒಂದು ಕಾರ್ಯಕ್ರಮ ಮಸ್ತ್ ಪೂರ್ಣ ಇಟ್ಟು ದಾದಾ ನಾಗೇಶಂದೆ ಬರಲಗಂಡೆ ಒಂಜಿ ಸಟಿ ಮಲ್ತ ಕುಂದು ಪುರಿ ಬರ್ತದೆ ಓಡೆತ್ರಿ ಬರ್ಪೇಸರ್ತಿಗೆ ಅವನ ಕೆಲಸ ಅವನೇ ಈ ಸಮಸ್ಯೆ ಬಹುಶಃ ಕೆಲವರಿಗೆ ಗೊತ್ತಾಗುತ್ತೆ ಮದ್ವೆದ ಸೆಟ್ಟಿಂಗ್ ನೃತ್ಯ ಪ್ರಕಾರ ಮಾಡ್ತೇವೆ 2 ಗಂಟೆದ ಭಾರಿ ಶೋಕದ ರಾಮಾಯಣದ ದರ್ಶನ ಭಾರಿ ಪೊರ್ಲು ಮಲ್ತೇವೆ ಅಕಲ್ನ ಖಾಲಿ ಸೆಟ್ಟಿಂಗ್ಸ್ ಏತು 5 ಲಕ್ಷ ರೂಪಾಯಿದು ಸೆಟ್ಟಿಂಗ್ಸ್ ಖರ್ಚು ಮಾಡಿದೆ ಈ ಸರ್ತಿ ಪ್ರದರ್ಶನ ನೆಜ್ಜಿ ಆ ಫಾರ್ಮ್ ದ ಒರಿವಾ ಅವೇ ಬನ್ನಿ ನಾವು ಪೋಡು ಪಾಪ ಅಕ್ಲಿಗೆ ನಷ್ಟನೇ ಬಂದ್ಬನೆ ಐತೊಟ್ಟಿಗೆ ನಮ್ಮ ಬಾತಿರುವ ನಾಗೇಶಣ್ಣ ಈ ಸರ್ತಿ ಲೈಟಿಂಗ್ ದಕ್ಕಲು ವರ್ಷದ ಇಡೀ ಬೆನ್ಪಿನ ಇಂಚಕ್ಕೆ ನೋಡು ಎಂಚಿನ ನಮ್ಮ ಇಲ್ಲಾಗ ಇದ್ರು ದೊಂಪ ಹಿಂಗೆಲ್ಲ ತಗಡಿಸಿಟ್ಟು ಬಾಡಕ ಕೇನೋಡು ಪುಟ್ಟು ಮಾರ್ಚಿ ಏಪ್ರಿಲ್ ಮೇ ದೈವರ ಹೌದು ಮಾತ ದೈವದಾಡೆ ಅಕ್ಲಿಗೆ ಏಪ್ರಿಲ್ ಮೇ ತಿಂಗಳು ಶಾಮಿಯಾನದಕ್ಲಿಗೆ ಇತ್ತಿನ ಚೆತ್ತಿನ ಬದುಕು ಅವೇ ಒಂದು ಕೂಟ ಕಡದಕ್ಲು ಇನ್ನೇನು ಮಲ್ದೆ ಅಕಲ ವಿಚಾರ ಕೊಡಂಜ್ ಬಂದ್ಬಿಡು ನಾ ಜನಕುಲ್ ಬೋಡು ಒಂಜಾತ ಜೋಕ್ಲೆನ್ ದೇವನ ಜವನೇರಿ ದೇವನ ನಡಪುಂಡು ಈ ಪೊರ್ತುಡು ಬುಡ್ಪಿನ ದೇವನ್ನ ಕೊಡಂಜಿ ಪ್ರಶ್ನೆ ಬುಡ್ನ ಅಕಲು ಒಡೆಯವ ಪಿನಿ ಕೊಡಂಜಿ ಪ್ರಶ್ನೆ ನಾನು ಸರಿ ಎಲ್ಲ ಬರ ಇರಕಲು ಖಂಡಿತ ಎಲ್ಲ ತಿಕ್ಕು ಜೇರು ಅದನ್ನ ನಾಗಲಿ ಬುಡ್ಪಿನಲ್ಲ ಬದಲಾವಣೆ ಮಾಡ್ತಂದ್ರೆ ಅವಳ ಸಮಸ್ಯೆನೆ ಎಲ್ಲ ಅಕಲೇ ಬೋಡು ನಡೀತಿ ಕೊರೋನಾ ನನ್ನದೆಲ್ಲ ವರ್ಷ ಆಟ್ಲೆ ಬತ್ತು ಕುಲ್ಲುಜಿ 1-2 ತಿಂಗಳ ಕೂಡ ಸರಿಯ ಆಗ ದಾದಾಲ್ಪುನು ಒಂದು ಪ್ರಶ್ನೆ ಹೋಟೆಲ್ ದಕಲೆ ಒಂದು ಸಮಸ್ಯೆ ಹೋಟೆಲ್ ದಕಲ ಬಗ್ಗೆ ನಮ್ಮ ಈ ಇಂಚಿನ ಕಾರ್ಯಕ್ರಮ ಮಲ್ಪರೆಲ್ಲ ಎಲ್ಲ ಸೋಮವಾರ ಈ ಕಾರ್ಯಕ್ರಮದ ತೂವೊಂದುಪಿನ ಚಿತ್ರ ಮಾತ ಬಂದು ನಗೇನೋಗು ಎಲ್ಲ ಹೋಟೆಲ್ ದಕಲ ಸಮಸ್ಯೆದ ಬಗ್ಗೆ ನಮ್ಮ ಪಾತ್ರ ಕತೆ ಮಲ್ಪ ಬೊಂಬೈದ ಹೋಟೆಲ್ದ ಸಮಸ್ಯೆ ಇಂಜಿನ ಊರ್ ದಕಲ ಹೋಟೆಲ್ದ ಸಮಸ್ಯೆ ದಾದ ಮಲ್ಲ ಹೋಟೆಲ್ದ ಸಮಸ್ಯೆ ದಾದ ಎಲ್ಲೇ ಹೋಟೆಲ್ ದಕಲ ದಾದ ಈ ಮಾತ ಸಂಗತಿ ಬರೋದಿಲ್ಲ ಕುಡಂಜಿನ ಪಂಡ ಒಂಜಿ ಪಂಡ ಅಕಲು ವಲಸು ಬೇರೆ ಬೊಕ್ಕ ಕುಡಂಜಿ ಸಮಸ್ಯೆ ಎಂಗ್ಲಿಗೆ ದುಂಬು ಹೆಜ್ಜೆ ಆದಾಯ ಬರುತ್ತಿನ ಏಪ್ರಿಲ್ ಮೇಟು ಬೊಂಬೈ ಊರು ಬರ್ಪಿನಿ ಈ ಸರಿ ಅವಲಾಜಿ ಜಿಂಜ ಜನ ಬರ್ಪಿನಿ ಅಕಲಿಗೆ ಊರ್ದ ಕಾಜಿ ಬಂಡ ಬಾರಿ ವಿಶೇಷ ಆಕರ್ಷಣೆ ಉಪ್ಪುನು ಅಕಲೆ ಬೋಡ್ತ ಮುಲ್ಪತ್ತ ತಿಕ್ಕುನ ಐಟಮ್ಸ್ ಬೊಂಬೆ ತಿಕ್ಕು ಜೊಂಪಿನ ಉದಾಹರಣೆ ಎಂಗ್ಲದೆ ಕುಲಾಲ ಎಂಗ್ಲೆ ಕರಾಬಿಸಲ್ ಬಗ್ಗೆ ಮಾತಾಡಲ್ಲ ಊಡು ಆಯ್ನ ಕರಾಬಿಸಲ್ ಪದ
ಈ ಸರಿ ಆ ಖರಾಬಿ ಸಲಗೆಲ್ಲ ಒಳ್ಳೆ ವ್ಯವಸ್ಥೆ ಇಜ್ಜಿ ಎಂಗೆಲ್ಲ ಫ್ಯಾನ್ಸಿ ಅಂಗಡಿಗಳಿಲ್ಲ ಆ ಬೊಂಬೈದಗಳು ಇಜ್ಜಂದ್ರೆ ಅರ್ಧ ಗಿರಾಕಿ ಅವಲ ತೊಂದರೆ ಅವಳು ಒಂಜಿ ಎಂಗೆಲ್ಲ ಇಲ್ಲೇ ಬೇಡ ಬೊಂಬೈದಗಳು ಪೋನಾಗ ಮುಟ್ಟದನೆ ಕತ್ತಿ ಪೂರ ಬದು ವ್ಯವಸ್ಥೆ ಸರಿ ಅಕಲೆಗ್ಲ ಇಜ್ಜಿ ಒಂಜಿ ಕಾಲೋಡು ಪಲ್ಲಗನಿ ಪಿದಾಯಗಳು ಮಲ್ಲ ವಿಷಯದ ಅಪ್ಪ ಬೊಂಬೈದಗಳು ಮಲ್ಲ ವಿಷಯ ಖಂಡಿತ ಒಂಜಿ ಕಾಲೋಡು ಯಕ್ಷಗಾನ ಬಂದಾಗ ಇನ್ನು ಆಚೆ ತಿಂಗಳು ಮರಿಯಲು ಮೂಲು ಅರೆಗೋಲ ಖರೀದು ಅಡೆ ಬೊಂಬೈ ಕಲಾವಿದರನ್ನು ಬೊಂಬೈದಕ್ಕಳು ತಾಂಕಿಲಕ ಏರ್ಲ ತಾಂಕ ಮತ್ತೆ ಐದಕ್ಕೂ ಬಿದೇರ್ಲಕ ರಾತ್ರಿ ಬೊಂಬೈದಕ್ಕಲು ನಮ್ಮನ ತಾಂಕಿಲಕ ಏರ್ಲ ತಾಂಕ ಖಂಡಿತ ಖಂಡಿತ ಅಕ್ಕುಲು ಬೊಂಬೈದಕ್ಕಲು ಸ್ವರೂಪೋತಿನಿ ಹೆಂಗ್ ಗೊತ್ತಿತ್ತಿಲ್ಲ ಎನ್ನ ಮಾಹಿತಿದ ಪ್ರಕಾರ ನಾಲಂಜಿ 100 ವರ್ಷದ ಒಮ್ಮೆ ನಮ್ಮ ತುಳುವರ ಅಲ್ಪ ಹೋಗ್ತಾರೆ ಬೊಂಬಾಯ ಪೂಪಿ ಮುನ್ನ ಮಲ್ಲ ವಿಷಯ ದೈವ ದೇವರೇ ಕೈ ಮುಗಿದು ಇವತ್ತು ಕ್ರಮ ಗುಳಿಪೇರಂಡು ಪೋನ ಮಾತ ಅಂಜನೆ ದೈವದ ರಡ್ಡೆ ಆ ಮಂಚ ಅವ್ರದ್ದು ರಡ್ಡೆ ಪುರ್ಸದಿಂದ ಗಂಧ ಬತ್ತ ಬೊಂಬೈ ಓಪನ್ ಆಗಿ ಮಾತು ಸಂಬಂಧದಿಲ್ಲ ಗಂಧ ಪ್ರಸಾದ ಅಂಚಿತ್ತಿನ ಬೊಂಬೈ ದಕ್ಕಲಿಗ್ಲ ಊರು ಬರ ಬಂಗಾರ ಬರೋದಿಲ್ಲ ಇರುತ್ತೆ ಆಯ್ತಾ ನಡು ಒಂಜಾತಿ ಎತ್ತೆ ಕತ್ತೆ ಅಲ್ಪಲ ಉಂಟು ಕೆಲವರ ಭಿನ್ನಾಭಿಪ್ರಾಯ ಉಂಟು ಕೆಲವರು ಬೊಂಬೈಗೆ ಈ ಬರ್ಪಿನ ಬುಡ್ಚಿ ಮಗ ಸರಿ ಬರ್ಪಿ ಸರಿ ಬಲ ಬಂದ್ ಅಡಿಗೆ ಅಕಲ ಮನಸ್ಸಲ್ಲ ಭೇದ ಎಂಗ್ಲು ಇದು ಎಂಗ್ಲು ಬೋಡಿತ್ತು ನಿತ್ತನೆ ಬುಡ್ಚಿ ರೈತ ಬಗ್ಗೆ ನಮ್ಮ ಚರ್ಚೆ ಅಂದ ನಮ್ಮ ಈ ಪೊರ್ತುಡು ನವೀನಣ್ಣ ಬೊಂಬೈ ದಕ್ಕಲೆಗ ಅದಕ್ಕೆ ಪಿದೇವ್ರ ದಕ್ಕಲೆಗ ಹಾಕೊಂಡು ಈ ಸಂದರ್ಭಡು ಅಕೇರಿದ ರಜೆಟ್ ಪುರ ಊರಿಗೆ ಬರ್ತದೆ ಅಕ್ಲ ದೈವ ದೇವರನ್ನ ನಾಗದೇವರನ್ನ ಪುರ ಆರಾಧನೆಗೆ ಅಕ್ಲಿನ ತೊಡಗಿಸವನಿತ್ತ ಅಂಡ ಯಾನು ನಮ್ಮ ದೇವಿದ ಮುಖೇನ ಮಾತ ದಂಡದ ರಾಜ್ಯದಲ್ಲಿ ಪಿದೇವರದಕ್ಲೆ ಯಾನು ಪನ್ಪನೈತೆ ವಾ ರೀತಿಲ ನಿಕುಲು ದೈವದ ನೆಕ್ಕ ಪೋಡಿಗೆ ಮನ್ಪನ ಬರ್ತಿ ನಿಕುಲು ಅವಲೆ ಉಂತಲೆ ಆರೋಗ್ಯವಂತರ ಅದಿಪ್ಪಲೆ ಜಾಗ್ರತೆ ಮನ್ಪಲೆ ಮೂಲ ಬರ್ಪನೆ ಕೂಡ ಸಾದಿರ ಬಂದಾಗ ಮರಣಂಜಿ ಬ್ಯಾಂಗ್ಳೂರು ಒಂಜಿ ಪೊಣ್ಣು ಬತ್ತಲೆ ಬತ್ತದಾನಾಗ ಮೂಲ ಬತ್ತದ ಅಡೆ ಮುಟ್ಟ ಅವಲ್ತು ಬಿದನ್ನ ಆರೋಗ್ಯ ಇತ್ತಲ್ಲ ಇಡೇ ಬತ್ತ ಎಂಚ ಪಾಸಿಟಿವ್ ಪಾಸಿಟಿವ್ ಅಂತ ಗೊತ್ತುಜಿ ಇಂಚ ಬರ್ಪಿ ನೆಡ್ಬೆ ನಿಕುಲ ಅವಳ ಆರೋಗ್ಯ ಅಂತಾರೆ ಅದಿಪ್ಪಲೆ ಜಾಗ್ರತೆ ಮನ್ಪಲೆ ಮುಲ್ತ ಗಂಧ ಪ್ರಸಾದ ಇತ್ತ ಕೊರಿಯರ್ ಸಿಸ್ಟಮ್ ಪುರಂಡು ಇತ್ತ ಮರಣೆ ಆನ್ಲೈನ್ ದೇವರನ್ನ ಪ್ರಸಾದ ತುಯ್ಯರ ತಮಾಷೆ ಅವರು ಆ ನಂಚಟ ನಂಬಿಕೆನೇ ಶ್ರೇಷ್ಠತೆ ಮೂಲ ದೈವ ದೇವರೇ ಕೈ ಮುಗಿದು ಕಿಂಚಿತ ಅನ್ನ ಮಾಡ್ತದೆ ಅವೇನು ನಿಕ್ಲೆ ಕಡಪುಡ್ದು ಗರ್ಪ ಅಂಚೆನ ನಿಕ್ಲೆಗೆ ಮೂಲ ಇಡೀ ಕುಟುಂಬಗತ್ತನ ಜಗತ್ತಿಗೆ ಎಡ್ಡೆ ಅವರು ಬಂದು ದೈವ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ಅಂಚೆ ಅದು ಆ ಕಾರಣಕ್ಕೂ ಕೆಲವು ಜಂತ ಮನಸ್ಸು ಉಂಟು ಎಂಕುಲು ಬರಂದೆ ಈಗ ಮಸ್ತ್ ಜನ ಫೋನ್ ಮಾಡ್ತಕ್ಕೆ ಬರಂದೆ ದೈವದ ಆಪುಜಿ ಅಂಚೆ ಮನ್ಪೇರು ಮನ್ ಪೊಡ್ಚಿನಿ ಕೆಲವು ಮೂಲ ತಗಲು ಮಲ್ಪೇರು ಅವಕಾಶ ಕೊರ್ಲೆ ಮುಲ್ಪಗಲು ಮಲ್ಪಡ ದೈವ ದೇವರಿಗೆ ಪೂಜನೆ ಕರಿಪಾಡ ಕರ್ತದು ನಿಕ್ಲೆಗೆ ಒಂಜಿ ಸಾಮೂಹಿಕ ಪ್ರಾರ್ಥನೆ ಅನ್ಪಡ ಗಂಧ ಪ್ರಸಾದ ಕೊರಟು ಸರಿ ನಮ್ಮ ಐತ ಬಗ್ಗೆ ನಮ್ಮ ಸುಮಾರು ಚರ್ಚೆ ಎಲ್ಲ ಮಾಡ್ತದ ನಮ್ಮ ಐತ ಈ ಕೂಟದು ಕಲಾವಿದರನ್ನ ಕೂಟನ ಕಟ್ಟನ ಚಿತ್ತಿನ ನನ್ನ ದುಂಬಗೆ ಎಂಚ ವಾದೈರ ಅಂದು ಪ್ರಶ್ನೆ ಈಗಿನ ಅಭಿಪ್ರಾಯನೇ ಯಾಕೆ ಏನೊಂದಿಲ್ಲ ಕಲಾಕುಂಭ ನನ್ನ ಎಂಚ ಅದು ಇತ್ತ ಬಾರಿ ಬೇಜಾರ ಪ್ರಮಾಣ ಬಾರಿ ತಯಾರಿ ಮಲ್ ಜೋಕುಲನ್ ಒಂಜಿ ತರಬೇತಿ ಮಲ್ಪನ ಸುಲಭದ ಕೆಲಸ ಆಯ್ತು ಒಂಜಿ ಸ್ಕ್ರಿಪ್ಟ್ ತಯಾರು ಮಲ್ತದು ಇತ್ತೆ ಮಾಧವ ಭಂಡಾರ ಜನಗಳಿಗೆ ಬರೆಪವ ನಮಗ ಕೀರ್ತನ್ ಭಂಡಾರ ಎಡ್ಡ ಸಾಹಿತಿ ಜಿಂಜ ಕೆಲಸ ಮಲ್ತೊಂದಿಲ್ಲ ಇತ್ತ ಬಗ್ಗೆ ಸಿನಿಮಾ ಬೇಗಡೆ ಬರಲ್ಲ ಉಂಟು ಬಹುಶಃ ಅಂದ ಲಾಸ್ಟ್ ಬೆಂಚ್ ಬಾರಿ ಅವಳು ತಯಾರಾದುಂಡು ಇತ್ತೆ ಕೊರೋನಾ ಹತ್ರನೇ ಅವ್ರು ರಿಲೀಸ್ ಆವಂದೆ ಅವರಿದು ಗೊತ್ತು ಒಂದು ಕೂಡ ಸಮಸ್ಯೆ ಕೊರೋನಾ ಅವಳೊಂದು ಸಮಸ್ಯೆ ಒಂಜಿ ಸಮಸ್ಯೆ ಅಂಚ ಪೂರ್ ತಯಾರು ಮಲ್ಪ ಕತ್ತಲ್ ಸರ್ ನಂಜಂಗಲ ಜಿಂಜ ಅನುಭವ ನಿಂಗೆ ಜೊತ್ತೊಂದು ಸ್ಕ್ರಿಪ್ಟ್ ಬೋಡ್ತಂದು ವ್ಯವಸ್ಥೆ ಮಲ್ತಂದು ಜೋಕುಲು ತರಬೇತಿ ಮಲ್ಪ ಈ ತಿಂಗಳು ಮರಣಿಗೆ ಆಲೋಚನೆ ಮಲ್ತ ತರಬೇತಿ ಮಲ್ಪಗ ಅಂತ ತರಬೇತಿ ಮಲ್ತ ಪ್ರದರ್ಶನ ಯಾಪ ಅಂದ್ರೆ ಜೋಕುಲ ಮಾತಾಡಿ ಪ್ರಶ್ನೆ ಅರ್ಥ ಚಿಟ್ಟು ಮೂಜು ತಿಂಗಳು ದುಂಬು ಅವನು ಒಂದು ಕೋಪೆ ಮಲ್ತದ್ದು ಎಂಕು ತಯಾರಾದ ಬಕ್ಕ ಕತ್ಲದ ಕೈ ಕೊರಿಯರ್ ಎಂಚ ಕೊಂಡಾವು ಅಂಚ ಅವು ಎಂಚ ತಯಾರಾತಿ ಈ ಕಲೆ ಕಲಾಕುಂಭ ಇದು ತಯಾರಾದ ರಡ್ಡ ಸ್ಕ್ರಿಪ್ಟ್ ಉಂಡು ಅವನ್ ಪ್ರದರ್ಶನ ಜೋಕುಲ ಪ್ರಶ್ನೆ ಒಂಜಿಗಿನ್ನು ಮುಂದೆ ನನಗೆ ಏ ಹೋಗು ಸರ್ ಅಂತ ಒಂಜಿ ಪಾತ್ರ ಉಂಟು ಸಂಕಷ್ಟಲ್ ಕೆಲವು ಸರ್ತಿ ಅವಕಾಶ ಆಪುಣಿಗೆ ಬಿರ್ಸೇರ್ನ ಕೈಟ್ ಒಂದು ಅವಕಾಶ ದಯನ್ನರೆ ಬಲ್ಲಿ ದೇವನ ಪೊಸತ್ತು ಈತೊಂದು ಕೊರಂದಿನ ಅಂಚಿತ್ತಿನ ಪೊಸತ್ತು ದಾದಂಡಲ ಒಂಜಿ ವಿಷಯ ಮುಟ್ಟವನ ಪ್ರಯತ್ನ ಈ ಪುರ್ತು ಎಂಚೆಲ್ಲ ಪುರ್ಸೊತ್ತು ನಿಗಳ ಮುಜ್ಜಂಟಲಕ್ಕೆ ಏನೊಂದಲ್ಲ ಅತ್ತ ಇತ್ತ ಪ್ರಸ್ತುತ ಅವಕಾಶಲು ಸಾಧ್ಯತೆ ಉಂಡು ಬನ್ಪನವಿನ ಯಾನು ಯಕ್ಷಗಾನ ರಂಗದ ಬಗ್ಗೆ ಮೆಚ್ಚುಗೆ ಪಡೆದೆ ಅಲ್ಲಿ ಮರಣ ಆನ್ಲೈನ್ ತಾಳಮದ್ದಲೆ ಶುರು ಮಲ್ತೆ ವಿಲನ್ ಅರ್ಗಿದ್ದಾರೆ ಇದು ಪಟ್ಲದಾರ ತಾಳಮದ್ದಳೆ ಸರಣಿ ಕಾರ್ಯಕ್ರಮದ ಇದ್ದಾರೆ ಸರಣಿ ಕಾರ್ಯಕ್ರಮದ ಇದ್ದಾರೆ ಪಂಡ ಒಂದೊಂದು ದೊಡ್ಡ ಕೂಡ ಆಕಲ್ನಟ್ಟು ಎಡ್ಡೆ ಯೋಚನೆ ಉಂಟು ಪಗತ್ತು ಕಲಾವಿದರನ್ನು ಪಾಡಿದ್ರು ಪಂಡ ಮಾತ್ರೆಗಳ ಅವಕಾಶ ಅವನು ಒಂದು ಎಡ್ಡೆ ಚಿಂತನೆ ಒರಿಯಡನೆ ಪ್ರಬುದ್ಧಿಯಿಂದ ಮಾಡಿದ ಒರಿಯಡನೆ ಮನ್ಪಾಲಂದಂತೆ ಮಾದರಿ ಅವಕಾಶ ಬರ್ಪನ ಚಿಂತನ ಯೋಜನೆ ಅಂಚನೆ ಇತ್ತೆ ನೇರ ಪ್ರಸಾರ ಕಲಾಕುಂಭದಲ ಒಂಜೇರ್ಲ ದಾನಿರಿತ್ತಂಡ ಐತ ಕಲಾ ಅಭಿಮಾನಿಲು ಉಲ್ಲೆಡ್ ಮಾತೆರ್ಲ ಸೋತು ಬೋತಿಚೇರು ಅಪಂಡ ಇಂಚಿತ್ತಿನ ಕಾರ್ಯಕ್ರಮ ದಾಯ ಮನ್ಪೆರೆ ಬಲ್ಲೆ
ಅರ್ಥ ನಾಗೇಶಣ್ಣ ನಮ್ಮಡೈತೆ ಈರು ಬಂದ್ಬರು 340 ಪ್ರಯೋಗ ಆತ 340 ಒಂಜಿ 34 ಜನ ಅಲ್ಲ ನಂಗೆ ದಿಕ್ಕಾರ ಮಾದೆಲ್ಲ ಪರಿಸ್ಥಿತಿ ಕೊರೋನಾ ಹತ್ರ ಕೆಲವು ಜನ ಕೊರಿಯರ ಉಂಡುತ್ತೆ ಆಯ್ತು ಕೊರ್ತು ಕೊರ್ತು ಸಾಕಾಗ್ತದೆ ಸಮಸ್ಯೆ ಇತ್ಯಾನು ಕೊಂದ ಆಯ್ತಾ ನೋಡಿ ಲೆಪ್ಪ. ಹಲೋ ಹಲೋ ನಮಸ್ಕಾರ ಅಣ್ಣ ಪಲ್ಲೆ. ಸರ್ ಹಲೋ ಹಲೋ ಸರ್ ನಮ್ಮದೇ ಅಣ್ಣ ಪಲ್ಲೆ ಏರ್ ಮಾತಾಡ್ರು ತಿನ್ನಕ್ಕೆ ತಗೊಂಡು ಸರ್ ಪಾತಿರ್ಲ ಪಾತಿರ್ಲೆ ಇಂಕ ಕತ್ತಲ್ ಸಾವಡ್ ಒಂಚೂರು ಪಾತಿರೋಡು ಪಾತಿರ್ಲೆ ಪರ್ಲಣ್ಣ ಹಲೋ ಪರ್ಲಣ್ಣ ಸರ್ ಯಾನ್ ತಗೊಂಡು ತಿಲ್ಲಕ್ಕೆ ಬಂದು ಪರ್ಲಣ್ಣ ಇರ ಇಂಗ್ಲ ಭಜನ ಮಂದಿ ಮಾತ್ರ ಬೈತಾರೆ ಗೊತ್ತಿತ್ತು ದಾಳ ಒಂಜಿ ರಿಕ್ವೆಸ್ಟ್ ಬಂದ ಮಾತ್ರ ನಮ್ಮ ಬರವಾದು ಎಂಗ್ಲ ಜನ ಈರ್ನ ಭಜನಾ ಮಂದಿರ ಮತ್ತೆ ಕೆಲವರು ಪೂಜೆ ಮಲ್ಪೂಜೆ ರಾತ್ರಿ ಈರ್ನ ದೇವಸ್ಥಾನ ಮತ್ತ ಅಥವಾ ಏಕಾಂಗಿ ಆಯ್ತು ಮಲ್ಪುಂಚ ಅಂಡ ಎಂಗ್ಲ ಭಜನೆ ವಸ್ತು ಮಲ್ಪಲ್ಲ ಆಯ್ತು ಇರೋದಾಲಜಿ ಅವು ದಾಯ ಮಲ್ಪೂಜೆ ಒಂದು ಪ್ರಶ್ನೆ ಒಂದು ಜಾತಿ ಭಜನಾ ಮಂದಿರ. ಹಲೋ ಪರ್ಲಣ್ಣ ಭಜನಾ ಮಂದಿರಡು ಭಜನಾ ಮಂದಿರಡು ಈರ್ನ ಕೆಲ ಈ ಲಾಕ್ಡೌನ್ ಒಂದು ಅಂತ ಮಲ್ಪೂಜೆ ಕೆಲವರು ಅಂಚ ಅವು ದಾಯ ಮಲ್ಪರೆ ಬಲ್ಲಿ ಬಂದು ಪ್ರಶ್ನೆ ಆಯ್ತು ತುಲೆ ಓಲ್ಲ ಮಲ್ಪೆರೆ ಬಲ್ಲಿಂದ ಸರಕಾರ ಅಂಡ ಐಕೊಂಜಿ ಸೀಮಿತ ಜನ ಇತಿಮಿತಿ ಪಾರ್ದು ಭಜನಾ ಮಂದಿರ ಪೂಜೆ ಮಲ್ಪಲು ಸೋಷಿಯಲ್ ಡಿಸ್ಟೆನ್ಸ್ ಹೊರತಾದ ಭಜನಾ ಮಂದಿರ ಮಲ್ಪೆರೆ ಬಲ್ಲಿಂದ ಇಜ್ಜಿ ಅಂಚೆ ಅದು ಮಲ್ಪೊಲಿ ಅಲ್ಲ ತೊಂದರೆ ಇಜ್ಜಿ ಆಂಡ ಆ ಸೋಷಿಯಲ್ ಡಿಸ್ಟೆನ್ಸ್ ಸರ್ಕಾರದ ನಿಬಂಧನೆ ಇಂಚೊಂಡು ಅವೇನು ಮಾತ್ರ ಕಡ್ಡಾಯವಾದ ಪಾಲನೆ ಸೊಲ್ಮರಣ್ಣ ಆರ್ನ ಪಾತ್ರ ಒಂಜಿ ಮಸ್ತ್ ಜನ ಪಂಪಿನ ಚಿತ್ತನ ಪಾತ್ರ ಒಂದು ಸೇರವೆ ಇನ್ನಿ ಬಾರ್ ಒಂದಿನ ಓಪನ್ ಮಲ್ಪಾಯರು ದೇವಸ್ಥಾನ ಅದು ನನ್ನ ದೇವಸ್ಥಾನ ದಾಗಿ ಬಿಡೊಂದು ಜೇರು ಕೆಲವರಿಗೆ ಏನೊಂದಿಲ್ಲ ಅಲ್ಪ ಏತು ಜನ ಎಲ್ಲ ಬತ್ತ ಸೇರಲ್ಲಿ ದೇವಸ್ಥಾನ ಬತ್ತಂಡ ತೊಂದ್ರೆ ಒಂದಂಜಿತವರು ಸರ್ಕಾರದ ಸ್ಥಾನಡು ಅಂತ ಉತ್ತರ ಬರಂತೆ ಬಂಗಾಪುಣ ಆಂಡಲ ಒಂತೆ ವಿತಂಡವಾದದ ಲೆಕ್ಕ ಹಾಕೊಂಡು ಈ ಆಲೋಚನೆ ಮಾಡ್ಲೆ ದಾಮಣ್ಣ ಇದೀತ ವಿಚಾರ ಐಟೆಲ್ಲ ದೇವಸ್ಥಾನದ ಇದ್ರು ಒಂದ್ ಜಾತಿ ಜನ ಬೇರೆ ಮಲ್ಪನ ಕುಲಿಲ್ಲ ಎಲ್ಲೇ ಬೇರೆ ಅವೇ ಬಾರನ್ ನಂಕ್ ಓಪನ್ ಮಲ್ಪನ ಮಲ್ತಿನಕ್ಕ ನಮ್ಮ ಸಹಕಾರಜ್ಜಿ ಏನ್ ಬಂದ್ಪನ ಯಾಕೆಂಡ ಯಾನೊಂದು ದುಶ್ಚಟದ ವಿರೋಧ ಪ್ರಸ್ತುತ ಸರ್ಕಾರ ಐಕ್ಲೆಗೆ ಓಪನ್ ಮಾಡ್ತದೆ ಅವಕಾಶ ಕೊಡ್ತೀರಿ ಸೋಷಿಯಲ್ ಡಿಸ್ಟೆನ್ಸ್ ದೀತಾರೆ ಅಲ್ಪ ವ್ಯವಸ್ಥೆ ಮಾಡ್ತಾರೆ ದೇವಸ್ಥಾನ ಒಂಜಿ ಕಡೆ ಓಪನ್ ಬಂದ ಮಾತ ಓಪನ್ ಆಗ್ಬಿಡೈತಿ ನಿಯಮ ಮಲ್ತದ ಮಲ್ಪರೆ ಬಲ್ಯ ಅಂತ ಕೆಲವರ ಪ್ರಶ್ನೆ ಬಾರಡೆ ಐನೇ ಜನ ಎಡಮನೆ ಜನ ಪೋಪಿನತ್ತು ಎಡಮನು ಜನಲ ಪೊಲ್ಲಂಡ ಅಂತರದಿ ಅವೇ ಅಂತರದಿ ದೇವಸ್ಥಾನ ಮಲ್ಪರೆ ಬಲ್ಲಿ ಅಂತ ಕೆಲವರು ಮಸ್ತುಂಡು ಮಸ್ತ್ ಅಂಚಿನ ಈ ಸೋಷಿಯಲ್ ಮೀಡಿಯಾ ಸಾಮಾಜಿಕ ಜಾಲತಾಣಗಳು ಇಂಚಿನ ಮಸ್ತ್ ಪ್ರಶ್ನೆ ಎಲ್ಲ ಬರ್ಕೊಂಡು ಕೊರೋನಾ ಬಂಡ ದೇವರನ ಕ್ಷೇತ್ರಕ್ಕೆ ಬರ್ಪನಗಳು ಕಡಲದ ಉಪಾಧಿಗೆ ಬರ್ಬೇಕು ಕಟೀಲಿಗೆ ಬಣ್ಪನೆ ಒಪ್ಪನಾಡಿಗೆ ಬಣ್ಪನೆ ಅತ್ತೆ ಕೊಡಲಿಗೆ ಬಣ್ಪನೆ ಎಂಚ ಬರ್ಪೇರು ಮೊಲ್ಲ ಬತ್ತಿಲೆಗೆ ಬರ್ಪೇರು ಭಾವುಕ ಜನಕಲೆಗೆ ಬಾಕಿ ಪೂರ ನಂಗೆ ಗೊತ್ತಾಗುದು ಅರ್ಥ ಅಂಡೆ ಅಂಚಾನಾಗ ಈ ಪರ್ಪನೆಗಳ ದೇವಸ್ಥಾನಗಳು ನಂಗೆ ಟ್ಯಾಲಿ ಮಾಡ್ತಾರೆ ಟ್ಯಾಲಿ ಆಗ್ತಿ ಅಣ್ಣ ಜನಗಳು ಅನ್ಪಿನಿ ಇನ್ನು ಅಗತ್ಯ ಪುನಃ ದೇವರನ್ನ ದೇವಸ್ಥಾನ ಒಂದಾವಡು ಬಾಕಿಲ್ ಜತ್ತದು ಕೊಡು ಖಂಡಿತ ಐಕೆ ದೇವಸ್ಥಾನದ ಬಾಕಿಲ್ ಜಪ್ಪರೆ ಅವಕಾಶ ಕೊಡ್ತೇನೆ ಮಾತಿರಗಳ ಪೋಯರ ಅವಕಾಶ ಇನ್ನಿತುಲೆ ನಮ್ಮ ಮುಸಲ್ಮಾನ ಬಂಧುಳಿಗೆ ನಂಗೆ ಪರ್ಬ ನಮಕ್ ಅಕ್ಲೆ ಗಂಜಿ ಪಡ್ತುಡು ಅಕಲ್ನ ಪರ್ಬದ ನಮ್ಮ ಎಡ್ಡೆ ಪುನ ಬೈಕ್ ಈ ಮುಖ್ಯ ನಮ್ಮ ಟೀಗಿದ ಮುಖ್ಯ ಎಡ್ಡೆ ಪುನ ಬೈಕ್ ಬಾರಿ ಕಠಿಣವಾಯಿ ನಂಚಿತ್ತನ ವೃತ್ತ ಹಾಕಲ್ನ ಆ ವೃತ್ತನ ಪಾಲನೆ ಮಾಡ್ತೀವಿ ತಿಂಗಳ ವೃತ್ತನ ಮುಗಿತು ದಿನಕಲ್ಲ ಪರ್ಬ ಅದೇ ಪರ್ಬ ಆಚರಣೆ ಇಲ್ಲೇ ಬರಕ್ ಲಿಂಜೆ ಬೆಟ್ಟುಂಡು ಈ ತಿಂಗಳಿಗೆ ರಂಜಾನ್ ತಿಂಗಳು ಇಲ್ಲೇ ಬರಕ್ ಲಿಂಜೆ ಬೇರೆ ಅಕಲ್ನ ದುತ್ತ ತಗಬೋಡೈನ ಅಲಂಕಾರಿಕ ವಸ್ತುಲು ಎಂಕಲ್ಲ ಜಂಗರಗುಲ ಅವ ಎಟ್ಲ ನಮೈತೆ ಮಾತಿರ್ಲಕ್ಕೆ ಏನು ಬೇರೆ ಚರ್ಚಿಡ್ಲ ಸೋಷಿಯಲ್ ಡಿಸ್ಟೆನ್ಸ್ ಉಂಡು ಇಜ್ಜೆ ಉಂಡತೆ ಮಸೀದಿಡ್ಲ ಪಂಪನೆ ಇಂಚಾನಾಗ ಅವಕಾಶ ಕೊರನಾಗ ಈ ಧಾರ್ಮಿಕದ ನೆಟ್ ಅದು ಅವಕ್ಕೆ ಖಾಲಿ ದೇವಸ್ಥಾನ ಬಂದಿನತ್ ಧಾರ್ಮಿಕ ಅವಕಾಶ ಕೊರ್ಪುಜೇರು ಬಾರ್ ಅಂಡ್ ರೆಸ್ಟೋರೆಂಟ್ ಬಾರ್ ಅದನ್ನ ವೈನ್ ಶಾಪ್ ಕೊರ್ಪೇರು ಬಾರ್ಗ ಅಥವಾ ವೈನ್ ಶಾಪ್ ಕೊಡ್ತಾರೆ ರೆಸ್ಟೋರೆಂಟ್ ಅವಕಾಶ ಪಂಪನೆ ಬಾರದ ಚೂರು ಪಿಲ ಉರಿತಂದ್ರೆ ಎಡ್ಡೆತ್ತಂಡು ವೈನ್ ಶಾಪ್ ನಮ್ಮ ಪಾತ್ರ ವೈನ್ ಶಾಪ್ ಕೊಡ್ತಾರೆ ಬಿಡ್ತೇರು ಒಂದು ಜನಕಲ್ನ ಪ್ರಶ್ನೆ ಆಯ್ತ ಬಗೆಟ್ ನಮ್ಮ ಹೆಚ್ಚ ಪಾತ್ರ ಮಲ್ಪರ ಹೊರ್ತು ಕೊರೊಂದಿಜ್ಜಿ ಅಕೇರಿಗೆ ಮೂಜ್ ಅಂತಲ್ಲ ಒಂದು ಎಲ್ಲೆಲ್ಲ ಪಾತ್ರಕ್ಕೆ ನನ್ನ ಎಂಚ
ವಿಶೇಷವಾದ ಮಾತಾಡೋದು ಶುರು ನಮ್ಮ ನಮ್ಮಿನ ದೇವದೇವರ ಪ್ರಾರ್ಥನೆ ಮಾಡಿ ಈ ಕೊರೋನಾ ಮಹಾಮಾರಿ ದೂರ ಪೋಡು ಜನಕ್ಕೆಲ್ಲ ಬಂದ ಕಷ್ಟ ಮಾತಾಡೋದು ಪರಿಹಾರ ಅವಡು ಆಯ್ತು ಒಟ್ಟಿಗೆ ಎಂಕಲ್ಲ ಇಲ್ಲ ಬೇರೆದಕ್ಕಲ್ಲ ಇಲ್ಲ ಕಲಾ ತಂಡದಕ್ಕಲ್ಲ ನನ್ನ ದುಂಬುಗುಲ ಎಡ್ಡೆ ರೀತಿ ಒಂಜಿ ಎಕ್ಕಲಂಕಲ್ಲ ಕೆಲಸ ಮಲ್ಪುನಂಚಿನ ಅವಕಾಶ ಬರೋಡು ಅಂತ ನನ್ನ ಮಾತು ಸಂಘಟಿಕೆ ಅದು ಕತ್ತಲ್ ಸರ್ಬಂಡ ಅವನ ವಿಷಯ ಎಲ್ಲ ಬಗ್ಗೆ ಎಂಗ್ಲು ದುಂಬುಲ ಆಲೋಚನೆ ಮಲ್ಪೋಲಿ ಇದೇವಂಡ ಸೋಷಿಯಲ್ ಮೀಡಿಯಾ ಎಂಕಲ್ಲ ಒಂಜಿ ಕಲಾ ಚಾತುರ್ಪಣಿ ಇಂಚಂತ ತೋಜಾನ ಬಗ್ಗೆ ಇಂಗ್ಲು ಆಯ್ತು ಒಟ್ಟಿಗೆ ಬೇರೆದ ಎಂಕಲಿಗೆ ಇಲ್ಲ ಬೇರೆದಕ್ಕಲಿಗೆ ಆನ್ಲೈನ್ ಬೇರೆ ಮಲ್ಪುನಂಚಿನ ವ್ಯವಸ್ಥೆ ಇಜ್ಜಿ ಅವು ಇಂಗ್ಲು ಜನಕಲೇ ನಮ್ಮದು ಕುಲ್ಲುಡಾಪುನು ಅಂಚಾದ ವಲಸೆ ಪೋಯಿನಕುಲು ಆಯ್ನದು ಊರು ಬರೋಡು ಆಯ್ತು ಒಟ್ಟಿಗೆ ಎಂಕಲ್ಲ ಬೇರೆ ಅಭಿವೃದ್ಧಿ ಆವಡು ಎಂಕಲ್ಲ ಆಸೆ ಬೇರೆ ಸರ್ತ ಒಂಥರ ಅವಕಾಶ ಅಪಗ ಹಾಕೊಂಡು ಇಂಜಿನ ಬಂದಾಗ ತಾಳ್ಮೆ ಕಟ್ಟಿರ ಆ ಒಂದೇ ಪೋಪುನು ಆ ಬತ್ತಿನನ್ನು ಎದುರಿಸುವಂತ ಧೈರ್ಯ ಮಾಡಬಹುದು ತಾಳ್ಮೆ ಊಡು ನಮ್ಮ ತಾಳ್ಮೆ ಊಡ ಮುಟ್ಟ ಉಂಟ ಆಡೆ ಮುಟ್ಟ ಈ ಕೊರೋನಾದ ಒಟ್ಟು ಬದುಕನ್ನ ದುಂಬುಕೊಂಡ ಸಾಧ್ಯ ಉಂಟು ನನಗೆ ಅನಿವಾರ್ಯ ಪನೊಂದಿಲ್ಲ ಮಲಮಲ್ಲ ನಾಯಕರ್ನಕ್ಲೆ ಕೊರೋನಾದ ಒಟ್ಟಿಗೆ ಬದುಕರೆ ಕಲ್ಪಲೆ ಅದೇ ಬೇತದ ಪಂಡ ಸಾಧ್ಯ ಬೊಕ್ಕನ ಮಂಜಿನ ಪಂಡ ಕತ್ಲ ಸಾವಿರ ಪರ್ಲಕ್ಕ ನಂಬಿಕೆ ನಂಗೆ ನಂಬಿಕೆ ಮುಖ್ಯ ಉತ್ತಮಕ್ಕೆ ನಮ್ಮ ನಂಬಿಕೆ ದಿಯನ ಆ ನಂಬಿಕೆನೇ ನಮ್ಮನ್ನು ಕಾಪನು ನಂಬಿಕೆ ಪನ್ಪಿನ ಸತ್ಯ ನಂಬಿಕೆ ಪನ್ಪಿನ ದೇವಿ ನಮ್ಮ ಆ ಭಗವಂತನೇ ಕೈ ಮುಗ್ಗೊಡತ್ತಂದೆ ಬಕ್ಕ ನಂಕಿದಲ್ಲ ಮಲ್ಪಿನ ಸಾಧ್ಯ ಹೊರ್ತು ಸರಿ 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 ನಮ್ಮದಾದಕ್ಕೆಂಡ ಇತ್ತ ಮಾತ ಪನ್ನಲ್ಕನೆ ಪರಿಸ್ಥಿತಿತ ವಿಷವರ್ತುಲದ ಒಟ್ಟಿಗೆ ನಮ್ಮ ಪ್ರವಾಹದ ವಿರುದ್ಧ ನಿಂದರೆ ಆಪುಚಿ ಇತ್ತ ಪ್ರವಾಹದ ಒಟ್ಟಿಗೆ ಪೋಡು ನೇರ್ದುಂಬದ ಘಟನೆಯನ್ನು ಕೂಡ ಎಣ್ಣೆ ನೋಡು ಓವು ನೇರ್ದುಂಬಾತಿನಂಚಿತ್ತಿನ ಸ್ಪ್ಯಾನಿಷ್ ಫ್ಲೂತ ವಿರುದ್ಧ ಆದಿಪ್ಪು ಅತ್ತಂಡದ ಕಾಲರ ಆದಿಪ್ಪು ಪ್ಲೇಗ್ ಆದಿಪ್ಪು ಏಡ್ಸ್ ಆದಿಪ್ಪು ಒಡಿಬಿಟ್ಟು ಏಡ್ಸ್ ಸಂದರ್ಭ ಗಡ್ಡದಪ್ಪರ ಚೆಲುಡು ಬೇರೆ ಪೋಡಿಗೆ ಆಗುಂತನ ಪರಿಸ್ಥಿತಿ ಇಪ್ಪುಂಡು ಅಂಚಿತ್ತಿನ ಸಂದರ್ಭ ಅವೇನು ಪೂರ ಎಂಚ ಎದುರಿಸ ಒಂದು ಐತೊಟ್ಟಿಗೆ ಬದುಕೊಂದು ಬರ್ತಾನ ಯಾನು ಪಣಪನೈತೆ ತುಳುನಾಡದ ದೈವದೇವರು ಪ್ರತಿ ಒಂದು ವೃತ್ತಿ ರಂಗದಾಗ ಇಂಚಿನ ಹವ್ಯಾಸಿ ಕಲಾವಿದರಿಗಾದಿಪ್ಪು ವೃತ್ತಿಪರ ಕಲಾವಿದರಿಗಾದಿಪ್ಪು ಎಲ್ಲೆಲ್ಲಿ ಅಂಗಡಿ ಮಾಲೀಕರಿಗೆ ಮಲ್ಲ ಬೇರೆ ಮಾತೆರೆಗಲ ಏರಿ ನೆಟ್ಟು ಪ್ರಾಮಾಣಿಕವಾದ ಬದುಕು ಬೇರೆ ಅವೇನು ಮಾತ್ರ ಒತ್ತುಗರು ಏರಾದ ಪ್ರಾಮಾಣಿಕವಾದ ದಿನದಪ್ಪೇರ ಅಕ್ಲಿಗೆ ಮಾತೆರೆಗಲ ದುಂಬದ ದಿನಕ್ಲೆಡ್ ಈ ಕೊರೋನಾ ಮಹಾಮಾರಿ ತಡೆ ಆವಂದೆ ಕೊರೋನಾ ಮಹಾಮಾರಿ ತಡೆ ಆವಂದೆ ಐತೊಟ್ಟಿಗೆ ಬದುಕು ನಂಚಿತ್ತಿನ ಭಾಗ್ಯನು ಕೊರಡೆ ಐತೊಟ್ಟಿಗೆ ಸಾಮಾಜಿಕ ಜಾಲತಾಣ ಉಪಯೋಗ ಮಲ್ತದ್ದು ತನ್ನ ಪ್ರದರ್ಶನ ಮಲ್ಪರೆ ಅಕ್ಕಳಂಚ ಪ್ರಯತ್ನ ಮಲ್ಪಡೆ ಐತೊಟ್ಟಿಗೆ ಪ್ರತಿಯೊರ್ಲ ವಾ ಬೇಲೆಲಾವು ಎಂಕುಲು ಬೆಂದಂಡ ಉಣ್ಪ ಬಣ್ಪನಂಚಿತ್ತನ ದೋಲನಲಿಕೆದ ಸೊರಕು ನಮ್ಮ ಆ ದುಣಿಪುಗು ನಮ್ಮ ದುಣಿಪಾಕ ಬೆಂದದ ತಿನ್ಕ ನಮ್ಮ ಸ್ವಾಭಿಮಾನಿಲ ಬದುಕ ಕೊಡಂಜಿ ಲೆಪ್ಪು ಕಾತೊಂದು ಹಲೋ ಹಲೋ ನಮಸ್ಕಾರ ಪಲ್ಲೆಂದು ನಮಸ್ತೆ ನಾನು ರವಿ ಭಟ್ರು ಹಳೆ ಅಂಗಡಿಯಿಂದ ಪಲ್ಲೆ ಭಟ್ರೆ ಒಂಜಿ ನೇರ ಕಾರ್ಯಕ್ರಮ ತೂವಂತೆ ಪಲ್ಲೆ ಆಯ್ತು ನಮ್ಮ ನಾಗೇಶ್ ಕುಲಾಲ್ರು ನೀರು ಪೂರ ಒಟ್ಟುಡು ಒಂಜೇ ಊರ್ದ ಕುಲ್ದಾರೆ ನಮ್ಮ ಊರ್ದ ಕುಲ್ಮಲ್ಲೆ ಬಾರಿ ಒಂಜಿ ಖುಷಿತ ವಿಚಾರ ನಮ್ಮ ನಾಗೇಶ್ ಅಣ್ಣನ ದುಂಬುಲ ಮಸ್ತ್ ಕಲೆತ ವಿಚಾರ ಪ್ರೋತ್ಸಾಹ ಮಲ್ತೊಂದು ಬೈತಿನಾರು ಆದ್ರೆ ನನ್ನ ಕಲೆತ ಕ್ಷೇತ್ರಡು ನನಾತ್ ಗುಳೆ ಓಡು ಒಂದೆಂಕಲ್ ಆಶಯ ಖಂಡಿತ ಖಂಡಿತ ಹಲೋ ಸಲ್ಮೇಲ್ವ ಭಟ್ರೆ ಊರ್ದ ನಾಗೇಶ್ ಕುಲಾಲ್ರೆ ತೂದರೆ ಬಹುಶಃ ಖುಷಿ ಆಂಡ್ ಅಭಿಮಾನ ಆಂಡ್ ಆರ್ನ ವಿಚಾರ ಬಂತೇರು ಮುಲ್ಪ ಶಮಂತ್ ಕಿಶೋರ್ ಇಂಚಾನ್ ಪೇರು ಮರಳಿ ಮಣ್ಣಿಗೆ ಪನ್ಪಿಲೆಕ್ಕ ಸಣ್ಣ ವ್ಯಾಪಾರಸ್ಥರು ಬೆನ್ನಿದ ಬೇಲೆಗೆ ಬತ್ತೆರಡ ಬಿಜಾಪುರದ ಕಲೆ ಕೊರಪಿನ ಚಿತ್ತಿನ 1000 ರೂಪಾಯಿ ಮುಟ್ಟದ ಕೂಲಿ 500 ರೂಪಾಯಿ ಸಾಧ್ಯ ಉಂಡು ಕೆಲಸ ಖಂಡಿತ ಆದ್ರೂ ನಮ್ಮ ಉಂಡು ನಾವು ಬೆನ್ನಿ ಮಾತ್ರ ಬೇತೆ ಕ್ಷೇತ್ರಗಳು ಉಂಡು ಇನ್ನು ಐತ ಬಗೆಟ್ಲ ಬಹುಶಃ ಒಂಚೂರಿಗೆ ಏನೋ ಕೊರಿಯರ್ ఉందంಡ ನಮ್ಮ ಊರ ಹೆಡ್ಡೆ ಆಗುಂದೆ ನಾನು ಇಂಚ ನಿಕಲ್ನ ಅಭಿಪ್ರಾಯ ಅದೇ ನಾವು ಬಾರಿ ಸತ್ಯಪಾತ್ರ ದುಮ್ಮೆಂಜೆಂಡ ಪಗರ ಅಂದಿತ್ತು ತೆನ್ನ ಅಕ್ಕನಕ್ಲು ಇಬ್ಬರ ನೆಲ್ಲಿದಟ್ಟಿ ಬೆಚ್ಚ ನೆಲ್ಲಿದಟ್ಟು ಕಂಡ ಸಾಕು ಮುಕ್ಕುಲು ಅಕ್ಕಲ ಕಂಡು ಅಕ್ಲು ಮುಕ್ಕಲ್ನ ಕಂಡು ಬೆನ್ನಿ ಬನ್ಪನೆ ಅರೆ ಅಂಚಪುರ ಒಂಜಿ ಪಗರುಡು ಬೆನ್ಪನ ಅಂಚಿತ್ತನ ಬಾರಿ ಬಾಂಧವ್ಯ ಇತ್ತನ ಎಡೆಡ್ಡೆ ಉರುಪೆಲ್ಲ ಇರ್ತ ಗಂಜಿ ತೆಲಿ ಬೈತರ್ತ ನುಪ್ಪು ಬಂಗುಡದ ಕಜ್ಜಿಪ್ಪು ಇಂಚಪುರ ಬಾರಿ ಸಂತೋಷ ಇತ್ತಂಡು ಆರು ಪನ್ನ ಪಾತ್ರ ಕರೆಕ್ಟ್ ಮರಳೆ ಮಣ್ಣಿಗೆ ಬತ್ತದ ನಮ್ಮ ಕೋಟಿ ವಿದ್ಯೆಗಿಂತ ಮೇಟಿ ವಿದ್ಯೆ ಮೇಲೆ ಬನ್ಪನಲ್ಕನೆ ಓಪುನವೇ ನನ್ನ ದಿಕ್ಕತ್ತಂದು ಬೆತ್ತದಾಳ ಖಂಡಿತ ಸಣ್ಣ ವ್ಯಾಪಾರಸ್ಥರಿಗೆ ಗೆಡ್ದೆಚ್ಚ ಇಟ ಅನುಕೂಲ ಆಪುಂಡು ಅರ್ವನೊಂದು ಖಂಡಿತವಾದ ಬಹುಶಃ ನೆತ್ತ ಬಗ್ಗೆ ಆಕೆರಿದ ಪಾತ್ರ ಉಂಡು ನಮ್ಮ ಪನ್ನಲ್ಲಿ ಇಜ್ಜಿಂದಂಡು ಈ ಕಾರ್ಯಕ್ರಮ ಮುಗಿಪು ನಂಚಿತ್ತಿನ ಪೊರ್ತು ಸರಿ ಆಕೆರಿಗೆ ನಮ್ಮ ಪನ್ಪಿನೈತೆ ಕೊರೋನಾ ಪನ್ಪಿನೈತೆ ಸೀ ಕಾಯ್ನತೆ ಬೇಗ ನಮ್ಮದು ದೂರ ಆವಾಡು ನಮ್ಮ ದುಂಬುದ ಬದುಕೆಂಚತ್ತ ನಾವು ಕೊಡೋ ಅಂಚನೆ ಬರಡು ಮಾತಿರ್ಲ ಎಡ್ಡೆಡು ಉಪ್ಪು ಲೆಕ್ಕ
ಈ ಬೆನ್ನಿ ಮಾತ್ರ ಮಾತ ಕ್ಷೇತ್ರದ ಕುಲ್ಲ ಕೊರೋನಾದ ಈ ಒಂಜಿ ಪಾಠನು ದುಂಬುಡ್ದು ಒಂದು ಎಚ್ಚರಿಕೆ ನಾನು ದುಂಬುದ ಪದ್ಧತಿಗೆ ಬಂದು ಒಂದು ಭಿನ್ನಾದಿಗೆ ಪುನ ಮೂಜಿ ಜನಕ್ಕಲ ಭಿನ್ನರೆಗ್ಲ ನಿಖಲೆಗೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಸಂದ ಇನ್ನಿತ ಗೆಡ್ದಾಗ ಬಸೋನು